ಕಾರ್ಯಾಧ್ಯಕ್ಷರೇ, ಅಂಜನೆ ವೇದಿಕೆ ಸಮಿತಿದ ಪ್ರವೀಣ್ ಬಸ್ತಿ, ಶ್ರೀಯುತ ವಿದ್ಯಾಧರ್ ಶೆಟ್ರೆ, ಅಂಚನೆ ಸುದರ್ಶನ್, ಸತೀಶ್ ದೀಪಂ ಮಾತೆರ್ಲ ಬತ್ತು ಸೇರೋಡೊಂದು ವಿನಂತಿ ಮಲ್ತೊನ್ವೆ. कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते दीपज्योतिः परब्रह्म दीपज्योतिर्जनार्दनः दीपज्योतिः परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीप नमोऽस्तु ते। ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा। रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठेत् गृहे दीपः तस्य नास्ति दरिद्रता। ಜ್ಯೋತಿ ಪ್ರಜ್ವಲನೆ ಮಲ್ತನಂಚಿನ ಮಾತ ಗಣ್ಯರಿಗೆ ಧನ್ಯವಾದ ಕೊರೊಂದು ಇತ್ತೆ ಭಜನಾ ಸಮಿತಿದ ಪ್ರಮುಖರಂಚಿನ ಶ್ರೀಮತಿ ಮಂಗಲಾಂಬೆರೆಗ್ ಮಹಿಳಾ ಶ್ರೀಮತಿ ಮಂಗಲಾಂಬೆರೆಗ್ ಶಾಲಪಾಡ್ದು ಗೌರವಿಸೋಡೊಂದು ವಿನಂತಿ ಮಲ್ತೊನ್ವೆ. ಶ್ರೀ ಶಾರದಾ ಭಜನಾ ಸಮಿತಿದ ಸರ್ವ ಭಜಕರಿಗೆ ಭಕ್ತಿಪೂರ್ವಕ ಸ್ವಾಗತ ಕೊರೊಂದು ಅಗಲ ಕುಣಿತ ಭಜನೆಯನ್ನು ಆರಂಭ ಮಲ್ಪಡೊಂದು ಅಗಲ ವಿನಂತಿ ಮಲ್ತನು. कृष्णाय वासुदेवाय हरये परमात्मने प्रणतः क्लेशनाशाय गोविन्दाय नमो नमः। ಆನೆಯ ಮೊಗದೋನೆ ಪಾರ್ವತಿ ತನಯನೆ ಪಾಲಿಸೋ ನಮ್ಮೆಲ್ಲರ ಗಣನಾಥ. ಆನೆಯ ಮೊಗದೋನೆ ಪಾರ್ವತಿ ತನಯನೆ ಪಾಲಿಸೋ ನಮ್ಮೆಲ್ಲರ. ನಿನ್ನಯ ಸೇವೆಯ ಮಾಡುತ್ತ ನಾನು ನನ್ನನೆ ಮರೆತಿರುವೆ. ಅನುಗ್ರಹ ನೀಡಿ ಕಾಯೋ ನಮ್ಮನು, ಅನುಗ್ರಹ ನೀಡಿ ಕಾಯೋ ನಮ್ಮನು ಭಕುತ ಜನರ ಒಡೆಯನೇ. ಆನೆಯ ಮೊಗದೋನೆ ಪಾರ್ವತಿ ತನಯನೆ ಪಾಲಿಸು ನಮ್ಮೆಲ್ಲರ ಗಣನಾಥ, ಪಾಲಿಸು ನಮ್ಮೆಲ್ಲರ. ರಂಗ ತೇಜಿಯೇರಿ ಮೆರೆದು ಬಂದ. ರಾಜಬೀದಿಯೊಳಗಿನಿಂದ ಕಸ್ತೂರಿ ರಂಗ ತೇಜಿಯೇರಿ ಮೆರೆದು ಬಂದ. ಸುತ್ತಮುತ್ತ ಸಾವಿರಾರು ಸಾಲು ದೀಬಟ್ಟಿಗೆ ಹತ್ತು ದಿಕ್ಕಲ್ಲಿ ಬೆಳಗುತ್ತಿಹ ಹಗಲು ಬತ್ತಿಗಳು. ಇತ್ತರ ಪೂಗೂಸುರರು ಸಾಲುಗಟ್ಟಿ ನಿಂತಿರಲು ಮತ್ತೆ ಸಭಾದಿಂದ ತೇಜಿ ಮೆಲ್ಲನೆ ನಡೆಸುತ್ತ ಜಾಣ. ರಾಜಬೀದಿಯೊಳಗಿನಿಂದ ಕಸ್ತೂರಿ ರಂಗ ತೇಜಿಯೇರಿ ಮೆರೆದು ಬಂದ. ರಾಜಬೀದಿಯೊಳಗಿನಿಂದ ಕಸ್ತೂರಿ ರಂಗ ತೇಜಿಯೇರಿ ಮೆರೆದು ಬಂದ. ತಾಳ ಶಂಕರೇರಿ ತಮಟ ತಂಬೂರಿ ಮೊದಲಾದ ಮೇಲು ಪಂಚಕಂಗಳೆಲ್ಲ ಮಿಗೆ ಪೊಗಳಲು. ಗಾಳಿಗೋಪುರದ ಮುಂದೆ ರಾಯ ಬಿಡದಂತೆ ಸುತ್ತ ಹುಳುಗಳೆಪ್ಪಿಸಿ ವೈಹಾಳಿಯ ನೀಕುತ ಜಾಣ. ರಾಜಬೀದಿಯೊಳಗಿನಿಂದ ಕಸ್ತೂರಿ ರಂಗ ತೇಜಿಯೇರಿ ಮೆರೆದು ಬಂದ. ರಾಜಬೀದಿಯೊಳಗಿನಿಂದ ಕಸ್ತೂರಿ ರಂಗ ತೇಜಿಯೇರಿ ಮೆರೆದು ಬಂದ. ಏನ ಹೇಳಲಿ ತಂಗಿ ತಿಮ್ಮಯ್ಯನ ಪಾದವನು ಕಂಡೆ. ಏನ ಹೇಳಲಿ ತಂಗಿ ತಿಮ್ಮಯ್ಯನ ಪಾದವನು ಕಂಡೆ. ಕನಸು ಕಂಡೇನೆ ಮನದಲ್ಲಿ ಕಳವಳಗೊಂಡೇನೆ. ಕನಸು ಕಂಡೇನೆ ಮನದಲ್ಲಿ ಕಳವಳಗೊಂಡೇನೆ. ತಿಮ್ಮಯ್ಯನ ಪಾದವನು ಕಂಡೆ, ತಿಮ್ಮಯ್ಯನ ಪಾದವನು ಕಂಡೆ. പൊന്ന കടകവന്നിട്ടു തിമ്മയ്യത പോൽവനാമയിട്ടു. പൊന്ന കടകവന്നിട്ടു തിമ്മയ്യത പോൽവനാമയിട്ടു. ಅಂದುಗೆ ಘನುಗೆನ್ನುತ್ತಾ ಎನ್ನ ಮುಂದೆ ಬಂದು ನಿಂತಿದ್ದನಲ್ಲೇ. ಅಂದುಗೆ ಘನುಗೆನ್ನುತ್ತಾ ಎನ್ನ ಮುಂದೆ ಬಂದು ನಿಂತಿದ್ದನಲ್ಲೇ. ಏನು ಹೇಳಲಿ ತಂಗಿ ತಿಮ್ಮಯ್ಯನ ಪಾದವನು ಕಂಡೆ. ಏನ ಹೇಳಲಿ ತಂಗಿ ತಿಮ್ಮಯ್ಯನ ಪಾದವನು ಕಂಡೆ. ತಿಮ್ಮಯ್ಯನ ಪಾದವನು ಕಂಡೆ. वक्रतुण्ड महाकाय। प्रभा निर्विघ्नं कुरु मे देव सर्वकार्येषु सर्वदा सर्वकार्येषु सर्वदा सर्वकार्येषु सर्वदा। ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ಗಣಪತಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ ಗಣಪತಿ. ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಹೋಗು ಹೋಗೋಣ ಪಾಂಡುರಂಗ ಕೂಡಿ ಯಮುನಾ ತೀರದಲ್ಲಿ. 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 ಜಾಹ್ನವಿಯ ತೀರವಂತೆ ಜನಕರಾಯನ ಕುವರಿಯಂತೆ. ಜಾಹ್ನವಿಯ ತೀರವಂತೆ ಜನಕರಾಯನ ಕುವರಿಯಂತೆ. ಜಾನಕಿಯ ವಿವಾಹವಂತೆ ಜಾನಕಿ ಬರಬೇಕಂತೆ. ಜಾನಕಿಯ ವಿವಾಹವಂತೆ ಜಾನಕಿ ಬರಬೇಕಂತೆ. ಹೋಗು ಹೋಗೋಣ ಪಾಂಡುರಂಗ ಕೂಡಿ ಯಮುನಾ ತೀರದಲ್ಲಿ. ಹೋಗು ಹೋಗೋಣ ಪಾಂಡುರಂಗ ಕೂಡಿ ಯಮುನಾ ತೀರದಲ್ಲಿ. ಸೀತೆಗೆ ಉಂಗುರವನ್ನಿತ್ತ ಮಹಾನುಭಾವ, ಸೀತೆಗೆ ಉಂಗುರವನ್ನಿತ್ತ ಮಹಾನುಭಾವ. ಹನುಮಂತ. ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ. ಇಕೋ ನೋಡಿರಿಂತ ಚಿಕ್ಕ ಹನುಮಂತ, ಭಕ್ತಿ ಕೊಡುವಂತ ಭಾರತಿ ಕಾಂತ. ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ. ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ. ರಾಮಧೂತನೆ ಬಹುಶೂರನೀತ. ರಾಮದೂತನೆ ಬಹುಶೂರನೀತ. ರಾಮಧೂತನೆ ಬಹುಶೂರನೀತ. ರಾಮದೂತನೆ ಬಹುಶೂರನೀತ. ರಾಮಚಂದ್ರಗಾಗಿ ಜಲದಿ ದಾಟಿ ಹೋಗಿ. ರಾಮಚಂದ್ರಗಾಗಿ ಜಲದಿ ದಾಟಿ ಹೋಗಿ. ರಾಮಚಂದ್ರಗಾಗಿ ಜಲಧಿ ದಾಟಿ ಹೋಗಿ. ರಾಮಚಂದ್ರಗಾಗಿ ಜಲದಿ ದಾಟಿ ಹೋಗಿ. ಸೀತೆಗೆ ಉಂಗುರವನ್ನಿಟ್ಟ ಮಹಾನುಭಾವ. ಸೀತೆಗೆ ಉಂಗುರವನ್ನಿತ್ತ ಮಹಾನುಭಾವ. ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ. ಇಕ್ಕೋ ನೋಡಿರೆ ಚಿಕ್ಕ ಹನುಮಂತ. ನಮಃ ಶಿವಾಯ. ಶಿವ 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 ಎನ್ನಿರೋ ಮೂ ಜಗದವರೆಲ್ಲ. ಶಿವ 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 ಎನ್ನಿರೋ. ಶಿವ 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 ಎನ್ನಿರೋ ಮೂ ಜಗದವರೆಲ್ಲ. ಶಿವ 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 ಎನ್ನಿರೋ. ಆಗಮ ಸಿದ್ಧಾಂತ ಮೂಲದ ಜಪವಿದು ಶಿವ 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 ಶಿವ. ಆಗಮ ಸಿದ್ಧಾಂತ ಮೂಲದ ಜಪವಿದು ಶಿವ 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 ಶಿವ. ನಿಮ್ಮ ರೋಗದ ಮೂಲವ ಕೆಡಿಪ ಔಷಧವಿದು ಶಿವ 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 ಶಿವ. ಶಿವ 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 ಶಿವ. ಶಿವ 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 ಶಿವ. ಶಿವ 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 ಎನ್ನಿರೋ ಮೂ ಜಗದವರೆಲ್ಲ. ಶಿವ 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 ಎನ್ನಿರೋ. ಶಿವ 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 ಎನ್ನಿರೋ. Thank you. ಭಿಕ್ಷಕ್ಕೆ ಬಂದ ನೀಡುವಾರೆ ತಂಗಿ, ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ಶಿವನು ಭಿಕ್ಷಕ್ಕೆ ಬಂದ ನೀಡುವಾರೆ ತಂಗಿ, ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ತಂದೆ ಕೈಲಾಜನಕ ಪೋಲ ಕಾಣೆ, ಬೆನ್ನು ಹಿಂದೆ ಕಟ್ಟಿರುವ ತ್ರಿಶೂಲ ಕಾಣೆ. ಮುಂದೆ ಕೈಲಾಜನಕ ಪೋಲ ಕಾಣೆ, ಬೆನ್ನು ಹಿಂದೆ ಕಟ್ಟಿರುವ ತ್ರಿಶೂಲ ಕಾಣೆ. ನಂದಿಯ ಕೋಲು ಪತಾಕೆ ಕಾಣೆ, ಮತ್ತೊಂದೊಂದು ಪಾದದ ಶೌರ್ಯ ಕಾಣೆ. ನಂದಿಯ ಕೋಲು ಪತಾಕೆ ಕಾಣೆ, ಮತ್ತೊಂದೊಂದು ಪಾದದ ಶೌರ್ಯ ಕಾಣೆ. ಶಿವನು ಭಿಕ್ಷಕ್ಕೆ ಬಂದ ನೀಡುವಾರೆ ತಂಗಿ, ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ಇವನಂಥ ಚೆಲ್ವರಿಲ್ಲ ನೋಡುವಾರೆ. ರಾಘವೇಂದ್ರ ಸಿದ್ಧನೀತ ರಾಜಿಸುವಾತ. ರಾಘವೇಂದ್ರ ಸಿದ್ಧನೀತ ರಾಜಿಸುವಾತ. ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ. ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ. ರಾಘವೇಂದ್ರ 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 ಪಾಹಿಮ, ರಾಘವೇಂದ್ರ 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 ರಕ್ಷಮ, ರಾಘವೇಂದ್ರ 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 ಪಾಹಿಮ, ರಾಘವೇಂದ್ರ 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 ರಕ್ಷಮ. ಸಿದ್ಧ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ, ನಮ್ಮ ಮತ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ. ಸಿದ್ಧ ವಿದ್ಯೆಗಳಲ್ಲಿ ಬಹು ಪ್ರಸಿದ್ಧನಾದಾತ, ನಮ್ಮ ಮತ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ. ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ, ಮಧ್ವೇಶ ವಿಠಲನ ಧ್ಯಾನದಲ್ಲಿದ್ದಾತ. ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ, ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ. ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾತ. ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾತ. ರಾಘವೇಂದ್ರ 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 ಪಾಹಿಮ, ರಾಘವೇಂದ್ರ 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 ರಕ್ಷಮ, ರಾಘವೇಂದ್ರ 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 ಪಾಹಿಮ, ರಾಘವೇಂದ್ರ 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 ರಕ್ಷಮ, ರಾಘವೇಂದ್ರ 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 ರಕ್ಷಮ, ರಾಘವೇಂದ್ರ ರಾಘವೇಂದ್ರ. ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ. ಹರಿ ಕುಣಿದ ನಮ್ಮ ಹರಿ ಕುಣಿದ, ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ದಿಡಿಕ್ಕ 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 ಎಂದು ನೀಡಿಯಾಡ್ಯಾನೆ ರಂಗ, ನೀಡಿಯಾಡ್ಯಾನೆ, ನೀಡಿಯಾಡ್ಯಾನೆ ರಂಗ, ನೀಡಿಯಾಡ್ಯಾನೆ. ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ದಿಡಿಕ್ಕ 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 ಎಂದು ನೀಡಿಯಾಡ್ಯಾನೆ ರಂಗ, ನೀಡಿಯಾಡ್ಯಾನೆ, ನೀಡಿಯಾಡ್ಯಾನೆ ರಂಗ, ನೀಡಿಯಾಡ್ಯಾನೆ. ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ನಿದ್ರೆಗೈವ ಸಮಯದಲ್ಲಿ ಗೆದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ. ನಿದ್ರೆಗೈವ ಸಮಯದಲ್ಲಿ ಎದ್ದು ಬಾರೆಂದರೆ ಅಲ್ಲಿದ್ದರಕ್ಕ ಸರನೆಲ್ಲ ಗೆಲಿದಾತನೇ. ಮುದ್ದು ರಾಮರ ಬಂಟ ಬುದ್ಧಿಯುಳ್ಳ ಹನುಮಂತ ಹದ್ದಾಗಿ ಹಾರಿದನೆ ಆಕಾಶಕ್ಕೆ. ಭವಮೋಚಕ ಭಾಗವತ ಶಾಸ್ತ್ರವ ಅವನೀಶಗೆ ಪೇಳ್ದವ ನೀನಲ್ಲವೇ? ಹೇ ಶಿವನೇ, ನಾ ನಿನ್ನ ಸೇವಕನಯ್ಯ, ಸೇವಕನಯ್ಯ. ಶಿವನೇ, ನಾ ನಿನ್ನ ಸೇವಕನಯ್ಯ. ಶಿವನೇ, ನಾ ನಿನ್ನ ಸೇವಕನಯ್ಯ, ಸೇವಕನಯ್ಯ. ಶಿವನೇ, ನಾ ನಿನ್ನ ಸೇವಕನಯ್ಯ. ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ದುರ್ಮನ ಬಿಡಿಸಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಸೇವಕನಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಸೇವಕನಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ. ವೈಕಾರಿಕ ತೇಜಸ ತಾಮಸವೆಂಬ ತ್ರೈತತ್ವಗಳೆಂಬ ಸಾಂಗಾರಿ ಸಾಗರಿ ಭವಧರ ಸಾಂಬ. ವೈಕಾರಿಕ ತೇಜಸ ತಾಮಸವೆಂಬ ತ್ರೈತತ್ವಗಳೆಂಬ ಸಾಂಗಾರಿ ಸಾಗರಿ ಭವಧರ ಸಾಂಬ. ಸುರಪಾದ್ಯರ ಬಿಂಬ ಸುರಪಾದ್ಯರ ಬಿಂಬ ಸುರಪಾದ್ಯರ ಬಿಂಬ ಸುರಪಾದ್ಯರ ಬಿಂಬ. ವೈಕಲ್ಯಾತ್ಮದ ಬಾಕಳದೊಮಗೆ ವೈಕುಂಠಕ್ಕೆ ಕರೆದೊಯ್ದರಿ ದುರಡ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಸೇವಕನಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ ಸೇವಕನಯ್ಯ ಶಿವನೇ ನಾ ನಿನ್ನ ಸೇವಕನಯ್ಯ. ಶರಣು ಶರಣು ಭಗವತಿ ಶರಣು ಶರಣು ಭಗವತಿ ಶರಣು ಚೀರುಂಬಾ ಭಗವತಿ. ಶರಣು ಶರಣು ಭಗವತಿ ಶರಣು ಶರಣು ಭಗವತಿ ಶರಣು ಚೀರುಂಬಾ ಭಗವತಿ. ಅಂಬ ಅಂಬ ಚೀರುಂಬಾ ಭಗವತಿ ಅಂಬ ಅಂಬ ಚೀರುಂಬಾ ಭಗವತಿ. ಶರಣು ಶರಣು ಭಗವತಿ ಶರಣು ಶರಣು ಭಗವತಿ ಶರಣು ಚೀರುಂಬಾ ಭಗವತಿ. ಶರಣು ಶರಣು ಭಗವತಿ. ಸಾಷ್ಟಾಂಗ ನಮನವನ್ನು ಸಲ್ಲಿಸಿ ಶರಣೆನ್ನಿರಿ ಶರಣೆನ್ನಿರಿ ಅಂಬಾ ಅಂಬಾ ಚಿರುಂಬ ಭಗವತಿ ಅಂಬಾ ಅಂಬಾ ಚಿರುಂಬ ಭಗವತಿ ಶರಣು ಶರಣು ಭಗವತಿ ಶರಣು ಶರಣು ಭಗವತಿ ಶರಣು ಚಿರುಂಬ ಭಗವತಿ ಶರಣು ಶರಣು ಭಗವತಿ ಶರಣು ಶರಣು ಭಗವತಿ ಶರಣು ಚಿರುಂಬ ಭಗವತಿ. ಮನೋಜವಂ ಮಾರುತತುಲ್ಯವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ ವಾತಾತ್ಮಜಂ ವಾನರಯೂಥಮುಖ್ಯಂ ಶ್ರೀರಾಮದೂತಂ ಶಿರಸಾ ನಮಾಮಿ. ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮತ್ಸ್ಮರಣಾತ್ ಭವೇತ್. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ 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 ಪವನಪುತ್ರ ಹನುಮಾನ್ ಕಿ ಜೈ. ಆಂಜನೇಯ ಬಲ ಭೀಮ ಭಕ್ತವರ ಅತುಲಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ರಾಮಾಯಣದ ಕಥೆಯೊಳು ಬಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್. ದಾಸ ಕೇಶವನುತ ಮಾರುತಿ ಹನುಮಾನ್ ಹನುಮಂತ ಗುಣವಂತ ಮಾರುತರಾಯ ಬಲವಂತ. ದಾಸ ಕೇಶವನುತ ಮಾರುತಿ ಹನುಮ ದಾಸಾಗ್ರೇಸರ ಜೈ ಬಲ ಭೀಮ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ. ಓಂ ನಮೋ ಅರಿಹಂತಾಣಂ ನಮೋ ಸಿದ್ಧಾಣಂ ನಮೋ ಆಯಿರಿಯಾಣಂ ನಮೋ ಉವಜಾಯಾಣಂ ನಮೋ ಲೋಯೇ ಸೌವಸಾಹೂಣಂ. ಏಸೋ ಪಂಚಣಬೋಕ್ಕಾರೋ ಸೌವ ಪಾವಪ್ಪಣಾಸಳು ಮಂಗಳಾಣಂಚ ಸೌಯೇಸಿ ಪಢಮಂ ಭವೈ ಮಂಗಲಂ. ಪರಮಂ ಭವೈ ಮಂಗಲಂ ಪರಮಂ ಭವೈ ಮಂಗಲಂ. ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಭಜನೆ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ ನಿತ್ಯ ಸುಜನರೆಲ್ಲರೂ ಕೂಡಿ ಕುಜನ ಸಂಗವ ದೂರ ಮಾಡಿ ಸದ್ಭಕ್ತಿಯಿಂದ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಶತಕೋಟಿ ಪಾಪವನ್ನು ಮಹಾಪತಿತರು ನಾವು ನೀವು. ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತರು ನಾವು ನೀವು. ಪತಿತ ಪಾವನನೆಂಬ ಬಿರುದುಳ್ಳ ದೇವನು ಕ್ಷಿತಿಯೊಳು ಉತ್ತಮ ಗತಿ ತೋರೆಂದು ಚಿನ್ನ ಭಜನೆ ಮಾಡೋಣ ಬನ್ನಿರೋ, ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ. ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ. ಇಷ್ಟಾರ್ಥಗಳ ನಿಟ್ಟು ಕರುಣ ನೀಪಾಲೀಪ ಅಷ್ಟದಳದ ಪದ್ಮದಲ್ಲಿರುವ ಜಿನ್ನ ಭಜನೆ ಮಾಡೋಣ ಬನ್ನಿರೋ, ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. रामचन्द्राय जनकराजजामनोहराय मामकाभीष्टदाय मलितमङ्गलम्। चारुकुङ्कुमोपेतचन्दनानुचर्चिताय हारकटकशोभिताय भूरिमङ्गलम्। विमलरूपाय विविधवेदान्तवेद्याय सुजनचित्तकामिताय सुभगमङ्गलम्। रामदास मृदुलहृदय तामरसनिवासाय स्वामि भद्रगिरिवराय दिव्यमङ्गलम्। दिव्यमङ्गलम् दिव्यमङ्गलम्। ಆತ್ಮೀಯ ಭಗವಂತ ಬಂಧುಗಳೇ, ಚಾಮುಂಡೇಶ್ವರಿ ದೇವಸ್ಥಾನ ಗಾಂಧಿನಗರ ಉಳ್ಳಾಲ ಚಾಮುಂಡೇಶ್ವರಿ ಅಮ್ಮನ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಎರಡನೇ ದಿನಥ ಇನಿಥ ಇವಂಜಿ ಬಯ್ಯದ ಪುರ್ತುಡು ಬರಿ ಪೊರ್ಲುದ ನೃತ್ಯ ಭಜನದ ಮೂಲಕ ಮನೋರಂಜನೆ ಮಲ್ತರಂಜನ ಶ್ರೀ ಶಾರದಾ ನೃತ್ಯ ಭಜನಾ ತಂಡ ಉಳ್ಳಾಲ ಅಂದಿತ ಮಾತಾ ಭಜಕರಿಗೆ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪ್ರವಾದ ಹೃತ್ಪೂರ್ವಕ ಸೊಲ್ಮೆಲನೆ ಸಂದಯಿತ ಮಂತೊಂದಲ್ಲ. ಇನ್ನಿತ ಇವಂಜಿ ಭಜನಾ ತಂಡಡು ಬಾರಿ ಪೊರ್ಲುದ ಭಜನಾ ಕುಣಿತ ಭಜನದ ಮುಖಾಂತರ ಪೊರ್ಲುದ ಜಯನಂಚಿನ ಶಾರದಾ ಶ್ರೀ ಶಾರದಾ ನೃತ್ಯ ಭಜನಾ ತಂಡ ಉಳ್ಳಾಲಂದಿತ ಮಾತಾ ಭಜಕೆರೆಗೆ ಅದೇ ರೀತಿ ಗುರುಕುಲೆಗ್ಲ ಇವಂಜಿ ಕಾರ್ಯಕ್ರಮ ಹೃತ್ಪೂರ್ವಕ ಸೊಲ್ಮೆಲನೆ ಸಂದಯಿತ ಮಂತೊಂದು. ನದುಂಬುಗು ಇವಂಜಿ ಚಾವಡಿಡು ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರಿ ವಿಶ್ವವಿದ್ಯಾಲಯ ದೇಕ್ಲು ಆಯೋಜನೆ ಮಲ್ತರಂಚನ ಅಮರನಾಥನ ಅಮರ ಕಥೆ ಮಂತ್ರಂಚನ ಕಿರು ನಾಟಕ ಇನ್ನಿತ ಈ ಚಾವಡ್ಡು ನಡಪೆರಡು ದೆಕ್ಲ ಭಗವದ್ಭಕ್ತ ಬಾಂಧವರು ಇವಂಜಿ ಕಿರು ನಾಟಕಕ್ಕೆ ತನಕಲ್ಲ ಸಹಕಾರದ ಹೊರಟು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮತ್ತು ದುಂಜೋಡು ಪಂಡದು ಪ್ರೀತಿಪೂರ್ವಕದ ವಿನಯನ ಮಂತದಲ್ಲ. ಹಲೋ ಚಾಮುಂಡೇಶ್ವರಿ ದೇವಸ್ಥಾನದ ಏತ ಇವಜ್ಜಿ ಭಜನಾ ತಂಡರು ದುಂಬುಕನ ಪರಂಚಿನ ಐತ ಗುರುಕುಲಾಂಚಿನ ಶ್ರೀಮತಿ ಮಂಗಳ ದೆಮಲ್ತದ ಚಾಮುಂಡಿ ವಿನಯನ ಬಂತದಲ್ಲ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪರೆ. ಸುರೇಖಾ ಚಂದ್ರಹಾಸ್ ಮಹಿಳಾ ಮಂಡಲದ ಅಧ್ಯಕ್ಷರು ದೆಮಲ್ತದ ವೇದಿಕೆ ಬಂದದ್ದು ಗೌರವದ ಅದೇ ರೀತಿ ಪುಷ್ಪ ಇಲ್ಲ ವೇದಿಕೆಗೆ ಬರೋಡು ಬಂದದ್ದು ಪ್ರೀತಿಪೂರ್ವಕ ವಿನಯನ ಬಂತದಲ್ಲ. ಶ್ರೀಮತಿ ಪುಷ್ಪ ದಮಲ್ತದ ಚಾವಡಿಗೆ ಇರು ಬರಡು ಬಂಡದ ಇಡ ವಿನಯನ ಮಂತದ್ದು. ದೀಕ್ಷಿತ್ ನಿಸರ್ಗ ದಮಲ್ತದ ಚಾವಡಿಗೆ ಬರಡು ಬಂಡದ ವಿನಯ ಮಂತದಲ್ಲ. ದೀಕ್ಷಿತ್ ನಿಸರ್ಗ ಮಿತ್ರಮದ ಚಾವಡಿಗೆ ಶ್ರೀಮತಿ ಮಂಗಳ ದಮಲ್ತದ ಚಾವಡಿಗೆ ಬರಡು ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂಡದ ಪ್ರೀತಿಪೂರ್ವಕವಾದ ವಿನಯನ ಮಂತದಲ್ಲ. ವರ ಭಜಕಿರು ಜೋಕುಲ್ ಮಾತೆಲ್ಲ ವರ ವೇದಿಕೆ ಬರಡು ಪೂರ ಜೋಕುಲ್ಲ. ಮಾತಾ ಭಜಕಿರು ದೇವಸ್ಥಾನ ಬರಡು ಪಟ್ಟದ ಪ್ರೀತಿಪೂರ್ವಕದ ದುಮುಗು ಇಚ್ಛಾಬಡಿಡೆ ಹಲೋ ಇನ್ನಿತ ಇವಂಜಿ ಶಾರದಾ ನೃತ್ಯ ಭಜನಾ ತಂಡನ ಉಳ್ಳಾಲ ನಿನ್ನ ಇವಂಜಿ ಭಜನಾ ತಂಡನು ನಡಪ ಒಂದು ಪುನಂಚಿನ ಶಿಕ್ಷಕರ ನೆಂಚಿನ ಶ್ರೀಮತಿ ಮಂಗಳ ಮೇರೆಗೆ ಸುರೇಖಾ ಚಂದ್ರಾಸ್ ಗೌರವದ ಸ್ಮರಣಿಗೆಯನ್ನು ಕುರಿತು ಮಾನದಿಗೆಯನ್ನು ಮನ್ಪಡು ಪಂಡದ ಪ್ರೀತಿಪೂರ್ವಕದ ಭಿನ್ನ ಮಂತದಲ್ಲ. ಇಂಥ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಭಜನಾ ಸಂಕೀರ್ತನ ಮಲ್ತುಕೊಂಡಂಚಿನ ಶ್ರೀಮತಿ ಮಂಗಳ ಮೇರೆಗೆ ಗೌರವದ ಸ್ಮರಣಿಕೆದ ಮುಖಾಂತರ ಮಾನಾದಿಗೆ ಶ್ರೀಮತಿ ಸುರೇಖಾ ಚಂದ್ರಹಾಸ್ ಮೇರ್ನೇರ್ದ ಗೌರವದ ಸ್ಮರಣಿಕೆದ ಮುಖಾಂತರ ಅವರಿಗೆ ಗೌರವದ ಮಾನಾದಿಗೆಯನ್ನು ಮಂತು ಕೊರೊಂದಿಲ್ಲೇರು. ಅದೇ ರೀತಿ ರೇಖಾ ನಮ್ಮಲ್ತದ ವೇದಿಕೆಗೆ ಬತ್ತದ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂಡದಕ್ಕೆ ಏನೊಂದಿಲ್ಲ. ದೀಕ್ಷಿತ್ ನಿಸರ್ಗ ಈ ಒಂಜಿ ಸ್ಮರಣಿಕೆಯನ್ನು ಕೊರಡು ಪಂಡದ ಭಿನ್ನ ಮಲ್ತದಲ್ಲ. ಶ್ರೀಮತಿ ರೇಖಾ ಮೇರೆಗೆ ಗೌರವದ ಸ್ಮರಣಿಕೆದ ಮುಖಾರ ಗೌರವಿಸೊಂದಿಲ್ಲ ದೀಕ್ಷಿತ್ ನಿಸರ್ಗ ಮೇರೆ ಇನ್ನಿತ ವೇದಿಕೆದ ಭಜನದ ಮುಖಾಂತರ ಮನರಂಜನ ಶ್ರೀ ಶಾರದಾ ನೃತ್ಯ ಭಜನಾ ತಂಡ ಉಳ್ಳಾಲದೆ ಮಾತಾ ಭಜಕರಿಗೆ ಶಿಕ್ಷಕರಿಗೆ ಅದೇ ರೀತಿ ಮಾತಾ ಇಲ್ಲದಕ್ಲಿಗ್ಲ ಇವಂಜಿ ಚಾಮುಂಡೇಶ್ವರಿ ಕ್ಷೇತ್ರದ ಪ್ರವಾದ ಹೃತ್ಪೂರ್ವಕ ಸೊಲ್ಮೇಲನೆ ಸಂದೈತ ಮಂತಂದಲ್ಲ. ಇನ್ನಿತ ಈ ಚಾವಡಿಡೆ ಸ್ವಾಗತ. ಮೂಲವತನವಾಸಿ ಜ್ಯೋತಿರ್ಲೋಕವಾಸಿ ಪರಮಧಾಮವಾಸಿ ಮುಕ್ತಿಧಾಮವಾಸಿ. ಮೂಲವತನವಾಸಿ ಜ್ಯೋತಿರ್ಲೋಕವಾಸಿ ಪರಮಧಾಮವಾಸಿ ಮುಕ್ತಿಧಾಮವಾಸಿ. ಆತ್ಮಲೋಕ ನಿವಾಸಿ ಶಿವನೇ ಸ್ವಾಗತ ಸುಸ್ವಾಗತ. ಆತ್ಮಲೋಕ ನಿವಾಸಿ ಶಿವನೇ ಸ್ವಾಗತ ಸುಸ್ವಾಗತ. ಸ್ವಾಗತ ಸುಸ್ವಾಗತ ಸ್ವಾಗತ ಸುಸ್ವಾಗತ. ಅಜಂ ಅನಾದಿಂ ಆದಿತ್ಯವರ್ಣಂ ಅಚಿಂತ್ಯ ರೂಪಂ ಅಕಾಯಂ ಅಭೋಕ್ತಂ. ಅಜಂ ಅನಾದಿಂ ಆದಿತ್ಯವರ್ಣಂ ಅಚಿಂತ್ಯ ರೂಪಂ ಅಕಾಯಂ ಅಭೋಕ್ತಂ. ಪರಂಜ್ಯೋತಿರೂಪಂ ಪರಮಂ ಪವಿತ್ರಂ ಪರಬ್ರಹ್ಮರೂಪಂ ಓಂಕಾರೇಶ್ವರಂ. ಪರಂಜ್ಯೋತಿರೂಪಂ ಪರಮಂ ಪವಿತ್ರಂ ಪರಬ್ರಹ್ಮರೂಪಂ ಓಂಕಾರೇಶ್ವರಂ. ತವ ಸ್ವಾಗತಂ ತವ ಸ್ವಾಗತಂ ತವ ಸ್ವಾಗತಂ ತವ ಸ್ವಾಗತಂ ತವ ಸ್ವಾಗತಂ ತವ ಸ್ವಾಗತಂ. ಸೃಷ್ಟಿಕರ್ತನು ನೀನು ಸ್ಥಿತಿಪಾಲಕನು ನೀನು ಲಯಕರ್ತನು ನೀನೇ ಭುವನೇಶ್ವರ. ಸೃಷ್ಟಿಕರ್ತನು ನೀನು ಸ್ಥಿತಿಪಾಲಕನು ನೀನು ಲಯಕರ್ತನು ನೀನೇ ಭುವನೇಶ್ವರ. ಆದಿ ಮಧ್ಯ ಅಂತ್ಯ ಸರ್ವಜ್ಞನು ನೀನೇ ಜ್ಞಾನ ಸಾಗರ ನೀನೇ ಜ್ಞಾನೇಶ್ವರ. ಕಲ್ಪವೃಕ್ಷದ ಬೀಜ ಸರ್ವಾತ್ಮರಾಪಿತನು. ಕಲ್ಪವೃಕ್ಷದ ಬೀಜ ಸರ್ವಾತ್ಮರಾಪಿತನು. ಗೀತೆಯ ಭಗವಂತ ಜಗದೀಶ್ವರ. ಗೀತೆಯ ಭಗವಂತ ಜಗದೀಶ್ವರ. ಮೂಲವತನವಾಸಿ ಜ್ಯೋತಿರ್ಲೋಕವಾಸಿ ಪರಮಧಾಮವಾಸಿ ಮುಕ್ತಿಧಾಮವಾಸಿ. ಮೂಲವತನವಾಸಿ ಜ್ಯೋತಿರ್ಲೋಕವಾಸಿ ಪರಮಧಾಮವಾಸಿ ಮುಕ್ತಿಧಾಮವಾಸಿ. ಆತ್ಮಲೋಕ ನಿವಾಸಿ ಶಿವನೇ ಸ್ವಾಗತ ಸುಸ್ವಾಗತ. ಆತ್ಮಲೋಕ ನಿವಾಸಿ ಶಿವನೇ ಸ್ವಾಗತ ಸುಸ್ವಾಗತ. ಸ್ವಾಗತ ಸುಸ್ವಾಗತ ಸ್ವಾಗತ ಸುಸ್ವಾಗತ ಸ್ವಾಗತ ಸುಸ್ವಾಗತ ಸ್ವಾಗತ ಸುಸ್ವಾಗತ. ಸುಭಿಕ್ಷಂ ಸಂಗಾಂಗಂ ದಿವ್ಯಲಿಂಗಂ ಗಜಮುಖವಿನುತಂ ಸಾನಪೂರ್ಣ ಸಮಕ್ಷಂ ವೇದಾಂತಂ ವ್ಯಾಸಪೀಠಂ ಸುರಮುನಿಸಹಿತಂ ಶಾಂತಿದಾಂತಂ ಸಕಾಂತಂ ವಿಶ್ವೇಶಂ ಚಿತ್ಪ್ರಕಾಶಂ ಶ್ರಿತಜನಪರದಂ ಕಾಶಿನಾಥಂ ನಮಾಮಿ. ಓಂ ನಮಃ ಶಿವಾಯ. ಓಂ ನಮಃ ಶಿವಾಯ. ಓಂ ನಮಃ ಶಿವಾಯ. ಓಂ ನಮಃ ತಂದೆ ಶಿವಾಯ. ತಂದೆ. ಓಂ ನಮಃ ಶಿವಾಯ. ತಂದೆ, ವಂದನೆಗಳು. ಕ್ಷಮಿಸಿ, ನಿಮ್ಮ ಧ್ಯಾನವನ್ನು ಭಗ್ನ ಮಾಡಿದೆ. ಪರವಾಗಿಲ್ಲ ಕಂದ. ಏನು ಸಮಾಚಾರ? ಏನು ಈ ತಂದೆಯ ನೆನಪಾಯಿತೆ? ಎಲ್ಲವೂ ಕ್ಷೇಮವೇ? ಜಗತ್ತಿನ ಜನರ ವಿಘ್ನ ವಿನಾಶದ ಕಾರ್ಯ ಹೇಗೆ ನಡೆಯುತ್ತಿದೆ? ತಂದೆ, ಜಗತ್ತಿನ ಜನರ ವಿಘ್ನಗಳು ಮಿತಿಮೀರುತ್ತಿದೆ. ಆದರೆ ಶಿವಶಕ್ತಿಯಿಂದ ಎಲ್ಲವೂ ನಿವಾರಣೆಯಾಗುತ್ತಿದೆ. ಒಳ್ಳೆಯದು. ತಂದೆ, ನನ್ನದು ಮತ್ತು ಭಕ್ತ ಜನರ ಸಂಶಯ ಹೊಂದಿದೆ, ಬಗೆಹರಿಸುವಿರೋ? ಅದಕ್ಕೇನು ಕಂದ, ಹೇಳುವಂತವನಾಗು. ತಂದೆ, ತಮ್ಮನ್ನು ಈ ಭಕ್ತಲೋಕ ದೇವಾದಿದೇವ ಶಿವಶಂಕರ ಎಂದು 10 ಹಲವು ಕೀರ್ತನೆಗಳನ್ನು ಹಾಡುತ್ತಾ ಮೈಮರೆಯುತ್ತಾರೆ. ಹೌದು. ಆದರೆ ತಾವು ಇನ್ಯಾರನ್ನು ಧ್ಯಾನಿಸುತ್ತಿರುವಿರಿ, ಪ್ರಾರ್ಥಿಸುತ್ತಿರುವಿರಿ, ಓಂ ನಮಃ ಶಿವಾಯ ಜಪ ಮಾಡುತ್ತಿರುವಿರಿ, ಇದರ ರಹಸ್ಯವೇನು? ಮಗನೇ, ಬ್ರಹ್ಮ ವಿಷ್ಣು ಶಂಕರರಲ್ಲಿ ನಾನು ಮೂರನೆಯವನು. ತ್ರಿಮೂರ್ತಿಯಲ್ಲಿ ಒಬ್ಬನಾಗಿದ್ದೇನೆ. ಬ್ರಹ್ಮ ಸೃಷ್ಟಿಕರ್ತನಾದರೆ ವಿಷ್ಣು ಪಾಲನಹಾರ ಮತ್ತು ನಾನು ಲಯಕರ್ತನಾಗಿದ್ದೇನೆ. ಹೌದು ತಂದೆ. ಈ ತ್ರಿಮೂರ್ತಿಗಳಾದ ನಮ್ಮನ್ನು ರಚನೆ ಮಾಡಿದವರು ಯಾರು? ಈ ಸೃಷ್ಟಿ ಸ್ಥಿತಿ ಲಯದ ಜವಾಬ್ದಾರಿ ನೀಡಿದವರು ಯಾರು? ಯಾರು ತಂದೆ? ಆದಿಶಕ್ತಿ ನಿರಾಕಾರ ಜ್ಯೋತಿ ಸ್ವರೂಪಿ ಶಿವಶಕ್ತಿಯಾಗಿದ್ದಾರೆ. ಹೌದೇ? ಆ ಪರಮಶಕ್ತಿಯನ್ನು ನಾನು ಧ್ಯಾನಿಸುತ್ತಿದ್ದೇನೆ. ಅದೇ ಶಿವ. ಅವರನ್ನೇ ನಾನು ಓಂ ನಮಃ ಶಿವಾಯ ಎಂದು ಜಪಿಸುತ್ತಿದ್ದೇನೆ. ತಾವು ಶಿವ ಅಲ್ಲವೇ? ಒಂದು ವೇಳೆ ನಾನೇ ಶಿವನಾಗಿದ್ದರೆ ಲಿಂಗರೂಪವನ್ನು ಮುಂದಿಟ್ಟು ತಪಸ್ಸು ಮಾಡುತ್ತಿರುವುದೇಕೆ? ನನ್ನ ನಾಮವನ್ನು ನಾನೇ ಓಂ ನಮಃ ಶಿವಾಯ ಎಂದು ಜಪಿಸುತ್ತಿರುವುದೇಕೆ? ನನ್ನ ನಾಮವನ್ನೇ ಸ್ಮರಣೆ ಮಾಡುವುದು ಉಚಿತವೇ? ಅದು ಹೌದು. ತಾವೇ ಲಿಂಗರೂಪವನ್ನು ಮುಂದೆ ಇಟ್ಟು ತಮ್ಮ ನಾಮವನ್ನೇ ಜಪಿಸುತ್ತಿರಲಿಲ್ಲ. ಈ ಜಗತ್ತಿನ ದುಷ್ಟ ಶಕ್ತಿಗಳನ್ನು ನಾಶ ಮಾಡಲು ನನಗೆ ಶಕ್ತಿ ಬೇಕಿದೆ. ಅದಕ್ಕೆ ಧ್ಯಾನಾವಸ್ಥನಾಗಿ ಶಕ್ತಿಯನ್ನು ಸರ್ವಶಕ್ತಿವಂತ ಶಿವನಿಂದ ಪಡೆಯುತ್ತಿದ್ದೇನೆ. ಹೌದೇ? ಅಷ್ಟೇ ಏಕೆ, ಸೃಷ್ಟಿಕರ್ತನಾದ ಬ್ರಹ್ಮ ಜಪಿಸುತ್ತಿರುವುದು ಯಾರನ್ನು? ವಿಷ್ಣು ಶೇಷಶಯನದಲ್ಲಿ ಯಾರನ್ನು ನೆನಪು ಮಾಡುತ್ತಾ ನಿಶ್ಚಿಂತ ಸ್ಥಿತಿಯಲ್ಲಿರುವುದು? ಪುರಾಣಗಳ ಪ್ರಕಾರ ರಾವಣನನ್ನು ಸಂಹಾರ ಮಾಡಲು ಶ್ರೀರಾಮ ರಾಮೇಶ್ವರದಲ್ಲಿ ಲಿಂಗರೂಪದಲ್ಲಿ ಪೂಜೆ ಮಾಡಿದ್ದು ಯಾರನ್ನು? ಆ ಸರ್ವಶಕ್ತಿವಂತ ಶಿವನನ್ನು. ಮಹಾಭಾರತದ ಯುದ್ಧದ ಸಮಯದಲ್ಲಿ ಕೃಷ್ಣನು ಗೋಪೇಶ್ವರದಲ್ಲಿ ಆ ಶಿವನನ್ನೇ ಪೂಜೆ ಮಾಡಿದನು. ನಾನು ಸ್ವಯಂ ಅಮರನಾಥದಲ್ಲಿ ಲಿಂಗ ಸ್ಥಾಪನೆ ಮಾಡಿದ್ದು ಆ ಶಿವಪರಮಾತ್ಮನದ್ದು. ಜಗತ್ತಿನ ಎಲ್ಲ ಪ್ರಾಚೀನ ದೇವಸ್ಥಾನಗಳು ಶಿವನದ್ದೇ ಆಗಿದೆ. ಅದರಲ್ಲಿ 12 ಜ್ಯೋತಿರ್ಲಿಂಗ ಪ್ರಮುಖವಾಗಿದೆ. ಜ್ಯೋತಿ ಸ್ವರೂಪನಾದ ಪರಮಾತ್ಮನನ್ನು ಪೂಜೆ ಮಾಡಿದ ಪ್ರತೀಕವೇ ಜ್ಯೋತಿರ್ಲಿಂಗವಾಗಿದೆ. ಸರ್ವಧರ್ಮದವರು ಅವನನ್ನು ನಿರಾಕಾರನಾಗಿ ಜ್ಯೋತಿರೂಪನಾಗಿ ನೆನಪು ಮಾಡುತ್ತಾರೆ. ಓ, ಹೌದಲ್ಲವೇ? ಶಿವ ಎಂದರೆ ಮಂಗಳಕಾರಿ, ಅಶರೀರಿ, ಅಯೋಂಜ, ಅಭೋಕ್ತ, ಅಕಾಯ, ಅಂದರೆ ಜನನ ಮರಣ ಚಕ್ರದಲ್ಲಿ ಬರದವನು, ಶರೀರ ಪಡೆಯದವನು, ಸುಖ ದುಃಖದಿಂದ ದೂರ ಇರುವವನು. ಆ ಅಶರೀರಿ ಪರಮಾತ್ಮನನ್ನು ಭಕ್ತರು ಪೂಜೆ ಮಾಡಲು, ಅಭಿಷೇಕ ಮಾಡಲು ಮತ್ತು ತಮ್ಮ ಪ್ರೀತಿಯ ಪರಮಾತ್ಮನನ್ನು ಆರಾಧಿಸಲು ಒಂದು ಮಾಧ್ಯಮವನ್ನು ಮಾಡಿದರು. ಅದೇ ಲಿಂಗರೂಪ ಶಿವಲಿಂಗ ಆಗಿದೆ. ಆದರೆ ಇದು ಕೇವಲ ಭೌತಿಕ. ಹೌದು, ಹಾಗಾದರೆ ಶಿವನಿಗೆ ಪ್ರಿಯ ಯಾವುದು? ಶಿವನಿಗೆ ಪ್ರಿಯವಾದುದು ಧ್ಯಾನ, ನೆನಪು. ಹೇಗೆ ನೀನು ನನ್ನನ್ನು ನೆನಪು ಮಾಡಿ ನನ್ನ ಹತ್ತಿರ ನೀನು ಬರುವುದನ್ನು ನಾನು ಅಪೇಕ್ಷಿಸುತ್ತೇನಲ್ಲವೇ, ಅದು ನನಗೆ ಪ್ರಿಯ ಅಲ್ಲವೇ? ಹಾಗೆಯೇ ಶಿವ ಪರಮಾತ್ಮನಿಗೆ ಆತ್ಮರೂಪಿ ಮಕ್ಕಳ ನೆನಪೇ ಪ್ರಿಯ. ಹೌದು, ಪರಮಾತ್ಮ ಯಾವುದೇ ಪೂಜೆ ಪುರಸ್ಕಾರಕ್ಕಿಂತಲೂ ಮನಸ್ಸಿನ ಮೂಲಕ ತಮ್ಮನ್ನು ಆತ್ಮ ಎಂದು ತಿಳಿದು ಆ ಜ್ಯೋತಿ ಸ್ವರೂಪವನ್ನು ನೆನಪು ಮಾಡುವುದನ್ನು ಬಯಸುತ್ತಾರೆ. ಅದೇ ಧ್ಯಾನ, ಅದೇ ಯೋಗ. ಭಗವದ್ಗೀತೆಯಲ್ಲಿ ಅದನ್ನೇ ಮನ್ಮನಾಭವ, ನಿನ್ನ ಮನಸ್ಸು ಎಲ್ಲರಿಂದಲೂ ತ್ಯಜಿಸಿ ನನ್ನನ್ನು ನೆನಪು ಮಾಡು, ನನಗೆ ಶರಣು ಬಾ ಎಂದು ಹೇಳಲಾಗಿದೆ. ಎಲ್ಲ ಧರ್ಮದ ಜನರು ನಿರಾಕಾರ ಸರ್ವಶಕ್ತಿವಂತನನ್ನು ಬೇರೆ ಬೇರೆ ರೀತಿಯಲ್ಲಿ ನೆನಪು ಮಾಡುತ್ತಾರೆ. ಹಾಗಾದರೆ ತಾವು ಪರಮಾತ್ಮ ಅಲ್ಲ ಎನ್ನುತ್ತೀರಾ? ಪರಮಾತ್ಮನೆಂದರೆ ಎಲ್ಲ ಆತ್ಮರಿಗೂ ಪರಮನಾದವನೇ ಪರಮಾತ್ಮ. ನಾನು ಅವನ ರಚನೆ, ಅವನು ರಚಯಿತ. ಶರೀರಕ್ಕೆ ತಂದೆ ಬೇರೆ ಬೇರೆ ಇರುತ್ತಾರೆ. ನಿನ್ನ ಶರೀರದ ತಂದೆ ನಾನು, ಆದರೆ ಆತ್ಮದ ತಂದೆ ಪರಮಾತ್ಮ ಆಗಿದ್ದಾರೆ. ಜಗತ್ತಿನ ಸರ್ವ ಮನುಷ್ಯರ ಶರೀರದ ತಂದೆ ಬೇರೆ ಬೇರೆ ಆಗಿದ್ದರೂ ಆತ್ಮನ ತಂದೆ ಒಬ್ಬನೇ ಪರಮಾತ್ಮ ಆಗಿದ್ದಾರೆ. ನಾನು ದೇವತಾ ಆತ್ಮನಾಗಿದ್ದೇನೆ. ಅದಕ್ಕೆ ತ್ರಿಮೂರ್ತಿಗಳನ್ನು ದೇವತಾಯ ನಮಃ ಎಂದು ಹೇಳುತ್ತಾರೆ. ಹಾಗಾದರೆ ಆ ಸರ್ವಶಕ್ತ ಪರಮಪಿತ ಪರಮಾತ್ಮ ಎಲ್ಲಿದ್ದಾರೆ? ಈ ಪಂಚತತ್ವದಿಂದ ಕೂಡಿದ ಭೂಮಿಯಿಂದ ಮೇಲೆ ಸೂರ್ಯ, ಚಂದ್ರ, ನಕ್ಷತ್ರಗಳಿಗಿಂತ ದೂರ, ಸೂಕ್ಷ್ಮ ಲೋಕಕ್ಕಿಂತಲೂ ದೂರ ಆತ್ಮಗಳ ಲೋಕವಿದೆ. ಅದಕ್ಕೆ ಬ್ರಹ್ಮತತ್ವ, ಪರಂಧಾಮ, ಶಾಂತಿಧಾಮ, ಮುಕ್ತಿಧಾಮ, ನಿರ್ವಾಣವೆಂದು ಕರೆಯುತ್ತಾರೆ. ಅಲ್ಲಿ ಪರಮಾತ್ಮ ಶಿವ ಜ್ಯೋತಿ ಸ್ವರೂಪದಲ್ಲಿ ಇದ್ದಾರೆ. ಅವರು ಈ ಮಾನವ ವಂಶವೃಕ್ಷದ ಬೀಜ ಸ್ವರೂಪರಾಗಿದ್ದಾರೆ. ಅವರು ಸರ್ವಶಕ್ತಿವಂತರಾಗಿದ್ದಾರೆ. ಪರಮಧಾಮ ನಮ್ಮ ಮೂಲ ಮನೆಯಾಗಿದೆ. ಅಲ್ಲಿಂದ ಈ ಭೂಮಿಗೆ ಬಂದು ಅನೇಕ ಜನ್ಮಗಳನ್ನು ಕಳೆದು ನಾವು ಶಕ್ತಿಹೀನರಾಗಿದ್ದೇವೆ. ಈಗ ಆ ಪರಮಶಕ್ತಿಯನ್ನು ನೆನಪು ಮಾಡಿ ಶಕ್ತಿಯನ್ನು ಪಡೆಯಬೇಕಾಗಿದೆ. ತನ್ನನ್ನು ಆತ್ಮ ಎಂದು ತಿಳಿದು ಆ ಪರಮಾತ್ಮನನ್ನು ನೆನಪು ಮಾಡಿದರೆ ನಮ್ಮಲ್ಲಿ ಶಕ್ತಿ ತುಂಬುವುದು. ಹೌದು ತಂದೆ, ನಿಮ್ಮ ಮಾತು ಸರಿ. ಈ ಜಗತ್ತಿನ ಜನರ ವಿಘ್ನಗಳನ್ನು ವಿನಾಶ ಮಾಡಲು ಆ ಪರಮಾತ್ಮ ಶಿವನಿಂದಲೇ ಶಕ್ತಿಯನ್ನು ಪಡೆದಿದ್ದೇನೆ. ಅದಕ್ಕೆ ನನ್ನನ್ನು ಶಿವಗಣೇಶ ಎನ್ನುತ್ತಾರೆ, ನಿಮ್ಮನ್ನು ಶಿವಶಂಕರ ಎನ್ನುತ್ತಾರೆ ಅಲ್ಲವೇ? ತಂದೆಯ ಜೊತೆ ಮಕ್ಕಳ ಪರಿಚಯ, ಇಂಥವನ ಮಗನೆಂದು. ಮಗನೇ, ಅದು ಯಾಕೆ? ಆ ಸತ್ಯಯುಗಿ ಮಹಾರಾಣಿ ಶ್ರೀಲಕ್ಷ್ಮಿ ಮಹಾರಾಜ ಶ್ರೀ ನಾರಾಯಣರಿಗೆ ತಂದೆ ಶಿವನೇ ಆಗಿದ್ದಾರೆ. ಅವರಿಗೆ ಸತ್ಯಯುಗದ ಆ ಭಾಗ್ಯ ಪ್ರಾಪ್ತಿ ಮಾಡಿದ್ದು ಶಿವನೇ ಆಗಿದ್ದಾರೆ. ಅದು ಹೇಗೆ? ಲಕ್ಷ್ಮಿಯ ಕೀರ್ತನೆಯಲ್ಲಿ ಸರ್ವಮಂಗಲ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂದು. ಅದರ ಅರ್ಥ ಏನು ತಂದೆ? ಸರ್ವರ ಮಂಗಳವನ್ನು ಮಾಡುವ ಶಿವನಿಂದ ಸರ್ವಾರ್ಥ ಅಂದರೆ ಸರ್ವರೂಪದ ಶಕ್ತಿಯನ್ನು ಸಾಧನೆ ಮಾಡಿ ಶಕ್ತಿಯನ್ನು ಪಡೆದ ಶರಣರಿಗೆ ರಕ್ಷಣೆ ನೀಡುವ ದೇವಿ ನಾರಾಯಣಿ, ನಾರಾಯಣನ ಅರ್ಧಾಂಗಿ ನಿನಗೆ ನಮಿಸುವೆ ಎಂದು. ಅಂದರೆ ಶಿವನಿಂದ ಸರ್ವಶಕ್ತಿ, ಸರ್ವಗುಣ, ಸರ್ವಜ್ಞಾನವನ್ನು ಸಿದ್ಧಿ ಪಡೆದವರು ಶ್ರೀ ಲಕ್ಷ್ಮೀ ನಾರಾಯಣ ಆಗಿದ್ದರು. ಸತ್ಯಯುಗದ ಮಹಾರಾಣಿ ಶ್ರೀ ಮಹಾಲಕ್ಷ್ಮಿ ಮಹಾರಾಜ ಶ್ರೀ ನಾರಾಯಣ ಆ ಪದವಿಯನ್ನು ಅವರು ಹೇಗೆ ಪಡೆದರು? ಯಾವಾಗ ಪಡೆದರು? ಮಗನೇ, ಸೃಷ್ಟಿಯ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತಿಳಿಸುತ್ತೇನೆ. ಈ ಜ್ಞಾನವನ್ನು ನಾನು ಶಿವನಿಂದ ಪಡೆದಿದ್ದೇನೆ. ಅದೇನು ರಹಸ್ಯ ತಂದೆ? ಈ ಜಗತ್ತಿನ ಎಲ್ಲ ವ್ಯವಸ್ಥೆಗಳು ಚಕ್ರದ ರೂಪದಲ್ಲಿ ತಿರುಗುತ್ತಾ ಇರುತ್ತದೆ. ಹೇಗೆ ಒಂದು ದಿನ ಬೆಳಿಗ್ಗೆ, ಮಧ್ಯಾಹ್ನ, ಸಾಯಂಕಾಲ, ರಾತ್ರಿ ಕಳೆದು ಪುನಃ ಬೆಳಿಗ್ಗೆ ಬರುತ್ತದೆಯೋ ಅದೇ ರೀತಿ ವಾರ 7 ದಿನಕ್ಕೆ ಪುನರಾವರ್ತನೆಯಾಗುತ್ತದೆ. ವರ್ಷ 12 ತಿಂಗಳಿಗೆ, ಸಂವತ್ಸರ 60 ವರ್ಷಗಳಿಗೆ ಪುನರಾವರ್ತನೆಯಾಗುತ್ತದೆ. ಋತು 4 ಕಾಲದಲ್ಲಿ ಪುನರಾವರ್ತನೆಯಾಗುತ್ತದೆ. ಅದೇ ರೀತಿ ಸತ್ಯ, ತ್ರೇತ, ದ್ವಾಪರ, ಕಲಿಯುಗ ಪುನಃ ಸತ್ಯಯುಗವಾಗಿ ಪುನರಾವರ್ತನೆಯಾಗುತ್ತದೆ. ಹೇಗೆ ಮನುಷ್ಯರಿಗೆ 24 ಗಂಟೆ ಒಂದು ದಿನವೋ ಅದೇ ರೀತಿ ಪರಮಾತ್ಮನಿಗೆ ಸತ್ಯ ಬೆಳಿಗ್ಗೆ, ತ್ರೇತ ಮಧ್ಯಾಹ್ನ, ದ್ವಾಪರ ಸಾಯಂಕಾಲ ಮತ್ತು ಕಲಿಯುಗ ರಾತ್ರಿಯಾಗಿದೆ. ಆ ಕಲಿಯುಗವೇ ಶಿವನಿಗೆ ರಾತ್ರಿಯಾಗಿ ಅದನ್ನೇ ಶಿವರಾತ್ರಿ ಎನ್ನುತ್ತಾರೆ. ಯಾವಾಗ ಜಗತ್ತಿನಲ್ಲಿ ಅನ್ಯಾಯ, ಅಧರ್ಮ, ಅನಾಚಾರದ ರಾತ್ರಿ ಇರುತ್ತದೆಯೋ ಆಗ ಶಿವ ಆ ರಾತ್ರಿಯನ್ನು ಇನ್ನೊಮ್ಮೆ ಸತ್ಯಯುಗ ಎನ್ನುವ ಬೆಳಿಗ್ಗೆಯನ್ನು ಮಾಡಲು ಬರುತ್ತಾರೆ. ಅದೇ ಕಲಿಯುಗದ ಅಂತ್ಯ ಮತ್ತು ಸತ್ಯಯುಗದ ಆದಿಯ ಪುರುಷೋತ್ತಮ ಸಂಗಮ ಯುಗವಾಗಿದೆ. ಹಾಗಾದರೆ ತಂದೆ, ಜಗತ್ತಿನಲ್ಲಿ ಈ ಸಮಯ ಅನ್ಯಾಯ, ಅಧರ್ಮ ವಿಪರೀತವಾಗಿದೆ ಅಲ್ಲವೇ? ಹಾಗಾದರೆ ಇದು ಕಲಿಯುಗದ ಅಂತ್ಯದ ಸಮಯವೇ? ಹೌದು ಕಂದ. ಹಾಗಾದರೆ ಭೂಮಿಯಲ್ಲಿ ಶಿವನ ಅವತರಣೆ ಮತ್ತು ಸತ್ಯಯುಗದ ಸ್ಥಾಪನೆ ಕಾರ್ಯ ಪ್ರಾರಂಭವಾಗಬೇಕಲ್ಲವೇ? ಖಂಡಿತ ಮಗು. ಕಲಿಯುಗದ ಅಂತ್ಯವಾಗಬೇಕಾದರೆ ಸತ್ಯಯುಗ ಸ್ಥಾಪನೆಗೆ ಬೇಕಾಗುವ ವ್ಯವಸ್ಥೆಗಳು ಆಗಬೇಕಾಗಿದೆ. ಪವಿತ್ರ ದೈವಿ ವಂಶದ ರಚನೆಯಲ್ಲಿ ಶಿವನ ಕಾರ್ಯ ನಡೆಯುತ್ತಿದೆ. ಅಲ್ಲಿ ಮಹಾರಾಣಿ ಶ್ರೀ ಲಕ್ಷ್ಮಿ, ಮಹಾರಾಜ ಶ್ರೀನಾರಾಯಣ ರಾಜ್ಯದಲ್ಲಿ ಆದಿ ಸೂರ್ಯವಂಶದಲ್ಲಿ ಬರುವ ಪ್ರಜೆಗಳ ನಿರ್ಮಾಣದ ಕಾರ್ಯ ಪೂರ್ಣಗೊಳ್ಳುತ್ತಿದೆ. ಯಥಾ ರಾಜ ತಥಾ ಪ್ರಜಾ, 100% ಸುಖ ಅಲ್ಲಿರುತ್ತದೆ. ಮತ್ತು ಸತ್ಯಯುಗದ ಕೊನೆಗೆ 2 ಕೋಟಿ, ತ್ರೇತಾಯುಗದ ಕೊನೆಯವರೆಗೆ 33 ಕೋಟಿ ಆತ್ಮರುಗಳ ಶಿಕ್ಷಣ ಮತ್ತು ಪರೀಕ್ಷೆಗಳು ಗುಪ್ತವಾಗಿ ನಡೆಯುತ್ತಿದೆ. ದ್ವಾಪರದಲ್ಲಿ 120 ಕೋಟಿ, ಕಲಿಯುಗದ ಅಂತ್ಯಕ್ಕೆ 900 ಕೋಟಿ ಆತ್ಮಗಳು ಈ ಭೂಮಿಯಲ್ಲಿ ಪಾತ್ರವನ್ನು ಅಭಿನಯಿಸುತ್ತಾರೆ. ಅದಕ್ಕೆ ಇದನ್ನು ಸೃಷ್ಟಿ ನಾಟಕ ಎಂದು ಹೇಳಲಾಗುತ್ತದೆ. ಸತ್ಯಯುಗಕ್ಕೆ ಕಲಿಯುಗದಿಂದ ಯಾರೂ ಹೋಗಬಹುದೇ? ಎಲ್ಲರಿಗೂ ಆಮಂತ್ರಣ ಇದೆ. ಆದರೆ ಯಾರು ಗುಪ್ತವಾಗಿ ಬಂದ ಪರಮಾತ್ಮನನ್ನು ತಿಳಿದು ಶ್ರೀಮತದಂತೆ ನಡೆದು ಜ್ಞಾನಗುಣ ಶಕ್ತಿಯನ್ನು ಧಾರಣೆ ಮಾಡಿ ಯೋಗಶಕ್ತಿಯಿಂದ ಆತ್ಮವನ್ನು ಸತೋಪ್ರಧಾನ ಮಾಡುತ್ತಾರೆಯೋ ಅವರು ಪ್ರಾಪ್ತಿ ಅನುಸಾರ ಸತ್ಯಯುಗದಲ್ಲಿ ಜನ್ಮ ಪಡೆಯುತ್ತಾರೆ. ಆ ವಿದ್ಯೆ ಯಾವುದು? ಜ್ಞಾನ ಮತ್ತು ಯೋಗ. ಯಾರು ಆತ್ಮ ಮತ್ತು ಪರಮಾತ್ಮನ ಪರಿಚಯವನ್ನು ತಿಳಿದು ಹುಟ್ಟು ಸಾವಿನ ಗುಟ್ಟನ್ನು ಅರಿತು ಸೃಷ್ಟಿಯ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ಜ್ಞಾನವನ್ನು ತಿಳಿದು ರಾಜಯೋಗದ ಮುಖಾಂತರ ಆತ್ಮವನ್ನು ಸತೋಪ್ರಧಾನ ಮಾಡುತ್ತಾರೋ ಅವರೇ ಮುಂಬರುವ ಸತ್ಯಯುಗದಲ್ಲಿ ತಮ್ಮ ಯೋಗ್ಯತೆಗೆ ಅನುಸಾರ ಶ್ರೀ ಲಕ್ಷ್ಮೀನಾರಾಯಣರ ಸಾಮ್ರಾಜ್ಯದಲ್ಲಿ ಜನ್ಮ ಪಡೆಯುತ್ತಾರೆ. ಶ್ರೀ ಲಕ್ಷ್ಮೀನಾರಾಯಣರು ಕೂಡ ಈ ಪುರುಷಾರ್ಥದಿಂದಲೇ ಮಹಾರಾಜ ಮಹಾರಾಣಿ ಪದವಿಯನ್ನು ಪಡೆಯುತ್ತಾರೆ. ಇಂತಹ ಸಮಯದಲ್ಲಿ ಆ ಜ್ಞಾನ ಕೊಡುವ ವ್ಯವಸ್ಥೆ ಎಲ್ಲಿದೆ? ವಿಶ್ವದ ಎಲ್ಲ ಮೂಲೆ ಮೂಲೆಯಲ್ಲಿಯೂ ಎಲ್ಲ ಆತ್ಮರಿಗೆ ಈ ಸತ್ಯ ಜ್ಞಾನ ಕೊಡಲು ಸ್ವಯಂ ಪರಮಾತ್ಮ ಈಶ್ವರೀಯ ವಿಶ್ವವಿದ್ಯಾನಿಲಯವನ್ನು ಸ್ಥಾಪಿಸಿದ್ದಾರೆ. ಇಲ್ಲಿಗೆ ಲಿಂಗ, ಧರ್ಮ, ಭಾಷೆ, ಬಡವ, ಬಲ್ಲಿದ ಎಂಬ ದೇಹಾಭಿಮಾನದ ಅಹಂಕಾರದಿಂದ ದೂರವಾಗಿ ಪರಮಾತ್ಮನಿಗೆ ಶರಣಾಗುತ್ತಾನೋ ಅವನಿಗೆ ಈ ಜ್ಞಾನ ದೊರೆಯಲಿದೆ. ಈ ಜ್ಞಾನ ಕೊಡುವ ಸಂಸ್ಥೆ ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾನಿಲಯದ ಹೆಸರಿನಲ್ಲಿ ವಿಶ್ವದಲ್ಲಿ ಪ್ರಸಿದ್ಧವಾಗಿದೆ. ಬಹಳ ಒಳ್ಳೆಯದು ತಂದೆ. ಯಾರು ಈ ಶಿವ ಪರಮಾತ್ಮನ ಮಹಿಮೆಯನ್ನು, ಶ್ರೀ ಲಕ್ಷ್ಮೀ ನಾರಾಯಣ ಪದವಿಯ ರಹಸ್ಯವನ್ನು ಕೇಳಿದ್ದಾರೋ ಅವರಿಗೆ ಮುಕ್ತಿ ಮತ್ತು ಜೀವನ್ಮುಕ್ತಿ ಪ್ರಾಪ್ತಿಯಾಗಲಿ ಮತ್ತು ಅವರ ಶ್ರೇಷ್ಠ ಮನೋಕಾಮನೆಗಳು ಈಡೇರಲಿ. ಎಲ್ಲರಿಗೂ ಶುಭವಾಗಲಿ. ಓಂ ನಮಃ ಶಿವಾಯ. ಓಂ ನಮಃ ಶಿವಾಯ. ಓಂ ನಮಃ ಶಿವಾಯ. ಗಂಗಾಂಗಂ ದಿವ್ಯಲಿಂಗಂ ಗಜಮುಖ ವಿನುತಂ ಸಾನಪೂರ್ಣ ಸಮಕ್ಷಂ. ಆನಂದ್ ಶೆಟ್ಟಿ ಆನಂದ್ ಶೆಟ್ಟಿ ಕೂಟದ ವೇದಿಕೆಗೆ ಬರೋಡು ಪಂಡದ ಪ್ರೀತಿ ಮಂದದಲ್ಲ ಗೌರವದ ಮಾನಾದಿಗೆದ ಸ್ವೀಕಾರ ಮಾಡ್ತಾರೆ. ಇವಂಜಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಸುರೇಶ್ ಭಟ್ನಗರ ದಯವಿಟ್ಟು ಅವರ ಚಾವಡಿದ ಬರಡು ಸುರೇಶ್ ಭಟ್ನಗರ. ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಸುರೇಶ್ ಭಟ್ನಾಗರ್ ಅವರ ದಯಮಲ್ತದ ಮಿತ್ರಮದ ಚಾವಡಿದಡೆ ಬರಡು ಪಂಡದ ಪ್ರೀತಿ ಪೂರ್ವಕದ ಭಿನ್ನಾಯನ ಮಂತದಲ್ಲ. ಯಜನ ಭಾಸ್ಕರ್ ತೊಕ್ಕೋಟಿ ತರ್ನ ಭಾಸ್ಕರ್ ತೊಕ್ಕೋಟಿ ದಯಮಲ್ತದ ಚಾವಡಿಗೆ ಬರಡು ಪಂಡದ ಭಿನ್ನಾಯ ಮಂತದಲ್ಲ. ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಸುರೇಶ್ ಭಟ್ನಗರ್, ಈ ರೀತಿ ಸಾಂಸ್ಕೃತಿಕದ ಸಮಿತಿಯ ಪ್ರಧಾನ ಸಂಚಾಲಕರು ಶ್ರೀ ಪ್ರಕಾಶ್ ಸಿಂಪೋನಿ, ಅದೇ ರೀತಿ ಸತೀಶ್ ದೀಪಂ, ಅದೇ ರೀತಿ ಆನಂದ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಮಕ್ಕಳು ಬತ್ತಿರಲ ಬತ್ತದ ಗೌರವದ ಸ್ಮರಣಿಕೆಯನ್ನು ಸ್ವೀಕಾರ ಮನ್ಪಡು ಪಡೆದಕ್ಕೆ ಏನೊಂದಿಲ್ಲ ಅಗಲ ಗೌರವದ ಸ್ಮರಣಿಕೆ ಇವಂಜಿ ಸಂಸ್ಥೆ ಹಿಡಿದು ನಮ್ಮ ಇವಂಜಿ ಇದಕ್ಕೆ ಕುರ್ಪಣಂಚಿನ ಗೌರವದ ಸ್ಮರಣಿಕೆಯನ್ನು ಪ್ರೀತಿ ಪೂರ್ವಕ ನಿಕ್ಲು ಸ್ವೀಕಾರ ಮಲ್ಪಡು ಪಂಡದೆ ಭಿನ್ನ ಅನ್ನುವಂಥದ್ದಲ್ಲ. ಗೌರವದ ಶಾಲು ಸ್ಮರಣಿಕೆಯನ್ನು ಅದೇ ರೀತಿ ನಮ್ಮ ಈ ಸಂಸ್ಥೆ ಹಿಡಿದು ಗೌರವದ ಶಾಲು ಸ್ಮರಣಿಕೆಯನ್ನು ಅಕ್ಲಿಗೆ ಕುರುಡು ಪಂಡದ ಭಿನ್ನ ಅನ್ನುವಂಥದ್ದಲ್ಲ. ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರಿಯ ವಿಶ್ವವಿದ್ಯಾಲಯ ತಥಾ ಆಯೋಜಕರು ಇವಂಜಿ ಅಮರನಾಥನ ಅಮರ ಕಥೆ ಪನ್ಪುನಂಚಿನ ಕಿರು ನಾಟಕದ ಆಯೋಜಕರಾದ ಅಕ್ಲಿಗೆ ಗೌರವದ ಸ್ಮರಣಿಕೆ ಇವಂಜಿ ಚಾವಡಿಡು ಸುರೇಶ್ ಭಟ್ನಗರ ಅದೇ ರೀತಿ ಸಮಿತಿದ ಮಾತಾ ಪದಾಧಿಕಾರಿನ ಕ್ಲೇರ್ಲ ಗೌರವದ ಸಾಳು ಸ್ಮರಣಿಕದ ಮಾನಾದಿಗೆನೆ ಇಂಥ ಚಾವಡಿಡು ದಿವಂದಿಲ್ಲ. ಅದೇ ರೀತಿ ಪ್ರಜಾಪಿತ ಬ್ರಹ್ಮಕುಮಾರಿ ಈಶ್ವರ ವಿಶ್ವವಿದ್ಯಾಲಯದ ಮಾತಾ ಸರ್ವ ಸದಸ್ಯರಿಗಳ ಸೊಲ್ಮೇಲಿನ ಸಂದೇತ ಮಂತೊಂದು ಇವಂಜಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬರೆಯದ ಹೃತ್ಪೂರ್ವಕ ಸೊಲ್ಮೇಲಿನ ಸಂದೇತ ಮಂತೊಂದಲ್ಲ. ಇತ್ತೆ ಇವಂಜಿ ಚಾವಡಿಡು ಖುಷಿ ಮೆಲೋಡಿಸ್ ತಂಡದ ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ ಇತ್ತೆ ಸಭಾ ಕಾರ್ಯಕ್ರಮದ ದುಂಬು ಅಂತ ಮುಂದುವರಿಯೋಡು. ಶಿವಪ್ರಸಾದ್ ಭಟ್ ನಿರೂಪಣೆ ಆದ ಖುಷಿ ಮೆಲೋಡಿಸ್ ತಂಡದ ಬರಿ ಪುರ್ಲದ ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ ಇತ್ತೆ ಈ ಚಾವಡಿಡು ಇತ್ತೆ ನಡಪರೆಂಡು. ಪ್ರೀತಿದ ಸ್ವಾಗತ ಖುಷಿ ಮೆಲೋಡಿಸ್ ತಂಡದ ಮಾತಾ ಸದಸ್ಯರಿಗಳ ಚಾಮುಂಡೇಶ್ವರಿ ದೇವಸ್ಥಾನ ಪರವಾದ ಹೃತ್ಪೂರ್ವಕ ಸೊಲ್ಮೇಲಿನ ಸ್ವಾಗತ ಮಾಡ್ತಂದಲ್ಲ ಇಂಥ ಕಾರ್ಯಕ್ರಮಕ್ಕೂ. ಅಲ್ಪ ದೇವಸ್ಥಾನದಲ್ಪ ಎರಡರ ಭಗವತ್ ಬಾಂಧವರಿರ್ತಾರನ್ನ ದಮಲ್ತದೆ ಈ ವೇದಿಕೆದ ಎದುರು ಮರ್ಕೊಂಡು ಬಂದ ಆಸೀನರವರು ಬಂದ ಪ್ರೀತಿ ಪೂರ್ವಕದ ವಿನಂತಿ ಬಂತದಲ್ಲ. ಅದೇ ರೀತಿ ಒಂಜಿ ಮೊಬೈಲ್ ಬೂರ್ದು ತಿಕ್ಕುತ್ತದೆ ಏನಾಡ ಮೊಬೈಲ್ ಎರಡ ಗುರ್ತ ಪಂಡದು ಐನ ನಿಕಲು ಪತ್ತೊಂದು ಬೋರ್ಡ್ ಪಂಡದು ಮೂಲಕ ಏನೊಂದಿಲ್ಲ ಮೊಬೈಲ್ ಗೂರ್ದು ದಿಕ್ಕದು ದಯಮಲ್ತದ ಏನಾಡ ಮೊಬೈಲ್ ನಿಕಲ ಅಂದ ಇತ್ತಂಡ ದಯಮಲ್ತದ ಮುಲ್ಪ ಬರ್ತದೆ ಅದೊಂದು ಬೋಲಿ ಪಂಡದು ಬಿನ್ನ ಏನು ಬಂತದಲ್ಲ. ಚಾಮುಂಡೇಶ್ವರಿ ದೇವಸ್ಥಾನ ಗಾಂಧಿನಗರ ಉಳ್ಳಾಲ ಚಾಮುಂಡೇಶ್ವರಿ ಅಮ್ಮನ ಬೊಕ್ಕ ಚಾಮುಂಡೇಶ್ವರಿ ಅಮ್ಮನ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವದ ರಡ್ಡನೇ ದಿನದ ಇನ್ನಿತ ಕಾರ್ಯಕ್ರಮದ ಇತ್ತತೆ ವೇದಿಕೆ ಕಿರು ನಾಟಕದ ಮುಖಾಂತರ ಭಜನದ ಕುಣಿತ ಭಜನದ ಮುಖಾಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ರಂಗು ದಿಂಜ ಒಂದು ನನಾಥ ಪೊರ್ಲು ದಿಂಜಾರೆ ಖುಷಿ ಮೆಲೋಡಿಸ್ ತಂಡದ ಭಕ್ತಿರ ಸಮಂಜಿರ ಕಾರ್ಯಕ್ರಮ ಇತ್ತೆ ಈ ಚಾವಡಿ ನಡಪೆರಡು ಇದ ನಿರೂಪಣೆ ಶ್ರೀ ಶಿವಪ್ರಸಾದ್ ಭಟ್ ಮೇರೆ ಇದ ನಿರೂಪಣೆಯನ್ನು ಮಲ್ಪೆರಲ್ಲಿರು ಇದ ಕಾರ್ಯಕ್ರಮಕ್ಕೆ ಮೋಕಿಡು ಸ್ವಾಗತ ಮಲ್ತದಲ್ಲೇ ಖುಷಿ ಮೆಲೋಡಿಸ್ ತಂಡದ ಮಾತಾ ಸರ್ವ ಸದಸ್ಯರನ್ನು ದೇವಸ್ಥಾನದ ಇವಂಜಿ ಮುರಾಡಿ ದಿಂಚನಾಡ ಪ್ರದೇಶ ಭಜನಾ ಕಾರ್ಯಕ್ರಮಕ್ಕೂ ಗೌರವದ ಸ್ಮರಣಿಕೆದ ಮುಖಾಂತರ ಗೌರವ ದಿಂಜಂದಲೇರು Hari Om, hello hello testing check hello check. Hari Om, hello check testing test hello hello check. ನಮಸ್ಕಾರ, ನಮಸ್ತೆ ಮಾತೆರೆಗ್ಲ ಬಾರಿ ಪ್ರೀತಿದ ಮೋಕೆದ ಗೌರವದ ಸ್ವಾಗತವನ್ನು ಮತ್ತೊಂದು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ಉಳ್ಳಾಲ ಕ್ಷೇತ್ರ ನಡಪುನಂಚಿನ ಗಣೇಶ್ ಪೂಜಾರಿ ಅರ್ಪಣೆ ಮಲ್ಪುನಂಚಿನ ಖುಷಿ ಮೆಲೋಡೀಸ್ ತಿಳಿದ ನಡಪುನಂಚಿನ ಭಕ್ತಿ ಸಂಗೀತ ಕಾರ್ಯಕ್ರಮ ಶುರು ಮಲ್ಪುನ ಮಾತೆಲ್ಲ ಅನೌಕೆ ಎನ್ನುವುದಿಲ್ಲ. ಕಾರ್ಯಕ್ರಮ ಶುರು ಮಲ್ಪುನಂಚಿನ ಪೊರ್ತು ಪಕ್ಕಿಲು ಗೂಡುಗು ಪೋಯಿನ ಪೊರ್ತು ಕೈ ಕಂಜಿಲು ಸೇರಿನ ಪೊರ್ತು ಭೂಮಿಗೂ ಬಲ್ಪು ಕೊರ್ಪುನಂಚಿನ ಸೂರ್ಯದೇವರು ಪಡ್ಡಾಯಿ ಕಡಲ ಸೇರಿರು ರಾತ್ರಿದ ಬೊಲ್ಪುನು ಕೊರ್ರೆ ಬಾನುಡು ಚಂದ್ರದೇವರ ಮೂಡುದು ಪುನಂಚನ ಈ ಶುಭ ವೇಳೆಡು ಸರ್ವ ವಿಘ್ನುಲ ನಿವಾರಣೆ ಮಲ್ಪುನಂಚಿನ ಶ್ರೀ ವಿಘ್ನೇಶ್ವರ ದೇವರನ್ನು ಸುಗಿತೊಂದು ಕಡಿಲ್ದಪ್ಪೆ ಉಳ್ಳಾಲ್ದಿ ನಾಮ ಸ್ಮರಣೆ ಮಲ್ತೊಂದು ತುಳುವನಾಡದ ಮಾತ ಸತ್ಯ ಶಕ್ತಿಲಿ ನೆನೆಬರಿಕೆ ಮಲ್ತೊಂದು ಇನಿತ ಈ ದಿನದ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಎಲ್ಲರಿಗೂ ಕೂಡ ಪ್ರೀತಿಯ ಆದರದ ಗೌರವದ ಸ್ವಾಗತವನ್ನ ಮಾಡುತ್ತಾ ನಮ್ಮ ಇಂದಿನ ಈ ದಿನದ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮ ಯಾವುದೇ ಆಗ್ಲಿ ಆರಂಭ ಆಗಬೇಕು ಅಂತ ಆದ್ರೆ ಶ್ರೀದೇವರ ಆಶೀರ್ವಾದ ಬೇಕು ಅನ್ನುವಂತಹ ಮಾತಿದೆ. ಹಾಗಾಗಿ ಆದಿ ವಂದಿತ ಆದಿ ಪೂಜಿತ ವಿಘ್ನ ವಿನಾಶಕ ಲಂಬೋದರ ಮೂಷಿಕ ವಾಹನ ಗಜಾನನ ಮಹಾಗಣಪತಿ ದೇವರ ಪಾದಾರವಿಂದಗಳಿಗೆ ಸಾಷ್ಟಾಂಗವಾಗಿ ನಮಸ್ಕರಿಸುತ್ತಾ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ಅನ್ನುವಂತಹ ಶ್ಲೋಕದಂತೆ ಎಲ್ಲ ಕಾರ್ಯಕ್ರಮವೂ ಕೂಡ ನಿರ್ವಿಘ್ನವಾಗಿ ಸಾಗ್ಲಿ ಎಂಬುದಾಗಿ ವಿಘ್ನ ವಿನಾಶಕನಲ್ಲಿ ಪ್ರಾರ್ಥನೆಯನ್ನ ಮಾಡುತ್ತಾ ಕಾರ್ಯಕ್ರಮದ ಆರಂಭವನ್ನ ಗಣೇಶ ದೇವರ ಭಕ್ತಿಗೀತೆ ಮುಖಾಂತರ ಆರಂಭಿಸ್ತಾ ಇದ್ದೇವೆ. ಯಾವುದೇ ಒಂದು ಕಾರ್ಯಕ್ರಮ ಇರ್ಬೋದು, ಅದು ಧಾರ್ಮಿಕ ಕಾರ್ಯಕ್ರಮ ಇರ್ಬೋದು ಅಥವಾ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇರ್ಬೋದು, ಒಂದು ವೇದಿಕೆಯಲ್ಲಿ ಕಾರ್ಯಕ್ರಮ ಆರಂಭ ಆಗಬೇಕು ಅಂತ ಹೇಳಿದ್ರೆ ಒಂದು ಒಳ್ಳೆಯ ಧ್ವನಿವರ್ಧಕ ಬೇಕು, ಗಾಯಕರು ಬೇಕು, ನಿರೂಪಕರು ಬೇಕು, ಅದರ ಜೊತೆಗೆ ಕಲಾಭಿಮಾನಿ ದೇವರುಗಳ ಆಶೀರ್ವಾದ ಬೇಕು. ನೀವು ನಮಗೆ ಆಶೀರ್ವಾದವನ್ನು ಕೊಟ್ಟು ನೀವು ಕಾರ್ಯಕ್ರಮವನ್ನ ಸರಿ ಮಾಡಬೇಕು, ಹಾಗೆಲ್ಲ ಕಾರ್ಯಕ್ರಮವನ್ನ ಶುರು ಮಾಡಬೇಕು ಅಂತ ಹೇಳಿ ಆಶೀರ್ವಾದವನ್ನು ಕೊಟ್ಟರೆ ನಾವು ಕಾರ್ಯಕ್ರಮವನ್ನು ಶುರು ಮಾಡಬಹುದು. ಹಾಗಾಗಿ ಕೂತಿರುವಂತಹ ನಿಂತಿರುವಂತಹ ಎಲ್ಲ ಭಕ್ತಾಭಿಮಾನಿಗಳಲ್ಲಿ ಒಂದು ಚಿಕ್ಕ ಪ್ರಾರ್ಥನೆ ಏನು ಅಂತ ಅಂದ್ರೆ, ಕಟ್ಟಿರುವಂತಹ ಎರಡು ಕೈಗಳನ್ನ ಬಿಡಿಸಿ ದೇವರು ಕೊಟ್ಟಿರುವಂತಹ ಎರಡು ಸುಂದರವಾದ ಕೈಗಳನ್ನ ಜೋಡಿಸಿ ಒಮ್ಮೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಆಶೀರ್ವಾದದ ಮುಖಾಂತರ ನಮ್ಮ ಇಂದಿನ ಈ ದಿನದ ಇಲ್ಲಿಯ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ಮೊದಲಿಗೆ ಗಣೇಶ ದೇವರನ್ನ ಸ್ತುತಿಸುವಂತಹ ಭಕ್ತಿಗೀತೆಯೊಂದಿಗೆ ಕಾರ್ಯಕ್ರಮ ಆರಂಭ ಆಗಲಿಕ್ಕಿದೆ. ಖುಷಿ ಮೆಲೋಡೀಸ್ ತಂಡದ ನಾಯಕರು ಹಾಗೂ ಗಾಯಕರು ಆಗಿರುವಂತಹ ಶ್ರೀಯುತ ಗಣೇಶ್ ಪೂಜಾರಿ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಇದೀಗ ಅವರ ಧ್ವನಿಯಲ್ಲಿ ಕೇಳೋಣ ಗಣೇಶ ಸ್ತುತಿ. ವಂದಿಪೆ ಶ್ರೀ ಗಣನಾಥನೇ ಮಂದರ ತೇರಾ ಮಂದಹಾಸವದನನೆ ಭಕ್ತಿಯ ಪುಷ್ಪಗಳ ಅರ್ಪಿಸುವೆ ತವ ಪಾದಕ್ಕೆ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ, ಓ ಎನ್ನುವ ಗಣಪ. ಕರೆದಾಗ ಓ ಎನ್ನುವ ಗಣಪ. ಓಂಕಾರನಾದಲೋಲ ಹೇ ಗಣಪ, ಓಂಕಾರ ರೂಪ ಹೇ ಗಣಪ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಮಾಯ ವಿನಾಶಕ ಮೂಷಿಕ ವಾಹನ ಮಾತ ಭವಾನಿ ಪಾರ್ವತಿ ನಂದನ. ಮಾಯ ವಿನಾಶಕ ಮೂಷಿಕ ವಾಹನ ಮಾತ ಭವಾನಿ ಪಾರ್ವತಿ ನಂದನ. ಮಹಾಗಣಪತಿ ಪರಮದಯಾಘನ, ಮಹಾಗಣಪತಿ ಪರಮದಯಾಘನ. ಶಂಭೋ ನಂದನ ಕರೆವೆನು ನಾ, ಶಂಭೋ ನಂದನ ಕರೆವೆನು ನಾ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಓಂಕಾರನಾದಲೋಲ ಹೇ ಗಣಪ, ಓಂಕಾರ ರೂಪ ಹೇ ಗಣಪ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಗಜಮುಖದವನೇ ಗಣಗಳಿಗೊಡೆಯನೇ, ಮೊದಲ ಪೂಜೆಯನ್ನು ಪಡೆಯುವ ದೇವನೇ. ಗಜಮುಖದವನೇ ಗಣಗಳಿಗೊಡೆಯನೇ, ಮೊದಲ ಪೂಜೆಯನ್ನು ಪಡೆಯುವ ದೇವನೇ. ಆತ್ಮಲಿಂಗವ ದಾರಿಯಲ್ಲಿ ಇಟ್ಟವನೇ, ಆತ್ಮಲಿಂಗವ ದಾರಿಯಲ್ಲಿ ಇಟ್ಟವನೇ. ಬಾಲಗಣೇಶನೇ ಕರೆವೆನು ನಾ, ಬಾಲಗಣೇಶನೇ ಕರೆವೆನು ನಾ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಓಂಕಾರನಾದಲೋಲ ಹೇ ಗಣಪ, ಓಂಕಾರ ರೂಪ ಹೇ ಗಣಪ. ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. Thank you. ನಾವು ಗಣೇಶ ದೇವರನ್ನ ವಿಘ್ನ ವಿನಾಶಕ ಅಂತ ಕರಿತೇವೆ. ಇಡೀ ವಿಶ್ವದ ಪ್ರತಿರೂಪ ಅಂತ ಭಾವಿಸ್ತೇವೆ. ಅಧಿದೇವತೆಯಾದ ಗಣೇಶ ದೇವರಿಗೆ 4 ಕೈ, ಧರ್ಮ, ಅರ್ಥ, ಕಾಮ, ಮೋಕ್ಷಗಳೆಂಬ ಪುರುಷಾರ್ಥಗಳನ್ನು ನೀಡಬಲ್ಲವನು ಅವನೇ ಆಗಿದ್ದಾನೆ. ಮೊದಲೆರಡು ಕೈಗಳಲ್ಲಿ ಧರಿಸಿರತಕ್ಕಂಥ ಆಯುಧಗಳಾದ ಪಾಶ ಮತ್ತು ಅಂಕುಶಗಳೆಂಬ ಆಯುಧಗಳು ಮನಸ್ಸೆಂಬ ಮದ್ದಾನೆಯನ್ನು ತನ್ನ ಹತೋಟಿಯಲ್ಲಿ ಇಟ್ಟುಕೊಂಡಿರುವುದನ್ನು ತಿಳಿಸಿದ್ರೆ, ಮತ್ತೆರಡು ಆಯುಧಗಳು ಅಭಯವನ್ನು ಹಾಗೂ ವರವನ್ನು ನೀಡುವುದನ್ನು ದಯಪಾಲಿಸುವಂತಹ ಗಣೇಶ ದೇವರ ಆಶೀರ್ವಾದ ನಮ್ಮೆಲ್ಲರ ಜೀವನದಲ್ಲಿ ಸದಾ ಇರಲಿ. ಶ್ರೀದೇವರ ಆಶೀರ್ವಾದದಿಂದ ಶಕ್ತಿ, ಭಕ್ತಿ, ಯುಕ್ತಿ, ಧೈರ್ಯ, ಸ್ಥೈರ್ಯ, ಆಯುಷ್ಯ, ಆರೋಗ್ಯ, ಸುಖ, ಸಂಪತ್ತುಗಳು ನಮಗೆಲ್ಲರಿಗೂ ಕೂಡ ಸಿಗಲಿ ಎನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮವನ್ನ ಮುಂದಿನ ಮತ್ತೊಂದು ಭಕ್ತಿಗೀತೆ ಮುಖಾಂತರ ಮುಂದುವರಿಸ್ತಾ ಇದ್ದಾವೆ. ವೇದಿಕೆಗೆ ಖುಷಿ ಮೆಲೋಡಿಸಿದ್ರ ಗಾಯಕರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದಾರೆ. ಶರಣ್ಯ ಕಾರಂತ್ ಹಾಗೂ ಸುರೇಖಾ ಅವರ ಧ್ವನಿಯಲ್ಲಿ ತುಂಬಾ ಉತ್ತಮವಾಗಿರುವಂತಹ ಅದೇ ರೀತಿಯ ಒಂದು ಒಳ್ಳೆಯ ಸಾಹಿತ್ಯ ಸಂದೇಶಗಳನ್ನು ಹೊಂದಿರತಕ್ಕಂತಹ ಗೀತೆ ಸತ್ಯಂ ಶಿವಂ ಸುಂದರ. ಹ ಹ ಹ ಹ ಹಲ್ Thank you. ಧನ್ಯವಾದಗಳು ಕಲಾವಿದರಿಗೆ. ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತಾ ಮುಂದಿನ ಗೀತೆಗಳ ಸಾಲುಗಳ ಕಡೆಗೆ ಬರ್ತಾ ಇದ್ದೇವೆ. ಅಣು ರೇಣು ತೃಣ ಕಾಷ್ಟಗಳಲ್ಲಿ ಕೂಡ ದೇವರಿದ್ದಾರೆ ಎನ್ನುವಂತಹ ನಂಬಿಕೆ ಇದೆ. ಕಲ್ಲಿನಲ್ಲಿ, ಮಣ್ಣಿನಲ್ಲಿ, ಗಾಳಿಯಲ್ಲಿ, ಅಗ್ನಿಯಲ್ಲಿ, ನೀರಿನಲ್ಲಿ ದೇವರನ್ನ ಕಂಡಂತವರು ನಾವು, ಕಾಣುವವರು ನಾವು. ಈ ದೇಹವೇ ದೇವಾಲಯವಂತೆ, ಈ ದೇಹವೇ ದೇಗುಲವಂತೆ. ಬಲಗಣ್ಣೆ ಸೂರ್ಯ, ಎಡಗಣ್ಣೆ ಚಂದ್ರ, ತಲೆಯೇ ಆಕಾಶ. 33 ಕೋಟಿ ದೇವತೆಗಳು ಕೂಡ ನಮ್ಮ ಹೃದಯದ ಒಳಗಿದ್ದಾರಂತೆ. ಆ ದೇವರನ್ನ ನೋಡಬೇಕು ಅಂತ ಅಂದ್ರೆ ಮನುಷ್ಯ ಅಂತರಂಗದಲ್ಲಿ ಮತ್ತು ಬಹಿರಂಗದಲ್ಲಿ ಶುಚಿಯಾಗಿರ್ಬೇಕು ಅನ್ನುವಂತ ಮಾತಿದೆ. ದಾಸರು ಹೇಳಿರುವಂತೆ ಕಳಬೇಡ ಕೊಳಬೇಡ ಹುಸಿಯ ನುಡಿಯಲು ಬೇಡ, ತನ್ನ ಮಣ್ಣಿಸಬೇಡ ಇದಿರ ಹಳಿಯಲು ಬೇಡ, ಇದೇ ಅಂತರಂಗ ಶುದ್ಧಿ, ಇದೇ ಬಹಿರಂಗ ಶುದ್ಧಿ ಎನ್ನುವಂತ ಮಾತನ್ನ ನೆನಪು ಮಾಡಿಕೊಂಡು ಒಂದು ವಿಶೇಷವಾಗಿರುವಂತಹ ಹಾಡನ್ನ ಹಾಡೋದ್ರ ಮುಖೇನ ಕಾರ್ಯಕ್ರಮ ಮುಂದುವರಿಸ್ತಾರೆ. ವೇದಿಕೆಗೆ ಖುಷಿ ಮೆಲೋಡಿಯಸ್ ತಂಡದ ನಾಯಕ ಗಾಯಕ ಶ್ರೀಯುತ ಗಣೇಶ್ ಪೂಜಾರಿ. ಅಲ್ಪ ದಯಮಲ್ತದ ತಿರವು ಕುಲ್ದಿನ ತಕ್ಷಣ ಕಲಾಭಿಮಾನಿ ಬಂದಲ್ ದಯಮಲ್ತದ ಸ್ವಲ್ಪ ಎದುರುಗೂ ಬತ್ತದ ಹಾಸಿನ ರೌಡ್ ಪಂಡದ ಪ್ರೀತಿ ಬ್ರೋಕದ ಭಿನ್ನ ಮಲ್ತಂದ್ರೆ ಪಿರವಡಿತ್ತ ನಂಚಿನ ಮಾತ ಕಲಾಭಿಮಾನಿ ಬಂದಲು ದಯಮಲ್ತದ ಎದುರುದ ಹಾಸಿನ ಬತ್ತದ ಹಾಸಿನ ರೌಡ್ ಪಂಡದ ಪ್ರೀತಿ ಪೂರ್ವಕದ ಭಿನ್ನ ಅಂತಂದ್ರೆ ಅದೇ ರೀತಿ ಅಲ್ಪ ದೇವಸ್ಥಾನದ ಅಲ್ಪ ಇತ್ತನಾಗ್ಲು ದಯಮಲ್ತರ ಮಾತ ಭಗವದ್ ಭಕ್ತ ಬಾಂಧವ್ಯರ್ಲ ಸ್ವಲ್ಪ ಇಡೆಗೆ ಬರ್ತದೆ. ಈ ಒಂಜಿ ಕಾರ್ಯಕ್ರಮನು ನಿಕ್ಲು ವೀಕ್ಷಿಸಲು ಪಂಡದ ಪ್ರೀತಿ ಪೂರ್ವಕದ ಭಿನ್ನ ಅಂತದಲ್ಲ. ರಂಗುಗಳಿಂದ ಕಂಗೊಳಿಸುವ ಸ್ವಚ್ಛ ಬಂಗಾರದ ಚಲಿ ವಂದಿಸುವ ಶೃಂಗಾರ ಸಿಂಧು ಪ್ರಸನ್ನ ಶ್ರೀಮಾಧವ ಶೃಂಗಾರ ಸಿಂಧು ಪ್ರಸನ್ನ ಶ್ರೀಮಾಧವನ ಆಂಗ್ರಿಯ ಸಂಗತಿ ಮಂಗಳಕರವಾದ ಹೂಬೇಕೆ ಪರಿಮಳದ ಪರಮ ಪುರುಷನಮ್ಮ ಕೃಷ್ಣನ ತೋಟದ ಹೂಬೇಕೆ ಪರಿಮಳದ ಪರಿಮಳದ ಪರಿಮಳದ. Thank you. ಧನ್ಯವಾದಗಳು ಕಲಾವಿದರಿಗೆ. ಕಾರ್ಯಕ್ರಮ ಮುಂದುವರಿಸುತ್ತಾ ಮುಂದಿನ ಗೀತೆಗಳ ಸಾಲುಗಳ ಕಡೆಗೆ ಬರ್ತಾ ಇದ್ದಾವೆ. ದೇವರ ಭಯವೇ ಜ್ಞಾನದ ಆರಂಭ ಅನ್ನುವಂತ ಮಾತಿದೆ. ಜ್ಞಾನ ಆರಂಭ ಆಗಬೇಕು ಅಂತ ಹೇಳಿದ್ರೆ ಸರಸ್ವತಿ ದೇವಿಯ ಆಶೀರ್ವಾದ ಬೇಕು. ಧನ ಸಂಪತ್ತು ಹಣ ಐಶ್ವರ್ಯ ಧನ ಕನಕ ಕೊನೆ ತನಕ ಲಭಿಸಬೇಕು ಅಂತ ಆದ್ರೆ ಲಕ್ಷ್ಮೀ ದೇವಿಯ ಕೃಪಕಟಾಕ್ಷ ಬೇಕು. ಸರಸ್ವತಿ ದೇವಿ ಕಲ್ಲಿನ ಮೇಲೆ ಕೂತಿರ್ತಾಳೆ ಸುಸ್ಥಿರ ಎನ್ನುವಂತ ಮಾತಿದೆ. ಲಕ್ಷ್ಮೀ ದೇವಿ ಕಮಲದ ಮೇಲೆ ಸದಾ ಸಂಚರಿಸ್ತಾ ಇರ್ತಾಳೆ ಚಂಚಲೆ ಎನ್ನುವಂತ ಮಾತಿದೆ. ಹಾಗಾಗಿ ನಾವು ಮಾತಿಗೆ ಹೇಳುವಾಗ ಹಣ ಅನ್ನುವಂಥದ್ದು ಇವತ್ತು ಬರುವಂಥದ್ದು ನಾಳೆ ಹೋಗುವಂಥದ್ದು, ಆದರೆ ಬುದ್ಧಿಶಕ್ತಿ ಜ್ಞಾನ ತಿಳುವಳಿಕೆ ಎನ್ನುವಂತಹದ್ದು ಬಂದು ಹೋಗುವಂಥದ್ದಲ್ಲ, ಬದಲಾಗಿ ಬಂದು ಬೆಳೆಯುವಂಥದ್ದು. ಸರಸ್ವತಿ ದೇವಿಯ ಆಶೀರ್ವಾದ, ಲಕ್ಷ್ಮೀ ದೇವಿಯ ಕೃಪಾ ಕಟಾಕ್ಷ ನಮ್ಮೆಲ್ಲರ ಜೀವನದಲ್ಲಿ ಸದಾ ಇರಲಿ ಎನ್ನುವಂಥ ಪ್ರಾರ್ಥನೆಯೊಂದಿಗೆ ನಮಸ್ತೆಸ್ತು ಮಹಾಮಾಯೆ ಶ್ರೀಪೀಠೆ ಸುರಪೂಜಿತೆ ಶಂಖ ಚಕ್ರ ಗದಾ ಹಸ್ತೆ ಮಹಾಲಕ್ಷ್ಮಿ ನಮೋಸ್ತುತೆ ಎನ್ನುವಂಥ ಪ್ರಾರ್ಥನೆಯೊಂದಿಗೆ ಕಲಾಮಾತೆ ಸರಸ್ವತಿಯನ್ನು ಆರಾಧಿಸುತ್ತಿರುವಂತಹ ಭಕ್ತಿಪೂರ್ವಕ ಭಕ್ತಿಗೀತೆಯೊಂದಿಗೆ ಕಾರ್ಯಕ್ರಮ ಮುಂದುವರಿಸ್ತಾ ಇದ್ದಾವೆ. ಈ ಭಕ್ತಿಗೀತೆಯ ಹಾಡಿಗೆ ಭರತನಾಟ್ಯವನ್ನು ಕೂಡ ಮಾಡುವಂತಹ ಒಂದು ವಿಶೇಷವಾದಂತಹ ಪ್ರಯತ್ನವನ್ನ ಪುಟ್ಟ ಮಗು ಮಾಡಲಿಕ್ಕಿದ್ದಾರೆ. ಹಾಡಿನ ಮುಖಾಂತರ ಶರಣ್ಯ ಕಾರಂತ್ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಭರತನಾಟ್ಯದ ಮುಖಾಂತರ ಈ ಹಾಡಿಗೆ ಹೆಜ್ಜೆಯನ್ನು ಹಾಕುವಂತಹ ಒಂದು ಚಿಕ್ಕ ಪ್ರಯತ್ನ ಅದಿತಿ ಭಟ್ ಇವರಿಂದ ಸಾಧ್ಯ ಆದ್ರೆ ಏನ ಪೂರ ಕೈ ಖಾಲಿ ಉಂಟು ರಟ್ಟು ಸರ್ತಿ ಜೋರಾಯಿನ ತಾಟಿದ ಮುಖಾಂತರ ವೇದಿಕೆ ಎದುಕೊಂದಲ್ಲ ಶರಣ್ಯ ಕಾರಂತ್ ಹಾಗೂ ಅದಿತಿ ಭಟ್ ಹಾಗೂ ಸುರೇಖ. ಆ ಧನ್ಯವಾದಗಳು ಕಲಾವಿದರಿಗೆ ಹಾಗೂ ಕಲಾವಿದರನ್ನ ಚಪ್ಪಾಳೆ ಮುಖಾಂತರ ಪ್ರೋತ್ಸಾಹಿಸತಕ್ಕಂಥ ಎಲ್ಲ ಕಲಾಭಿಮಾನಿಗಳಿಗೆ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಮುಂದಕ್ಕೆ ಸಭಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ನಂತರ ಸಭಾ ಕಾರ್ಯಕ್ರಮದ ನಂತರ ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸುವಂತಹ ಪ್ರಯತ್ನವನ್ನು ಮಾಡಲಿಕ್ಕಿದ್ದೇವೆ ಎನ್ನುವಂತಹ ಆಶಯಗಳ ಒಂದಿಗೆ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ, ಕಾಪಿಕಾಡು, ಗಾಂಧಿನಗರ, ತೊಕ್ಕೊಟ್ಟು ಇಲ್ಲಿ ನಡೆಯುವಂತಹ ಭಕ್ತಿಪೂರ್ವಕ ಭಕ್ತಿ ಸಂಗೀತ ರಸಮಂಜರಿಯ ಮುಂದುವರಿಕೆಯ ಭಾಗ ಸಭಾ ಕಾರ್ಯಕ್ರಮದ ನಂತರ ಇದೀಗ ವೇದಿಕೆಯಲ್ಲಿ ಸಭಾ ಕಾರ್ಯಕ್ರಮ ನಡೆಸಿಕೊಳ್ಳಲಿಕ್ಕೆ. ಹಲ್ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ, ಕಾಪಿಕಾಡು, ಗಾಂಧಿನಗರ, ಚಾಮುಂಡೇಶ್ವರಿ ಅಮ್ಮನವರ ಬಕ್ಕ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಎರಡನೇ ದಿನದ ಏನಿತ ಕಾರ್ಯಕ್ರಮದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ದುಂಬು ಖುಷಿ ಮೆಲೋಡಿಸ್ ತಂಡದ ಭಕ್ತಿರ ಸಮಂಜರಿ ಕಾರ್ಯಕ್ರಮ ನಡೆತದ. ನನ್ನ ದುಂಬುಗು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆದಕ ಅಗಲ ನನಾತ್ ಭಕ್ತಿರ ಸಮಂಜರಿದ ಪುರ್ಲನು ಸ್ವರನು ನಮ್ಮ ಕೇಂದ್ರಲ್ಲ ದುಂಬುಗು ಈ ಚಾವಡಿಡೆ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪೆರಂಡು. ಇನ್ನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಗೌರವ ಉಪಸ್ಥಿತಿಯಲ್ಲಿರು ಕರ್ನಾಟಕ ಸರ್ಕಾರದ ಸನ್ಮಾನ್ಯ ಮಾಜಿ ಸಚಿವರ Shri Ramanath Rai, Bhagavathi education trust registered ಕಾರ್ಯಾಂತರಿ ಶ್ರೀ ಚಂದ್ರಾಸ್ ಉಳ್ಳಾಲ್, ಮಾಜಿ ಸಂಸದರು ದಕ್ಷಿಣ ಕನ್ನಡ ಜಿಲ್ಲೆ ಶ್ರೀ ನಳಿನ್ ಕುಮಾರ್ ಕಟೀಲು, ಸಂಸದರು ದಕ್ಷಿಣ ಕನ್ನಡ ಜಿಲ್ಲೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಅದೇ ರೀತಿ ಶ್ರೀ ಮಲರಾಯ ದೇವಸ್ಥಾನ ಬಂಡಿಕೊಟ್ಟೆ ಉಳ್ಳಾಲದ ಆಡಳಿತ ಮುಕ್ತೇಶ್ವರ ಶ್ರೀ ಉಳ್ಳಾಲ ಸುಂದರ, ಅದೇ ರೀತಿ ಮೂಡ ಇಂಜಿನಿಯರ್ ಶ್ರೀ ಕಿರಣ್ ಕುಮಾರ್, ಶಾರದಾ ಗಣಪತಿ ವಿದ್ಯಾ ಕೇಂದ್ರ ಪುಣ್ಯಕೋಟಿ ಕೇಂದ್ರ ಕೈರಂಗಳ ಸ್ಥಾಪಕಾಧ್ಯಕ್ಷರು ಶ್ರೀ ಟಿಜಿ ಜಯರಾಮ್ ಭಟ್, ಶ್ರೀ ವೈದ್ಯನಾಥ ದೇವಸ್ಥಾನ ಉಳ್ಳಾಲ ಬೈಲದ ಅಧ್ಯಕ್ಷರು ಶ್ರೀ ಪ್ರವೀಣ್ ಉಳ್ಳಾಲ ಬೈಲು, ದಾಸ್ ಪ್ರಮೋಷನ್ಸ್ ಮಂಗಳೂರಿನಿಂದ ಮಾಲಕರು ಶ್ರೀ ಅನಿಲ್ ದಾಸ್, ಮೂಕಾಂಬಿಕಾ ದೇವಸ್ಥಾನ ಕೊಲ್ಯ ಟ್ರಸ್ಟಿ ಶ್ರೀ ಮಧುಸೂದನ್ ಅಯ್ಯರ್, ಅನ್ವಿತ್ ಎಲೆಕ್ಟ್ರಿಕಲ್ಸ್ ತೋಕೋಟದ ಮಾಲಕರು ಶ್ರೀ ಪ್ರಕಾಶ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಂಗಳೂರಿನಿಂದ ಮಾಜಿ ಸದಸ್ಯರ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ, ತುಳುನಾಡ ರಕ್ಷಣಾ ವೇದಿಕೆ ಮಂಗಳೂರಿನಿಂದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀ ಯೋಗೀಶ್ ಶೆಟ್ಟಿ ಜಪ್ಪು, ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಗೌರವ ಸಲಹೆಗಾರರು ಶ್ರೀ ಸುಧಾಕರ ಭಂಡಾರಿ, ಬಂಟ್ವಾಳ ತಾಲೂಕು ಬಿಲ್ಲಾ ಸೇವಾ ಸಂಘ ರಿಜಿಸ್ಟರ್ ಅಧ್ಯಕ್ಷರು ಶ್ರೀ ಭುವನೇಶ್ ಪಚ್ಚನಡ್ಕ, ಅಸ್ತ್ರ ಗ್ರೂಪ್ದ ಸಿಇಒ ಶ್ರೀ ಲಾಂಚುಲಾಲ್, ಪಂಚದಯ ಕೊರಗಜ್ಜ ಆದಿಸ್ಥಳ ಕೊತ್ತಾರು ಮುಖ್ಯಸ್ಥರು ಶ್ರೀ ಮಹಾಬಲ ಹೆಗಡೆ, ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರ್ಲಕಟ್ಟೆ ಮುಕ್ತೇಶ್ವರ ಶ್ರೀ ಶರತ್ರಾಜ್ ಶೆಟ್ಟಿ ದೇರ್ಲಕಟ್ಟೆ, ಬಿಲ್ಲ ವೇದಿಕೆ ಕೊಲ್ಯದ ಅಧ್ಯಕ್ಷರು ಶ್ರೀ ವೇಣುಗೋಪಾಲ್, ಮೊಗವೀರ ಸಮಾಜ ಉಳ್ಳಾಲದ ಅಧ್ಯಕ್ಷರು ಶ್ರೀ ಯಶವಂತ್ ಅಮೀನ್, ಉದ್ಯಮಿ ಶ್ರೀ ವಿಜೇಶ್ ಶೆಟ್ಟಿ, ಮೆಸ್ಕಾಂ ಉಳ್ಳಾಲದ ಸಹಾಯಕ ಇಂಜಿನಿಯರ್ ಶ್ರೀ ನಿತೇಶ್ ಹೊಸಗದ್ದೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸಮಾಜ ಸೇವಕರು ಶ್ರೀ ಪ್ರವೀಣ್ ಮೇಗಿನ ಮನೆ, ಉದ್ಯಮಿ ರಂಚನಾ ಶ್ರೀ ಅಶೋಕ್ ರೈ ಮಡ್ಯಾರು, ಸಿಮೆಂಟ್ ವ್ಯಾಪಾರಸ್ಥರ ಅಂಚನಾ ಶ್ರೀ ಹರೀಶ್ ಕುಮಾರ್, ಶ್ರೀ ಸಾಯಿ ಮಂದಾರ ಮಾಡೂರು ಆಡಳಿತ ಮುಕ್ತೇಶ್ವರರು ಶ್ರೀ ಕೆಪಿ ಸುರೇಶ್, ಮಾಯಾ ಹೋಟೆಲ್ದ ಮಾಲಕರು ಶ್ರೀ ಹರೀಶ್ ಕಾಮತ್, ಒಂಬತ್ತುಕೆರೆ ಕ್ಷೇತ್ರ ಉಳ್ಳಾಲದ trustee Shri Sharathchandra Gatti Ombattukere, SBI bank the Madur ಹೊಂದಿದ ಮ್ಯಾನೇಜರ್ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು, ಉದ್ಯಮಿ ಶ್ರೀ ಪ್ರಸಾದ್ ಮಡ್ಯಾರ್ ಮಕ್ಕಳ ಮುಖ್ಯ ಅತಿಥಿಗಳ ಉಪಸ್ಥಿತಿ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು, ಶ್ರೀ ದೀಪಕ್ ಪಿಲಾರ್, ಶ್ರೀ ದಿನೇಶ್ ರೈಗಳಿಗೆ ಮಕ್ಕಳ ಉಪಸ್ಥಿತಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪೆರಂಡು. ಅದೇ ರೀತಿ ಏನಿತ ಈ ಒಂಜಿ ಧಾರ್ಮಿಕ ಸಭೆ ಕಾರ್ಯಕ್ರಮಡು ಧಾರ್ಮಿಕ ಸಂದೇಶ ಕೊರಬಿಲ್ಲೇರು ಸಾಯಿ ಮಂದಿರ ಪಿಲಾರ್ ಆಡಳಿತ ಮುಕ್ತೇಶ್ವರ ಶ್ರೀ ದಿನೇಶ್ ಶರ್ಮಾ ಪಿಲಾರ್ ಮೇರು ಏನಿತ ವೇದಿಕೆ ಧಾರ್ಮಿಕ ಸಂದೇಶ ಕೊರ್ರೆಲ್ಲೇರು. ಈ ಕಾರ್ಯಕ್ರಮಕ್ಕೆ ಬತ್ತಿಂಚಿನ ಮಾತ ಭಗವತ್ ಭಕ್ತ ಬಾಂಧವರೆಲ್ಲ ಮುಖ್ಯ ಸ್ವಾಗತ ಮಲ್ತಂದು ಇಂಥ ಕಾರ್ಯಕ್ರಮಗಳು ಗೌರವಾನ್ವಿತ ಮಾತಿರಲ್ಲ ಪ್ರೀತಿ ಪ್ರೋಕಾದ್ ಇನ್ನಿತ ಚಾವಡಿಗೆ ಮಿತ್ರಮೆದ ಚಾವಡಿಗೆ ಪ್ರೀತಿ ಪ್ರೋಕಾದ್ ಲೆತ್ತೊಂದುಲ. ಅದೇ ರೀತಿ ಗೌರವಾನ್ವಿತ ಬಿನ್ನೇರನ್ ಲೆತ್ತೊಂದು ಈ ಒಂಜಿ ಸಮಿತಿದ ಆಡಳಿತ ಮುಕ್ತೇಶ್ವರ, ಅದೇ ರೀತಿ ಆರಾಧನಾ ಕುಟುಂಬಸ್ಥರ ಚಾಮುಂಡೇಶ್ವರಿ ಟ್ರಸ್ಟ್ ಸೇವಾ ಟ್ರಸ್ಟ್ದ ಆಡಳಿತ ಮುಕ್ತೇಶ್ವರ ಅಂಚನ ಶ್ರೀ ಗಿರೀಶ್ ಕುಮಾರ್ ಯುಕೆ, ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು, ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಶ್ರೀ ಸುರೇಶ್ ಭಟ್ನಗರ, ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶ್ರೀ ಭಾಸ್ಕರ್ ತುಕ್ಕೋಟು, ಬ್ರಹ್ಮಕಲಶೋತ್ಸವದ ಮಹಿಳಾ ಸಮಿತಿಯ ಪ್ರಧಾನ ಸಂಚಾಲಕರು ಶ್ರೀಮತಿ ಸುರೇಖಾ ಚಂದ್ರಹಾಸ್, ಅದೇ ರೀತಿ ಸದಾಶಿವ ಉರ್ವಶ್ವರ ದಮಲ್ತದ ಚಾವಡಿಗೆ ಬರಡು ಬಣ್ಣದ ಪ್ರೀತಿ ಪ್ರಕಾದ ಭಿನ್ನ ಎನ್ನುವಂಥದ್ದಲ್ಲ. ದಮಲ್ತದ ಮಾತ ಭಗವತ್ ಭಕ್ತ ಬಾಂಧವರಡ ಅಲ್ಪ ಪಿರವಡಿ ತನಕಲ್ ದಮಲ್ತದ ವರ ಎದುರುಗು ಬಲಿ ಮಾತಿರಲ್ಲ ದಮಲ್ತ ಹರಿಶ್ಚಂದ್ರ ದಮಲ್ತದ ಮಿತ್ರಮದ ಚಾವಡಿಗೆ ಬರಡು ಪಂಡದ ಪ್ರೀತಿ ಪ್ರಕಾದ ಭಿನ್ನ ಎನ್ನುವಂಥದ್ದಲ್ಲ. ಪಿರವಡಿ ತನಕಲ್ ಮಾತ ಕಲಾಭಿಮಾನಿ ಪ್ರೇಕ್ಷಕರು ಅದೇ ರೀತಿ ಭಗವತ್ ಭಕ್ತ ಬಾಂಧವರು ದಮಲ್ತದ ಮಾತಿರಲ್ಲ ಎದುರ್ದ ಸಮಿತಿ ಸದಸ್ಯರು ಮಾತಿರಲ್ಲ ಎದುರ್ದ ಇವಜಿ ಚಾವಡ್ ಬತ್ತದ ಆಸಿನ್ ರಾವ್ ಪಂಡದ ಪ್ರೀತಿ ಪ್ರಕಾದ ಭಿನ್ನ ಎನ್ನುವಂಥದ್ದಲ್ಲ. ಶ್ರೀ ಸುರೇಶ್ ಭಟ್ನಾಗರ ದಮಲ್ತದ ಇದ್ದರಣ ಮಿತ್ರಮದ ಚಾವಡಿಗೆ ಬರಡು ಪಂಡದ ಭಿನ್ನ ಎನ್ನುವಂಥದ್ದಲ್ಲ. ಅದೇ ರೀತಿ ಗಿರೀಶ್ ಕುಮಾರ್ ಯುಕೆ ಇವಂಜಿ ಚಾಮುಂಡೇಶ್ವರ ಸೇವಾ ಟ್ರಸ್ಟ್ದ ಆಡಳಿತ ಮುಕ್ತೇಶ್ವರ ಶ್ರೀ ಗಿರೀಶ್ ಕುಮಾರ್ ಯುಕೆ, ಅದೇ ರೀತಿ ರಾಜು ಗುರಿಕಾರ ದಮಲ್ತದ ಚಾವಡಿಗೆ ಬರಡು ಪಂಡದ ಪ್ರೀತಿ ಪ್ರಕಾದ ಭಿನ್ನ ಎನ್ನುವಂಥದ್ದಲ್ಲ. ಶ್ರೀ ಭಾಸ್ಕರ್ ತೊಕ್ಕೋಟು, ಶ್ರೀ ಭಾಸ್ಕರ್ ತೊಕ್ಕೋಟು ದಮಲ್ತದ ಚಾವಡಿಗೆ ಬರಡು ಪಂಡದ ಭಿನ್ನ ಎನ್ನುವಂಥದ್ದಲ್ಲ. ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು ದಮಲ್ತದ ಇರ್ಲಾ ಮಿತ್ರಮದ ಚಾವಡಿಗೆ ಬರಡು ಬಣ್ಣದ ಭಿನ್ನ ಎನ್ನುವಂಥದ್ದಲ್ಲ. ಸದಾಶಿವ ಉರ್ವಷ್ಟವರು ದಮಲ್ತದ ಚಾವಡಿಗೆ ಬರಡು ಬಣ್ಣದ ಭಿನ್ನ ಎನ್ನುವಂಥದ್ದಲ್ಲ. ಸದಾಶಿವ ಉರ್ವಷ್ಟವರು ಭಾಸ್ಕರ್ ತುಕ್ಕುಡು ದಮಲ್ತದ ಮಿತ್ರಮದ ಚಾವಡಿ ಆಸಿನ್ ರಾವ್ ಪಂಡದ ಭಿನ್ನ ಎನ್ನುವಂಥದ್ದಲ್ಲ. ಸತಿ ಅಣ್ಣ ಲೈಟ್ ಒಂಚೂರು ಡೌ ಅಣ್ಣ ಲೈಟ್ ಲೈಟ್ ಆಯಾವ್ ಮತ್ತಿಂಚಿನ ಭಗವದ್ಭಕ್ತ ಬಾಂಧವರೇ ಮೂಕಿಡು ಸ್ವಾಗತ ಮಲ್ತದ್ದು ಚಾಮುಂಡೇಶ್ವರಿ ದೇವಸ್ಥಾನದ ಗಾಂಧಿನಗರ ಉಳ್ಳಾಲ ಈ ಚಾಮುಂಡೇಶ್ವರಿ ಅಮ್ಮನ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠಾನ ಬ್ರಹ್ಮಕಲಶೋತ್ಸವದ ಎರಡನೇ ದಿನದ ಸುರುತ ದಿನದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಮತ್ತಿಂಚಿನ ಮಾತ ಭಗವದ್ಭಕ್ತ ಬಾಂಧವರೆಲ್ಲ ಮೋಕೇಡು ಸ್ವಾಗತವನ್ನು ಮಲ್ತೊಂದು ಸುರುಕಾದ್ ಪ್ರಾರ್ಥನೆದ ಮುಖಾಂತರ ಇಂಥ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪಡ ಪಡೆದು ಶ್ರೀಮತಿ ರೇವತಿ, ಶ್ರೀಮತಿ ಶಶಿಕಲಾ, ಶ್ರೀಮತಿ ಆಶಾ ಗಟ್ಟಿ ಬೆಗಂಡ ಪ್ರೀತಿ ಬರೋಕಾದ ಭಿನ್ನ ಎನ್ನುವಂಥದ್ದಲ್ಲ. ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ವರ ನೀಡು ಎಂದೆ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗೋ ಬೆಳಕಾಗಿ. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ, ಆದಿಯಲ್ಲಿ ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಹಲೋ ಸ್ವಲ್ಪ ಪ್ರಾರ್ಥನಾದ ಮುಖಾಂತರ ವಿಘ್ನ ವಿನಾಶಕನ ಮನಸಾರ ಸ್ತುತಿ ಮಂತ್ರಂಜನ ಶ್ರೀಮತಿ ರೇವತಿ, ಶ್ರೀಮತಿ ಶಶಿಕಲಾ, ಶ್ರೀಮತಿ ಆಶಾ ಗಟ್ಟಿ ಬೇರೆಗೆ ಸುಲ್ಮೇಲನೆ ಸಂದೈತ ಮಂತಂದು. ಅದೇ ರೀತಿ ಈ ಒಂಜಿ ಕಾರ್ಯಕ್ರಮ ಶುರುವಾಪ ನಡೆದು ಚಾಮುಂಡೇಶ್ವರಿ ಅಮ್ಮನ ಪಾದಕಮಲಗು ಅಡ್ಡ ಬರೊಂದು ಪ್ರಾರಂಭ ಮಲ್ಪರೆ ನಿಖಲ ಮಾತೇನಲ್ಲ ಅನುವು ದೆತೊನೊಂದು ಇರಿತ ಚಾಮುಂಡೇಶ್ವರಿ ದೇವಸ್ಥಾನದ ಧಾರ್ಮಿಕ ಪ್ರಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಸ್ವಾಗತ ಮುಖ ಪ್ರಸ್ಥಾನದ ಮುಖಾಂತರ ನಮಕ್ ಬತ್ತಿಂಚಿ ಬಿನ್ನೇರನ ಸ್ವಾಗತ ಮಲ್ಪೆರಳಿರಿ. ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯಂತೇರು ಶ್ರೀ ಆನಂದ ಶೆಟ್ಟಿ ಬೇಡ ಪ್ರೀತಿಪೂರ್ವಕ ಭಿನ್ನ ಮತ್ತೊಂದಲ್ಲ. ಮಗನೆದ ಶ್ರೀ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಅಡ್ಡ ಬರೊಂದು ಈ ಭಾಗದ ಉಲ್ಲಾಲ್ತಿ ಉಮಾಮಹೇಶ್ವರಿಗೆ ತರೆತಗ್ಗ ಬಂದು ಈ ಗ್ರಾಮದ ದೇವರಾಜೆ ಬಬ್ಬುಸ್ವಾಮಿಗೆ ಅಡ್ಡ ಬರೊಂದು ಅಪ್ಪೆ ಮಹಾಕಾಲ್ತಿ ಪರಿವಾರ ಶಕ್ತಿಲಿಗೆ ವಂದನೆ ಮಲ್ತೊಂದು ಈ ಕ್ಷೇತ್ರದ ಅಧಿದೇವತೆ ಚಾಮುಂಡೇಶ್ವರಿ ಅಮ್ಮಗೆ ಕತ್ತಲೆಕಾಣ ಗುಲಿಗ ಅಂಚನೆ ಸಾರಲಪಟ್ಟದ ಕೊರಗಜ್ಜಗ್ ವಂದನೆ ಮಲ್ತೊಂದು ವೇದಿಕೆ ಪುಣಂಚನ ಮಾತ ಅತಿಥಿ ಗಣ್ಯರಿಗೆ ವಂದನೆ ಮಲ್ತೊಂದು ಚಾಮುಂಡೇಶ್ವರಿ ದೇವಸ್ಥಾನ ಗಾಂಧಿನಗರ ಉಲ್ಲಾಲ ನೆತ್ತ ಪುನರ್ ಪ್ರತಿಷ್ಠಾ ಕಲಶೋತ್ಸವದ ಈ ಸಂದರ್ಭಡು ವೇದಿಕೆ ಡಿಪ್ಪುಣ ಮಾತಿರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲೆ. ಸುಮಾರು 44 ವರ್ಷಕ್ಕೂ ದುಂಬು ಮಾತೃಶ್ರೀ ಗಿರೀಶಣ್ಣನ ಆ ಮಾತೃಶ್ರೀ ಕುಸುಮ ಆರೆಗೆ ಅಲೌಕಿಕ ಒಂಜಿ ಸಂದೇಶ ಆರ್ನ ಭೌತಿಕ ನೆಟ್ ಬತ್ತಿನ ಪ್ರಕಾರ ಪ್ರಶ್ನಾ ಚಿಂತನೆ ಮಲ್ತೊಂದು 1982 ಇಸವಿ ಫೆಬ್ರವರಿ 3ನೇ ತಾರೀಕು ದಾನಿ ಈ ಕ್ಷೇತ್ರನ ಒಂಜಿ ಪ್ರಾಣ ಪ್ರತಿಷ್ಠೆ ಮಲ್ತೊಂದು ಒಂದು ಮಂದಿರನು ಕಟ್ಟೊಂದು ಬತ್ತೇರು. ಊರ ಬಕ್ಕ ಪರ ಊರ್ದ ಮಾತ ಭಕ್ತಾದಿಲೆಗ್ ಅಕಲ್ನ ಸಂಕಟ ನಿವಾರಣೆಗೆ ಮುಲ್ಪ ಸಂಕಲ್ಪ ಮಲ್ಪನ ಆ ಪೊರ್ತುಡು ಅವು ಪೂರ ಈಡೇರಿನ ಸಂದರ್ಭಡು ಅಕಲ್ನ ಇಷ್ಟಾರ್ಥ ಪೂರ ಪ್ರಾಪ್ತಿಯಾದ ಈ ಕ್ಷೇತ್ರ ಜನಿತ ವಾರ್ಡ್ ಅವೇರ್ದ ಬೊಕ್ಕ 1987 ಒಂಜಿ ಎಲ್ಲಿ ಎತ್ತಿನ ಆ ಮಂದಿರನು ಒಂಜಿ ಮಂದಿರವಾದ ನಿರ್ಮಾಣ ಮಲ್ತೊಂದು ಬತ್ತೇರು. ನಿತ್ಯ ಪೂಜೆ ನಡತೊಂದು ಬತ್ತದು. ಈ ಕ್ಷೇತ್ರ ವಿಶೇಷ ಪೂಜೆ ಪೂರ ನಡತೊಂದಿತ್ತಂಡು ಆಂಡ ಎತ್ತ ಕಟ್ಟಡ ಒಂತೆ ಶಿಥಿಲಾವಸ್ಥೆಗೆ ಬತ್ತನ ಕಾರಣ ಕರಿನ ವರ್ಷ ಏಪ್ರಿಲ್ ತಿಂಗಳು ಪ್ರಶ್ನಾ ಚಿಂತನೆ ದಿನೇಶ್ ಪಣಿಕರ್ ದೈವಜ್ಞರ್ ಮೇರ್ನ ಮುಖಾಂತರ ಮಲ್ತೊಂದು ಕರಿನ ಜೂನ್ 2ನೇ ತಾರೀಕು ದಾನಿ ಮೂಲು ಆ ಒಂಜಿ ಮಂದಿರದ ಪುನರ್ನಿರ್ಮಾಣ ಮಲ್ಪೆರೆ ಸಂಕಲ್ಪ ಮಲ್ತೊಂದು ಅಬಿಡ್ದ ಬೊಕ್ಕ ಕೆಲಸ ಅನಿವಾರ್ಯ ಕಾರಣದಾದ ಒಂಜಿ ಪೊಯ್ಯ ಬೊಕ್ಕ ಅಂಜನೆ ಕಲ್ಲದ ಆ ಒಂಜಿ ಬ್ಯಾಣಾಯನ ಸಂದರ್ಭಡು ಒಂತೆ ನಿಧಾನಗತಿಡು ಆದು ಕರಿನ 3 ತಿಂಗಳು ಐಕೊಂಜಿ ಚಾಲನೆ ಬತ್ತದು. ಇನಿ ಒಂಜಿ ಬಾರಿ ಪೊರ್ಲುದ ಚಾಮುಂಡೇಶ್ವರಿ ಅಮ್ಮನ ಮಂದಿರ ಅಂಚನೆ ಕತ್ತಲೆಕಾಣ ಗುಲಿಗನ ಗುಡಿ ಅಂಚನೆ ಕೊರಗಜ್ಜನ ಒಂಜಿ ಸಾನ್ನಿಧ್ಯ ನಿರ್ಮಾಣದ ಎಲ್ಲ ಮೂಲು ಪೂರ ಪ್ರತಿಷ್ಠೆ ಉಂಡು. ಈ ಸಂದರ್ಭಡು ಮೂಲು ಅಟ್ಟನೆ ಮಲ್ತಿನಂಚಿನ ಈ ಧರ್ಮಸಭೆತ್ತು ಇನಿ ನಮ್ಮೊಟ್ಟಿಗುಲ್ಲೇರು ನಮ್ಮ ಮಾತೆರ್ನೆಲ್ಲ ನಾಯಕರು ನಮ್ಮ ಪ್ರೀತಿದ ಚಂದ್ರಾಸ್ ಉಲ್ಲಾಲ್ ಆರು ಇನಿತ ಸಭೆತ ಗುರಿಕಾರ್ಮೇನ್ ವಹಿಸೊಂದು ಈ ಸಭಾ ಕಲಾಪನು ನಡಪಾದ ಕೊರಡು ಪಂಡದಕ್ಕೆ ಏನದು ಆರೇನ ಸೇರ್ದಿನಂಚನ ಸಮಸ್ತ ಬಂಧುಲ್ನ ಪರವಾದ ಅಂಚನೆ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ, ಅಂಚನೆ ಆಡಳಿತ ಸಮಿತಿಯ ಪರವಾದ ಯಾನ ಮೋಕೆ ಎಡೆದುಕೊಣುವೆ. ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆ ವಹಿಸಿದ ಶ್ರೀ ಚಂದ್ರಾಸ್ ಉಳ್ಳಾಲ್ ಅವರಿಗೆ ಶ್ರೀ ಸತೀಶ್ ದೀಪಾಂಬೇರ್ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮಲ್ತದೆ. ಅರಣೆ ಗೌರವ ಮನ್ಕೊಡ್ಪಟ್ಟದ ಪ್ರೀತಿಪೂರ್ವಕದ ಭಿನ್ನ ಮಂತದಲ್ಲೇ ಶ್ರೀ ಚಂದ್ರಾಸ್ ಉಳ್ಳಾಲ್ ಅವರಿಗೆ ಇಂಥ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿದ್ದು ಸಭೆಯ ನಡಪರಂಚನ ಚಂದ್ರಾಸ್ ಉಳ್ಳಾಲ್ ಅವರಿಗೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆ ಶ್ರೀ ಸತೀಶ್ ದೀಪಾಂಬೇರ್ ನೀಡಿದೆ. ನಮ್ಮ ಇನ್ನಿತ ನಮ್ಮೊಟ್ಟಿಗೆ ಪೂಜ್ಯ ದಿನೇಶ್ ಶರ್ಮೇರು ಪಿಲಾರ್ ನಮ್ಮ ಕೈತಲ್ದ ಪಿಲಾರಡ್ ಒಂಜಿ ಸಾಯಿ ಮಂದಿರನು ನಿರ್ಮಾಣ ಮಲ್ತೊಂದು ಅವಳು ವಾರದ ಪೂಜೆನ ಇನಿಲ ಇತ್ತೆ ಭಜನಾ ಸೇವೆನ ನೆರವೇರಿಸದು ಇತ್ತೆ ನಂಗೆ ಧಾರ್ಮಿಕವಾದ ರೆಡ್ಡ ಸಂದೇಶ ಕೊರಲ್ಲೇರು ಪೂಜ್ಯ ದಿನೇಶ್ ಶರ್ಮಾ ಮೇರೆನೆ ಸೇರ್ದಿನಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಕ್ಷೇತ್ರದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ, ಅಂಜನೆ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾದ ಯಾನ ಬದುಕಿಡು ಎದುಕೊಂದುಲ್ಲೆ. ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪನಂಚನ ಅದೇ ರೀತಿ ಧಾರ್ಮಿಕ ಸಂದೇಶ ಕೊರರು ಉಪನಂಚನ ಶ್ರೀ ದಿನೇಶ್ ಶರ್ಮಾ ಬಿಲಾರ್ ಬೇರೆಗೆ ಶ್ರೀ ಪ್ರಕೋಶ್ ಸಿಂಬೋನಿ ಮೇರು ಬರ್ತದೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮಲ್ಪೊಡ್ಪಟ್ಟದ ಭಿನ್ನ ಅಂತಂದ್ರೆ ಇದರ ಕಾರ್ಯಕ್ರಮ ದಿನೇಶ್ ಶರ್ಮಾ ಪಿಲಾರ್ ನಮ್ಮೊಟ್ಟಿಗೆ ಒಳ್ಳೆ ಸಾಯಿ ಮಂದಿರ ಪಿಲಾರ್ ದೇತ ಗುರಿಕಾರರಾದ ಈ ಒಂಜಿ ಕ್ಷೇತ್ರೋಡು ಧಾರ್ಮಿಕ ಸಂದೇಶಕರ ಪ್ರಚನ ದಿನೇಶ್ ಶರ್ಮಾ ಪಿಲಾರ್ ಬೇರೆಗೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆ ಶ್ರೀ ಪ್ರಕಾಶ್ ಸಿಂಬೋನಿ ಮೇರೆ ನಡೆದು. ನಮ್ಮ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ದ ಸದಸ್ಯರಾದ ಈ ಭಾಗದ ಮಾತಾ ದೈವ ದೇವರನ ಚಾಕ್ರದ ಒಟ್ಟಿಗೆ ಭಗವತಿ ಅಪ್ಪಿನ ಕ್ಷೇತ್ರದ ಒಂಜಿ ಆಡಳಿತ ಮುಕ್ತೇಶ್ವರರಾದಿ ಪುಣಂಚಿನ ನಮ್ಮ ಪ್ರೀತಿದ ಸುರೇಶ್ ಭಟ್ನಗರ ಬೇರೆನೆ ಯಾನ ಮೋಕೆಡೆ ಎದುಕೊಣುವೆ. ಇರತ್ತ ಕಾರ್ಯಕ್ರಮ ನಮ್ಮ ಚಾವಟು ಪುನಂಚಿನ ಯುಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರ ಅಂಚಿನ ಸುರೇಶ್ ಭಟ್ನಗರ ಬೇರೆಗೆ ಪ್ರೀತಿಯ ಸ್ವಾಗತ. ಶ್ರೀಮತಿ ಶಶಿಕಲಾ ಕಟ್ಟಿ ಮೇರೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮನ್ಪೊಡ್ಪಟ್ಟದ ಪ್ರೀತಿಪೂರ್ವಕದ ಭಿನ್ನಯನ್ನು ಮಂತೊಂದಲೆ ಇಂಥ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸುರೇಶ್ ಭಟ್ನಗರ ಕರಿನ ಕೆಲವು ದಿನದಿಂಚ ಈ ಒಂಜಿ ಕ್ಷೇತ್ರಕ್ಕೆ ಬೋಡಾದ ತನ್ನ ಬೆನ್ನಿನ ಬೆನ್ ಪುರಂಚನವರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರಾದ ತನ್ನ ಬೆನ್ನಿನ ಬೆನ್ ಪುರಂಚನ ಸುರೇಶ್ ಭಟ್ನಗರ ಮೇರೆಗೆ ಶ್ರೀಮತಿ ಶಶಿಕಲಾ ಗಟ್ಟಿ ಮೇರೆ ನಡೆದು ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆ ಈ ಚಾವಡಿಡು. ನಮ್ಮ ಏನಿದ್ದ ಈ ಧರ್ಮಸಭೆ ಓಲಗಾತೇರೆ ಶ್ರೀ ನಿತೇಶ್ ಹೊಸಗದ್ದೆ ಸಹಾಯಕ ಇಂಜಿನಿಯರ್ ಮೆಸ್ಕಾಂ ನಮ್ಮ ಈ ಭಾಗದ ಒಂಜಿ ಮಾತಾ ಧಾರ್ಮಿಕ ಚಟುವಟಿಕೆ ಪಾಲ್ದೆತ್ತುಂಜಿನಂಚಿನ ಮೆಸ್ಕಾಂ ಅಧಿಕಾರಿ ಶ್ರೀ ನಿತೇಶ್ ಹೊಸಗದ್ದೆ ಮೇರೆ ಕ್ಷೇತ್ರದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾದ ಯಾನ ಮೋಕೆ ಎದುಕೊಣುವೆ. ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪನಂಚನ ಶ್ರೀ ನಿತೇಶ್ ಹೊಸಗದ್ದೆ ಮೇರೆಗೆ ಶ್ರೀ ಶ್ರೀಮತಿ ಪುಷ್ಪಾ ಮಾಡೂರು ಬೇರೆ ಬತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮನ್ಪೊಡ್ಪಟ್ಟದ ಭಿನ್ನ ಮಂತದಲ್ಲ ಶ್ರೀಮತಿ ಪುಷ್ಪಾ ಮಾಡೂರು ಬೇರೆ ಬತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಶ್ರೀ ನಿತೇಶ್ ಹೊಸಗದ್ದೆ ಮೇರೆಗೆ ಮಲ್ದುಕೊಳ್ಪಟ್ಟದ ಭಿನ್ನ ಮಂತದಲ್ಲ. ನಮ್ಮ ಈ ಧರ್ಮಸಭೆಟ್ ಉಪಸ್ಥಿತಿ ಉಳ್ಳರು ನಮ್ಮ ಪ್ರೀತಿದ ಅಕ್ಕೆ ಧನಲಕ್ಷ್ಮಿ ಗಟ್ಟಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪರಿಷತ್ತದ ಮಾಜಿ ಸದಸ್ಯರಾದ ಸ್ಥಾಯಿ ಸಮಿತಿಯ ಅಧ್ಯಕ್ಷರಾದ ಕೆಲವಾತ್ ಸಂಘ ಸಂಸ್ಥೆಡ್ ಅರ್ನ ಸೇವೆಯನ್ನು ಒದಗಾವೊಂದಿತ್ತದು ನಂಗೆ ಮಾತೆರೆಗಳ ಪ್ರೀತಿದ ಅಕ್ಕೆ ಧನಲಕ್ಷ್ಮಿ ಗಟ್ಟಿ ಮೇರೆನೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ವ್ಯವಸ್ಥಾ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಅಂಜನೆ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾಗಿ ನಾನು ಮೋಕೆ ಎದುಕೊಂಡೆ. ಏನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪನಾಕ್ಷ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಪ್ರೇಮ ಮುಗ್ಗಪ್ಪ ಮೇರು ಬತ್ತದ ಗೌರವದ ಶಾಲ ಸ್ಮರಣಿಕದ ಮಾನಾದಿಗೆಯನ್ನು ಮಲ್ಕೊಡು ಪಂಡದ ಭಿನ್ನ ಮಂತ್ರದಲ್ಲಿ ಇಂಥ ಚಾಬಡ್ಡ ನಮ್ಮೊಟ್ಟಿಗೆ ಉಪನಂಚನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಗೌರವದ ಶಾಲ ಸ್ಮರಣಿಕದ ಮಾನಾದಿಗೆ ಶ್ರೀಮತಿ ಪ್ರೇಮ ಮುಗ್ಗಪ್ಪ ಮೇರೆ ನೀಡಿದೆ. ನಮ್ಮ ಈ ಧರ್ಮ ಸಭೆಟ್ ಉಪಸ್ಥಿತರುಳ್ಳರು Shrimati Ashwini Prashanth Madur, manager SBI Madur. ನಂಗೆ ಮಾತಾ ಸಹಕಾರ ಕೊರೊಂದು ಈ ಕ್ಷೇತ್ರಕ್ಕೆ ಮಲ್ಲ ಕೊಡುಗೆ ಕೊರನಂಚಿನ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮೇರೆಗೆ ಕ್ಷೇತ್ರದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ, ಅಂಜನೆ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಯಾನು ಮೋಕೆಡೆ ಎದುಕೊಡುವೆ. ಎಸ್ಬಿಐ ಬ್ಯಾಂಕ್ ಮಾಡೂರು ಮ್ಯಾನೇಜರ್ ಆದ ತನ್ನ ಬೆನ್ನಿನ ಬೆನ್ಪುನಂಚಿನ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು ಮೇರೆಗೆ ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆ ಶ್ರೀಮತಿ ರೇವತಿ ಕುಂಪಾಲ ಮೇರೆ ನೀಡಿದ ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆ ಮಲ್ಪಡು ಪಂಡದೆ ಪ್ರೀತಿಪೂರ್ವಕದ ಭಿನ್ನ ಬಂತಂದ್ರೆ ಶ್ರೀಮತಿ ರೇವತಿ ಕುಂಪಾಲ ಮೇರೆ ಬರ್ತದೆ ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆನೆ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು ಮೇರೆಗೆ ಮಲ್ಪಡು ಪಂಡದೆ ಪ್ರೀತಿಪೂರ್ವಕದ ಭಿನ್ನ ಬಂತದಲ್ಲ. ನಮ್ಮ ಈ ಧರ್ಮಲೇಸಿದ ಉಪಸ್ಥಿತರುಳ್ಳರು ಶ್ರೀ ಸದಾಶಿವ ಉರ್ವಷ್ಟೋರು, ಮೀನುಗಾರಿಕೆ ಇಲಾಖೆದ ಅಧಿಕಾರಿಯಾದ ಗಿರೀಶಣ್ಣನ ಈ ಮಾತ ಕಾರ್ಯಗೂ ಸಹಕಾರ ಕೊರದಿಪ್ಪನಂಚಿನ ಸದಾಶಿವ ಉರ್ವಷ್ಟೋರ್ ಮೇರೆನೆ ಕ್ಷೇತ್ರದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಬ್ರಹ್ಮಕಲೋತ್ಸವ ಸಮಿತಿದ ಪರವಾದ ಯಾನು ಮೋಕೆಡೆ ಎದುಕೊಡುವೆ. ನಮ್ಮೊಟ್ಟಿಗೆ ಉಪನಂಚನ ಶ್ರೀ ಸದಾಶಿವ ಉರುಷ್ಟೂರ್ ಮೇರೆಗೆ ಶ್ರೀಮತಿ ಧನಲಕ್ಷ್ಮಿ ಮೇರೆ ಬತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮನ್ಪಡು ಪಂಡದ ಪ್ರೀತಿಪೂರ್ವಕದ ಭಿನ್ನ ಬಂದದಲ್ಲ. ಈ ಕಾರ್ಯಕ್ರಮದ ಸದಾಶಿವ ಉರುಷ್ಟೂರು ಈ ಚಾವಡಿ ನಮ್ಮೊಟ್ಟಿಗೆ ಒಲ್ಲೇರು ಶ್ರೀಮತಿ ಧನಲಕ್ಷ್ಮಿ ಮೇರೆ ಬತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆನೆ ಚಾವಡಿ ಮಲ್ಪಡು ಪಂಡದ ಪ್ರೀತಿಪೂರ್ವಕದ ಭಿನ್ನ ಬಂದದಲ್ಲ. ಎಣಿತ ನಮ್ಮ ಧರ್ಮಸಭೆಟ್ ಉಪಸ್ಥಿತರುಳ್ಳರು ಶ್ರೀ ರಾಜು ಗುರಿಕಾರ, ಗುರಿಕಾರ ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನ ಕಾಪಿಕಾಡು ಬೇರೆನ್ನ ಸೇರಿದನಂಚಿನ ಮಾತ ಬಂಧುನ ಪರವಾದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಯಾನಿ ಧರ್ಮಲೇಸಿಗೆ ಮೋಕೆ ಎದುಕೊಡುವೆ. ಇನ್ನಿತ ಚಾವಟಿ ರಾಜು ಗುರಿಕಾರ ನಮ್ಮೊಟ್ಟಿಗೆ ಅರಿಗೆ ದೀಕ್ಷಿತ್ ನಿಸರ್ಗ ಬೇರೆ ಬತ್ತದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆಯನ್ನು ಮನ್ಪಡು ಪಂಡದ ಪ್ರೀತಿಪೂರ್ವಕದ ವಿಜ್ಞಾನ ಮಂತದಲ್ಲ. ಈ ಕ್ಷೇತ್ರಡು ತನ್ನ ಬೆನ್ನಿನ ಬಿರ್ಪನಂಚನ ಶ್ರೀ ರಾಜು ಗುರಿಕಾರ ಈ ಚಾವಡಿಡು ನಮ್ಮೊಟ್ಟಿಗೆ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆ ಶ್ರೀ ದೀಕ್ಷಿತ್ ನಿಸರ್ಗ ಬೇರೆ. ನಮ್ಮ ಧರ್ಮಲೇಸಿಡ್ ಉಪಸ್ಥಿತರುಳ್ಳ ಶ್ರೀ ಹರಿಶ್ಚಂದ್ರ ಚೆಂಬುಗುಡ್ಡೆ, ಕೆಎಸ್ಆರ್ಟಿದ ಉದ್ಯಮಿಯಾದ ಕೆಎಸ್ಆರ್ಟಿಸಿದ ಉದ್ಯಮಿಯಾದ ಬ್ರಹ್ಮಶ್ರೀ ಮುಗೇರ ಮಾಂಕಾಲಿ ದೇವಸ್ಥಾನ ಚೆಂಬುಗುಡ್ಡೆ ನೆತ್ತ ಗುರಿಕಾರರಾದ ಮುಖ್ಯಸ್ಥರಾದ ಬೇಲೆಬೆಂದೊಂದಿಪ್ಪುನಂಚಿನ ಹರಿಶ್ಚಂದ್ರ ಚೆಂಬುಗುಡ್ಡೆ ಮೇರೆನೆ ಸೇರಿದನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಆಡಳಿತ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಬ್ರಹ್ಮಕಲೋತ್ಸವ ಸಮಿತಿದ ಪರವಾದ ಈ ಧರ್ಮಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪ್ರೀತಿದ ಗೌರವದ ಶಾಲು ಸ್ಮರಣಿಕೆ ಮಾನಾದಿಗೆನೆ ಶ್ರೀ ಸುದರ್ಶನ್ ಮೇರೆ ಕುರುಡು ಬಟ್ಟದ ಪ್ರೀತಿಪೂರ್ವಕದ ಭಿನ್ನ ಮಂತಂದಲ್ಲ. ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪನಂಚನರಿಗೆ ಪ್ರೀತಿದ ಗೌರವದ ಶಾಲು ಸ್ಮರಣಿಕೆದ ಮಾನಾದಿಗೆ ಶ್ರೀ ಸುದರ್ಶನ್ ಮೇರೆ ನೀಡಿದೆ. ನಮ್ಮ ಈ ಧರ್ಮಲೇಸಿಡ್ ಉಪಸ್ಥಿತರುಳ್ಳರು ಶ್ರೀಯುತ ಭಾಸ್ಕರ್ ಕೊಟ್ಟು ಏಕಲವ್ಯ ಪ್ರಶಸ್ತಿ ವಿಜೇತರು, ಕೆಎಸ್ಆರ್ಟಿಸಿದ ಮಾಜಿ ಉದ್ಯೋಗಿ ಅಂಜನೆ ನಮ್ಮ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯಾಧ್ಯಕ್ಷೆಯಾದ ಗಿರೀಶಣ್ಣಗ್ ಪುಗೆಲ್ಗೆ ಪುಗೆಲ್ ಕೊರ್ದು ಕರಿನ ಕೆಲವಾತ ದಿನೋರ್ದಿಂಚೆ ಸಹಕಾರ ಕೊರೊಂದಿಪ್ಪನಂಚಿನ ಶ್ರೀ ಭಾಸ್ಕರ್ ತೊಕ್ಕೊಟ್ಟು ಮೇರೆನ ಸೇರ್ದಿನಂಚಿನ ಸಮಸ್ತ ಬಂಧುಲ ಪರವಾದ ಯಾನೆ ಈ ಧರ್ಮಲೇಸಗ್ ಮೋಕೆಡ್ ಎದುಕೊಣುವೆ. ಈ ಚಾವಡ್ಡೆ ನಮ್ಮೊಟ್ಟಿಗೆ ಉಪನ ಕಾರ್ಯಾಧ್ಯಕ್ಷರ ಭಾಸ್ಕರ್ ತೊಕ್ಕೋಟು ಮೇರೆಗೆ ಗೌರವದ ಮಾನಾದಿಗೆ ಶ್ರೀಮತಿ ಶೈಲಜಾ ಮೆನೆಡ್ದು ಶಾಲದ ಮಾನಾದಿಗೆ ಮಲ್ಪೋಡು ಪಂಡದ ಪ್ರೀತಿ ಪ್ರಖದ ಭಿನ್ನ ಶ್ರೀ ಭಾಸ್ಕರ್ ತೊಕ್ಕೋಟು ಮೇರೆಗೆ ಗೌರವದ ಶಾಲದ ಮಾನಾದಿಗೆ ಇನ್ನಿತ ಚಾವಡಿಡು ಶ್ರೀಮತಿ ಶೈಲಜಾ ಮಿರು ಇನ್ನಿತ ಗೌರವದ ಶಾಲದ ಮಾನಾದಿಗೆ ಅರೆಗೆ ಕೊರಡು ಪಂಡದ ಭಿನ್ನ ಮಂತಂದಲ್ಲ. ಅಂಜನೆ ಈ ಧರ್ಮಲೇಶದ ಉಪಸ್ಥಿತರುಳ್ಳರು ಶ್ರೀಮತಿ ಸುರೇಖಾ ಚಂದ್ರಾಸ್, ನಮ್ಮ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾದ ಕರಿನ ಕೆಲವಾತು ದಿನೋರ್ದಿಂಚಿ ತನ್ನ ಕಾರ್ಯಚಟುವಟಿಕೆಗಳ ಮೂಲೆ ಮಲ್ತೊಂದಿಪ್ಪುನಂಚಿನ ಶ್ರೀಮತಿ ಸುರೇಖಾ ಚಂದ್ರಾಸ್ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಜಿಲ್ಲೆದ ಉಪಾಧ್ಯಕ್ಷರೇ ಆರೇನ ಸೇರಿದನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಈ ಧರ್ಮಲೇಶಗೆ ಎದುಕೊಣುವೆ. ಇನ್ನಿತ ಕಾರ್ಯಕ್ರಮ ಉಪನಂಚಿನ ಶ್ರೀಮತಿ ಸುರೇಖಾ ಚಂದ್ರಾಸ್ ಮೇರೆಗೆ ಸುನೀತಾ ಚಂದ್ರ ಮೇರು ಬತ್ತದ ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆ ಮನ್ಪಡು ಪಂಡದ ಭಿನ್ನ ಮಂತದಲ್ಲ. ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆ ಇನ್ನಿತ ಈ ಚಾವಟ್ಟಿ ಸುರೇಖಾ ಚಂದ್ರಾಸ್ ಮೇರೆಗೆ ಸುನೀತಾ ಮೇರೆ ನಡೆದು ಗೌರವದ ಶಾಲು ಸ್ಮರಣಿಕದ ಮಾನಾದಿಗೆ ಇನ್ನಿತ ಚಾವಟ್ಟೆ ಮಲ್ತದಲ್ಲಿ ಮಹಿಳಾ ಸಮಿತಿಯ ಪ್ರಧಾನ ಸಂಚಾಲಕರಾದ ಭಿನ್ನ ಸುರೇಖಾ ಚಂದ್ರಹಾಸ್ ಮೇರೆಗೆ ಗೌರವದ ಸ್ವಾಗತ. ಇನಿ ನಮ್ಮ ಈ ಧರ್ಮಲೇಸಿಡ್ ಕೆಲವಾತ್ ಗಣ್ಯಾತಿ ಗಣ್ಯರ ಪಾಲ್ದೆ ತೊಂಡಿತ್ತಂಡೆ ಸನ್ಮಾನ್ಯ ಬಿ ರಮಣಾಥ್ ರೈಕುಲು, ನಳಿನ್ ಕುಮಾರ್ ಕಟೀಲ್ರು, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ಇಂಚಿತ್ತೆ ಮಲ್ಲ ಗಣ್ಯರ ಪಾಲ್ದೆ ತೊಂಡಿತ್ತಂಡೆ. ಅನಿವಾರ್ಯ ಕಾರಣೊಡ್ದು ಅಗ್ಲು ಎಲ್ಲದ ದಿನ ಬರ್ಪುಣ ಒಂಜಿ ಭರವಸೆಯನ್ನು ಕೊಡ್ತೇರೆ. ಅಗಲ್ನ ನಿರೀಕ್ಷೆಡೆ ಅಗ್ಲೆಲ್ಲ ಅಗಲ್ನ ಅನುಪಸ್ಥಿತಿ ಸ್ವಾಗತ ಮಲ್ತೊಂದು ಮಾಧ್ಯಮದ ಮಿತ್ರರನ್ನು ಸ್ವಾಗತ ಮಲ್ತೊಂದು ಸೇರಿದನಂಚಿನ ಮಾತಾ ಭಗವದ್ಭಕ್ತರೇನೆ ಅಂಜನೆ ಗಿರೀಶಣ್ಣನ ಮಾತಾ ಕುಟುಂಬದ ಅರ್ನ ತರವಾಡದ ಮಾತಾ ಬಂಧುಲೇನ ಮೋಕೆಡ್ ಸ್ವಾಗತ ಮಲ್ತೊಂದು ಈ ಸ್ವಾಗತ ಭಾಷಣಕ್ಕೂ ಪೂರ್ಣ ವಿರಾಮ ಕೊರಪೆ ಸೊಲ್ಮೇಲು. ಬತ್ತಿಂಚಿನ ಬಿನ್ನೆರಡು ಬಾರಿ ಪೊರ್ಲುಡು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತನಂಚಿನ ಶ್ರೀ ಆನಂದ ಶೆಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಬ್ರಹ್ಮಕಲಶ ಸಮಿತಿ ಮೇರೆಗೆ ಸೊಲ್ಮೇಲೆ ಸಂದೈತ ಬಂದದ್ದು. ಅದೇ ರೀತಿ ಈ ಒಂಜಿ ಇನ್ನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೈವ್ ಕಾರ್ಯಕ್ರಮ ನೇರ ಪ್ರಸಾರದ ಕಾರ್ಯಕ್ರಮ ಪ್ರಸಕರಾಲ್ ಮಾಧ್ಯಮದ ಬಿತ್ತರ ಅವೊಂದು ಅಕ್ಲೆಗ್ಲ ಇಂಥ ಕಾರ್ಯಕ್ರಮಕ್ಕೂ ಪ್ರೀತಿಯ ಸ್ವಾಗತ ಮಲ್ತಂದು ಈ ಚಾವಡ್ಡು ಪುರಂಚಿನ ಮಾತ ಭಗವದ್ಭಕ್ತ ಬಾಂಧವರಿಗೆ ಪ್ರೀತಿಯಿಂದ ಸ್ವಾಗತ ಮಲ್ತಂದು ಸುರುತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ದೀಪ ಅರ್ಲದ ದೀಪದ ಅರ್ಲವನ್ನು ಪಡೆದು ಪ್ರೀತಿ ಪೂರ್ವಕದ ಬತ್ತಿಂಚಿ ಬಿನ್ನೆರಡ ಪ್ರೀತಿ ಪೂರ್ವಕದ ಭಿನ್ನಯನ್ನು ಮಲ್ತಂದುಲ ದಿನೇಶ್ ಶರ್ಮಾ ಮೇರೆ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನದ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡು ಪಡೆದು ಪ್ರೀತಿ ಪೂರ್ವಕದ ಭಿನ್ನಯನ್ನು ಮಲ್ತಂದುಲ ವೇದಿಕೆದ ಮಿತ್ತ ಚಾವಡ್ಡಿ ತನ್ನ ಮಾತ ಭಗವದ್ಭಕ್ತ ಬಾಂಧವರಲ್ಲ ಈ ಒಂಜಿ ದೀಪ ಪ್ರಜ್ವಲನೆಗೆ ಕೈ ಜೋಡಿಸೋಡು ಪಡೆದ ಮಾತಾಡಲ್ಲ ಭಿನ್ನ ಮತ್ತೊಂದಲ್ಲ. ಆರೋಗ್ಯಂ ಧನ ಸಂಪದ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪಜ್ಯೋತಿರ್ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪೋ ಹರತು ಮೇ ಪಾಪಂ ಸಂಧ್ಯಾದೀಪ ನಮೋಸ್ತುತೆ. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ ಓಂ ಶಾಂತಿ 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 ಪಂಪಲಗನೆ ದೀಪ ಅರ್ಲಾದ ರೀತಿದ ಬೊಲ್ಪು ಕೊರೊಂದುಂಡ. ಅವೇ ರೀತಿದ ಬೊಲ್ಪು ಈ ಚಾಮುಂಡೇಶ್ವರಿ ಅಪ್ಪನ ಬ್ರಹ್ಮಕಲಶೋತ್ಸವ ಎಲ್ಲಂಜಿ ಮುಟ್ಟ ನಡಪಂಚಿನ ಜಾತ್ರೋತ್ಸವದ ಬೊಟ್ಲ ಇಂಚನೆ ಪೊರ್ಲು ಅರಳೊಂದು ಪಡ ಪಂಡದಕ್ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ದೀಪ ಅರ್ಲಾಯಿನಂಚಿನ ಮಾತ ಭಗವತ್ಭಕ್ತ ಬಾಂಧವೆರ್ಲ ಇಂತ ಸೊಲ್ಮೆಲು ದೀಪ ನಂಚಿನ ಮಾತೆರೆಗಳ ಸೊಲ್ಮೆಲಿನ ಸಂದೇಶವಂತದ್ದು ಇನ್ನಿತ ಧಾರ್ಮಿಕ ಸಂದೇಶನು ಅದೇ ರೀತಿ ದೀಪ ಅರ್ಲವನ ಮುಖಾಂತರ ಈ ಒಂಜಿ ಉದ್ದೀಪನದ ಮದೀಪದ ಮುಖಾಂತರ ಧಾರ್ಮಿಕ ಸಂದೇಶವನ್ನು ಕೊರಡು ಪಂಡದ ಪ್ರೀತಿ ಪೂರ್ವಕದ ಭಿನ್ನ ಎನ್ನುವಂತಹದ್ದಲ್ಲ. ಚಾಬಡ್ಡೆ ನಮ್ಮೊಟ್ಟಿಗೆ ಉಪನಂಚಿನ ಪಿಲಾರು ಮಹಾಲಕ್ಷ್ಮಿ ಸಾಯಿ ಮಂದಿರದ ಆಡಳಿತ ಮುಕ್ತೇಶ್ವರ ಶ್ರೀ ದಿನೇಶ್ ಶರ್ಮಾ ಪಿಲಾರ್ ಮೇಡ ಯಾನ ಪ್ರೀತಿ ಪೂರ್ವಕದ ಭಿನ್ನ ಎನ್ನುವಂತಹದ್ದಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಅನ್ಯಕ್ಷೇತ್ರೇ ಘೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ರುತಿ ಪುಣ್ಯಕ್ಷೇತ್ರೇ ಘೃತಂ ಪಾಪಂ ವಜ್ರಲೋಪೋ ಭವಿಷ್ಯತಿ ಪನ್ಪುನಲೆಕನೆ ನಮ್ಮ ನಮ್ಮ ಜೀವನಡು ಮುಖ್ಯವಾದ ವಾ ಒಂಜಿ ರೀತಿಯಡು ಪುಣ್ಯ ಸಂಪಾದನೆ ಮಲ್ಪೊಡು ತಂಡ ನಮ್ಮ ವಿಶೇಷವಾದ ದಾನ ಧರ್ಮನು ಮಲ್ಪೋಡಿಗೆ ಅವೇ ರೀತಿಡು ಪುಣ್ಯಕ್ಷೇತ್ರಡು ನಮ್ಮ ಸೇವೆನು ಮಲ್ಪೋಡಿಗೆ ವಾ ರೀತಿ ಅಂಡ ನಮ್ಮ ಕೇವಲ ವೇದಿಕೆಡು ಕೊಲ್ಲುವುದು ಭಾಷಣವಂತನ ಲೆಕ್ಕನೆ ಅಂಚನೆ ಮುಖ್ಯವಾದ ಅವು ಸೇವೆ ಆಯ್ಜಿ ಮುಖ್ಯವಾದ ಒಂಜಿ ಕ್ಷೇತ್ರ ಅಂದಿತ್ತಂಡ ಅಲ್ಪ ಅಡಿಪುನೈದು ಪತ್ತು ನಾವು ಅಂಜನೆ ಮುಖ್ಯವಾದ ವಾಮಾತ ಕೆಲಸ ಕಾರ್ಯ ಉಂಡ ಅವು ಭಾರೀ ಮಲ್ಲ ಸೇವೆ ಅನ್ಪುಂಡು ಅಪಗಂಡ ಅಂಜಿತ್ತನ ಸೇವೆನು ಮಂತನ ಅಕಲೆಗೆ ದೇವರು ಪ್ರಥಮವಾದ ಅಕಲೇನು ತೂಪೇರು ಅಕಲೆಗೆ ದೇವರು ಪ್ರಥಮವಾದ ಅನುಗ್ರಹನು ಕೊರ್ಪೇರು ಅನ್ಪುಂಡು ಅಪಗಂಡ ಅಂಚಿತ್ತನ ಒಂಜಿ ಬೇತೆ ಬೇತೆ ಕ್ಷೇತ್ರೋಡು ನಮ್ಮ ಪೋದು ಸೇವೆ ಮಂತನ ಅಂದಿ ತಂಡ ನಮಕ್ ಅನೇಕ ರೀತಿಯ ಪುಣ್ಯ ನಮ್ಮ ಜೀವನಡು ಬರಪುಂಡು ಅಂಚಿತ್ತನ ಪುಣ್ಯದು ನಮ್ಮ ಇಹ ಜನ್ಮ ಪೂರ್ವಜನ್ಮ ಜನ್ಮ ಜನ್ಮಾಂತರವಾದ ಒವೇ ರೀತಿಯ ನಮ್ಮ ಕರ್ಮ ದೋಷಲಿ ತಂಡ ಆ ಮೂಲಕವಾದ ಮಾತ ಪರಿಹಾರ ಆಪುಂಡು ಪನ್ಪೇರು ಅಂಜಂಡ ನಮ್ಮ ಆ ರೀತಿ ನಮ್ಮ ಕೆಲಸ ಕಾರ್ಯ ತಂಡ ನಮಕ್ ಪುಣ್ಯ ಸಂಪಾದನೆ ಆಪುನು ಒಂದು ತಂಡ ನಮ್ಮ ಪಾಪ ಪರಿಹಾರ ಆಪುನೊಂದು ತಂಡ ಅವೇ ಒಂಜಿ ಮಂದಿರ ದೇವಸ್ಥಾನ ಗುಡಿ ಗೋಪುರಡು ಆ ಒಂಜಿ ದೇವಸ್ಥಾನದ ಕಾರ್ಯಲು ಆಪುನೊಂದಿ ತಂಡ ಜೀರ್ಣೋದ್ಧಾರ ಆಪುನೊಂದಿ ತಂಡ ಅಂಚಿತ್ತನ ಕ್ಷೇತ್ರಡು ಬರ್ತದೆ ಐಕೆ ಮುಖ್ಯವಾದ ಆ ಕ್ಷೇತ್ರಡು ಆಪನಂಚಿತ್ತನ ಜೀರ್ಣೋದ್ಧಾರಗೆ ಅಂಚನೆ ಏರು ಆ ಒಂದು ನೆಲಕ ತಡೆ ಮಲ್ಪುವೇನ ಅತನ ಮುಖ್ಯವಾದ ಐಕೆ ಏರು ಪುಳಿ ಪುಂಟುವೇನ ಆಯಾಗಲ ಆತೇ ಒಂಜಿ ಪಾಪದ ಫಲ ಆಯನ ಜೀವನ ಬರ್ಪುಂಡು ಆಯಾಗ ಒಂಜಿ ಜನ್ಮಗತ್ತೆ ಆಯಾಗ 7 ಜನ್ಮಗುಲ ಆಯನ ಪಿರವುಡವು ಬರ್ಪುಂಡಿಗೆ ಅಪಗನ ಒಂಜಿ ಪುಣ್ಯಕ್ಷೇತ್ರಡು ಸೇವೆ ಮಲ್ಪೋಡು ಒಂದಿ ತಂಡ ನಮಕ್ ಹೇಳಿಕೆ ಬೋಡು ಒಂದಿಜ್ಜಿ ಆ ತಂಡ ಮುಖ್ಯವಾದ ಆನೆ ಇಲ್ಲಡೆ ಪೋದು ನಮ್ಮ ಹೇಳಿಕೆ ಮಲ್ಪೋಡು ಒಂದಿಜ್ಜಿಗೆ ನಮ್ಮ ಕೆಬಿಕ್ ಕೇನ್ನ ಲೆಕ್ಕನೆ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆಪುನು ಒಂದಿ ತಂಡ ಅವು ನಮ್ಮ ಊರುಡ ಆಪುನೊಂದಿ ತಂಡ ಖಂಡಿತವಾದಿಲ್ಲ ನಮ್ಮ ಅಡೆಗೆ ಪೋದು ಅಲ್ಪ ನಮ್ಮ ಸೇವೆನು ತಂಡ ಖಂಡಿತವಾದಿಲ್ಲ ನಮ್ಮ ಕೈಟ್ ಅನೇಕ ರೀತಿಯ ಪುಣ್ಯ ಸಂಪಾದನೆ ಆಪುಂಡು ಜೀವನಡು ನಮಕ್ ಸಂಸ್ಕಾರ ಸಂಸ್ಕೃತಿ ಪನ್ಪು ನಾವು ಒಲ್ತು ಬರಡು ಒಂದಿ ತಂಡ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಪನ್ಪುನ ಲೆಕ್ಕನೆ ನಮಕ್ ಎಲ್ಲಿಯ ಬೀಜನ ಪಾಡಿನಾಗ ಒಂಜಿ ಮಣ್ಣಿಡು ಭೂಮಿಡು ಅಗೆತ್ತದ ಒಂಜಿ ಬೀಜನ ಪಾಡಿನಾಗ ಆ ಬೀಜ ಸರಿಯಾದ ಮೊಳಕೆ ಬರೋಡು ಮೊಳಕೆ ಬತ್ತದು ಅವು ಗಿಡ ಆವೋಡು ಗಿಡ ಅದು ಹೆಮ್ಮರ ಆವೋಡು ಹೆಮ್ಮರ ಅದು ಐಟ್ ಫಲ ಬರೋಡು ಆ ಫಲನ ನಮ್ಮ ಅನುಭವಿಸೋಡು ತಂಡ ಅಲ್ಪ ಎಡ್ಡೆ ರೀತಿದ ಐಕೆ ನೀರು ಗೊಬ್ಬರ ಹಂಚನೆ ಇನ್ನು ಪೋಷಣೆ ಮಲ್ಪುನಂಚಿತ್ತ ನಾವು ನಮ್ಮ ಜೀವನಡ್ ಆತೆ ಪ್ರಾಮುಖ್ಯದ ಉಂಡು ಮುಖ್ಯವಾದ ನಮ್ಮ ಒಂಜಿ ಜೋಕುಲು ಸಂಸ್ಕಾರಯುತವಾದ ಅಂಜನೆ ಎಡ್ಡೆ ಪ್ರಬುದ್ಧಯುತವಾದ ಅಂಜನೆ ತನ್ನ ಪೊಪ್ಪ ಅಮ್ಮ ಗೆಡ್ಡೆ ಜೋಕುಲಾದ ಅವೇ ರೀತಿ ಸಮಾಜ ಗೆಡ್ಡೆ ಪ್ರಜೆಯಾದ ದೇಶ ಗೆಡ್ಡೆ ಪ್ರಜೆಯಾದ ಅಂಜನೆ ಜೀವನ ಮಲ್ಪೊಡು ತಂಡ ಅಂಜಿತ್ತನ ಬಾಲಿಗೆ ಎಡ್ಡೆ ರೀತಿಯ ಸಂಸ್ಕಾರನ್ನು ನಮ್ಮ ಕೊರಡು ಅವಾಗ ಅಂಜಿತನ ಸಂಸ್ಕಾರ ಏರು ಪ್ರಥಮವಾದ ಕೊರಡು ಒಂದು ತಂಡ ನಮಕ್ ತಾಯಿಯೇ ಅಂಜನೆ ಮೊದಲ ಗುರು ಪನ್ಪುಂಡು ಅಂಜನೆ ಮುಖ್ಯವಾದ ನಮಗ್ ಪ್ರಥಮವಾದ ಅಂಜಿತನ ಪಾಠಶಾಲೆ ಒಂದು ತಂಡ ನಮ್ಮ ಇಲ್ಲಿಗೆ ಅಂಜಿತನ ಮೊದಲ ಪಾಠಶಾಲೆ ಅಂಜನೆ ಇಲ್ಲಿಡು ನಮ್ಮ ಆ ಸಂಸ್ಕಾರನ ನಮ್ಮ ಒಂಜಿ ಬಾಲೆಗೆ ಕೊರೊಂದು ಬರಡು ಆ ರೀತಿ ಸಂಸ್ಕಾರ ಕೊರಡು ಒಂದು ತಂಡ ನಮಗ್ ಪ್ರಥಮವಾದ ನಮ್ಮ ಗುರು ಹಿರಿಯರಿಗೆ ಅಂಜನೆ ಗೌರವ ಕೊರ್ಪುನೆ ಎಂಚ ಅತ್ತನ ಮುಖ್ಯವಾದ ನಮ್ಮ ಜೀವನ ಮಲ್ಪೆರೆ ಖಾಲಿ ಅಂಜನೆ ದುಡ್ಡು ಮಲ್ಪೆರೆ ಮಾತ್ರ ನಮ್ಮ ಜೀವನ ಮಲ್ಪುನ ಅಂಚಿತ್ತನಾತ್ ಅಂಜನೆ ದುಡ್ಡೇ ನಮ್ಮ ಜೀವನ ಆತ್ ಅಂಜನೆ ಜೀವನನ ನಮ್ಮ ಎಡ್ಡೆ ರೀತಿಡ್ ಸಂಸ್ಕಾರಯುತವಾದ ಜೀವನ ಮಲ್ಪೋಡು ಒಂದು ಎಂಚಾಂದಿ ತಂಡ ಅವು ಬಾಲೆಗೆ ನಮ್ಮ ಪ್ರಥಮವಾದ ಪಂಡದು ಕೊರೋಡಿಗೆ ಎಂಚಾಂದಿ ತಂಡ ಮುಖ್ಯವಾದ ನಮ್ಮ ಜೀವನ ಒಂಜಿ ಬಾಲೆ ಹುಟ್ಟುದ ಬನ್ನಗ ಹೈಕಿ ಹೆಜ್ಜೆ ದೀಡ್ಯರ ಪ್ರಾರಂಭ ಆನಗ ಅವು ಏತೋ ಸರ್ತಿ ಅಂಜಲ್ಪ ದಂಕ್ ತೀರ್ತು ಬೂರ್ನು ಆವಾಗ ನಮ್ಮ ಇನ್ನು ಮುಟ್ಟಿಯರ ಪೋಪುಜ ದಾಯಂದಿ ತಂಡ ನಮಕ್ ಐನಮಿತ್ತು ಒಂಜಿ ಧೈರ್ಯ ಇಟ್ಕೊಂಡು ದಾಯಂದಿ ತಂಡ ಆ ಬಾಲೆ ಇನಿ ಬೂರ್ನು ತಂಡ ಎಲ್ಲ ಖಂಡಿತವಾದಿಲ್ಲ ಪೀರ ಲಕೊಂದು ಬರ್ತದೆ ರಡ್ಡನೇ ಹೆಜ್ಜೆ ದೀಡ್ಯರ ಐಕ್ ಅಂಜಲ್ಪ ಅವಕಾಶ ತಿಕೊಂಡು ಅವೇ ಒಂಜಿ ಹೆಜ್ಜೆ ದೀಡ್ನಗನೆ ಬೂರ್ನುಂದಿ ತಂಡ ನಮ್ಮ ಪೋದು ಲಕೊಂದು ಐನು ತಟ್ಟಂದಿ ತಂಡ ಅವು ರಡ್ಡನೇ ಹೆಜ್ಜೆ ದೀಡ್ನಂಚಿತ್ತನ ಸಂದರ್ಭೋಡು ಐಕ್ ಭಯ ಆಪುಂಡು ಪೋಡಿಗೆ ಆಪುಂಡು ಅಪಗ ನಾವು ಒಂಜಿ ಬಾಲೆಗೆ ಅಂಜನೆ ಭಯ ಪನ್ಪುನಂಚಿತ್ತು ನಾವು ನಮ್ಮ ಭರಂದನ ಲೆಕ್ಕ ತೋಡಿಗೆ ಪೋಡಿಗೆ ಪನ್ಪುನಂಚಿತ್ತನ ಇಪ್ಪೆರಬಲ್ಲಿಗೆ ಅಂಚಿತ್ತನ ಧೈರ್ಯನ ನಮ್ಮ ಪೊಪ್ಪ ಅಮ್ಮ ಇಲ್ಲಲ್ಲ ತನ್ನ ಹಿರಿಯ ಕಲೆಗೆ ಕೊರಡು ಅಂಚನೆ ರಡ್ನೆದಾದ ವಿದ್ಯೆನು ಕೊರಡು ವಿದ್ಯೆ ಓವು ಹೈಟ್ ವಿದ್ಯೆಡಿಲ ರಡ್ಡು ವಿಧ ಉಂಡು ಅವಾಗ ನಮ್ಮ ಮುಖ್ಯವಾದ ಎಡ್ಡೆ ವಿದ್ಯೆ ದುರ್ಬುದ್ಧಿಲ ಸದ್ಬುದ್ಧಿಲ ಅಂತ ಅನ್ಕೊಂಡು ಅವಾಗ ಒಂಜಿ ಬಾಲೆಗೆ ನಮ್ಮ ಸದ್ಬುದ್ಧಿನ ಕಲ್ಪವಡೆ ಹೊರತು ದುರ್ಬುದ್ಧಿನ ಕಲ್ಪಾರ ಬಲ್ಲಿ ಅವಾಗ ಆ ಬಾಲೆ ಅಂಜನೆ ಎಲ್ಲಿಯ ಬಾಲೆದ ಬಾಲ್ಯಾವಸ್ಥೆದ ಕೌಮಾರ್ಯಾವಸ್ಥೆಗೆ ಬಂದಾಗ ಅಂಜನೆ ಆ ಬಾಲೆಗೆ ಬಾಲ್ಯಾವಸ್ಥೆಡ್ ಓ ಸದ್ಬುದ್ಧಿ ಓ ದುರ್ಬುದ್ಧಿ ಪನ್ಪುನಂಚಿತ್ರ ಗೊತ್ತಾಪುಜಿ ಅವಾಗ ಒಂದು ದುರ್ಬುದ್ಧಿ ಒಂದು ಸದ್ಬುದ್ಧಿ ಪನ್ಪುನಂಚಿತ್ರವು ಆ ಬಾಲೆಗೆ ನಮ್ಮ ಸರಿಯಾನಂಚಿತ್ರ ರೀತಿಡ್ ಮಾರ್ಗದರ್ಶನ ಕೊರೊಂದು ಹೊನ್ನಗ ಆ ಬಾಲೆಗೆ ಐನ ವ್ಯತ್ಯಾಸಲು ಗೊತ್ತಾಪುಂಡು ಆತನಗ ದುರ್ಬುದ್ಧಿದ ಒಂಜಿ ಸಾದಿಗೆ ಪೋಪುಜಿ ಸದ್ಬುದ್ಧಿದ ಸಾದಿಡ್ ಆವು ಪೋಪುಂಡು ಮುಖ್ಯವಾದ ಪೂಜನದ ಅದು ಅಂಚನೆ ಬಾಲೆಗೆ ಜ್ಞಾನ ಕೊರಡು ಜ್ಞಾನ ಪನ್ಪುನಂಚಿತನ ಆ ರೀತಿ ಬಂಡ ಕೇವಲ ನಮ್ಮ ಶಾಲೆಡೇ ಕೊರ್ಪುನಂಚಿತನ ಜ್ಞಾನ ವಿದ್ಯೆ ನತ್ತೆ ಅನೇಕ ರೀತಿಯ ವಿದ್ಯೆ ಉಂಡು ಮುಖ್ಯವಾದ ಗೌರವಯುತವಾದ ಅಂಜನೆ ಜೀವನ ಮಲ್ಪೇರೆ ನಮಕ್ ವಾ ರೀತಿಯ ಜ್ಞಾನ ಬೋಡು ಅಂಜಿತ್ತನ ಜ್ಞಾನನ ನಮಕ್ ಬಾಲೆಗೆ ನಮಕ್ ಹೊರಡಾಪನಂಚಿತ್ತನವು ಈ ರೀತಿ ನಂಬಿಕೆ ಮುಖ್ಯವಾದ ಧೈರ್ಯ ಜ್ಞಾನ ವಿದ್ಯೆ ಐನ ಒಟ್ಟಿಗೆ ಬುದ್ಧಿ ಐನ ಒಟ್ಟಿಗೆ ನಂಬಿಕೆ ಈ ಒಂಜಿ ರೀತಿ ನಮ್ಮ ಎಡ್ಡೆ ರೀತಿಯ ಬುದ್ಧಿನ ಕಲ್ಪಾವೊಂದು ಬತ್ತಂಡ ಅವೇ ಮಾರ್ಗಡ ಬಾಲೆ ಬತ್ತಂಡ ಆ ಬಾಲೆ ಎಲ್ಲ ಪೊಪ್ಪ ಅಮ್ಮನಲ್ಲ ಸರಿಯಾನಂಚಿತನ ರೀತಿಡ್ ಅಂಚನೆ ತುಯ್ಯರ ಸಾಧ್ಯತೆ ಉಂಡು ಪೊಪ್ಪ ಅಮ್ಮಗೆ ಎಡ್ಡೆ ಪುದರನ್ನು ಕೊನ್ನರಿಯರ ಸಾಧ್ಯತೆ ಉಂಡು ಅಂಜನೆ ಊರುಗಲ ಎಡ್ಡೆ ಪುದರನ್ನು ಕೊನ್ನರಿಯರ ಸಾಧ್ಯತೆ ಉಂಡು ತನ್ನ ತಾಲೂಕು ರಾಜ್ಯಕ್ಕೂ ದೇಶಗೂ ಎಡ್ಡೆ ರೀತಿಯ ಪುದರನ್ನು ಎಲ್ಲ ಕೊಂಡರಿಯರ ಸಾಧ್ಯತೆ ಉಂಡು ಮುಖ್ಯವಾದ ಅಪ್ಪೆ ಚಾಮುಂಡೇಶ್ವರಿನ ದಿವ್ಯ ಸಾನ್ನಿಧ್ಯ ಅಂಜನೆ ಮುಖ್ಯವಾದ 42 ವರ್ಷದ ದುಂಬು ಅಂಜನೆ ಎಲ್ಲಿಯ ರೀತಿಯ ಕಟ್ಟೆ ಇತ್ತಂದ್ರೆ ಆ ಕಟ್ಟೆದ ಇತ್ತೆ ಮುಖ್ಯವಾದ ಅಂಜನೆ ಭಾರೀ ಶೋಕದ ಒಂಜಿ ದೇವಸ್ಥಾನ ರೂಪಾತಂದು ಆ ದೇವಸ್ಥಾನಗೆ ವೈದಿಕ ವಿಧಿ ಪ್ರಕಾರವಾದ ಅಂಜನೆ ಬ್ರಹ್ಮಕಲಶೋತ್ಸವಾದಿ ಅಂಜನೆ ಎಲ್ಲದಿನ ತಾನೇ ಪ್ರತಿಷ್ಠೆ ಅಂಜನೆ ಕಲಶನ ಮಾತ ಮಂತುನಿಪುನಂಚತ್ನ ಶುಭ ಪರ್ವ ಕಾಲಡು ಧಾರ್ಮಿಕವಾನಂಚತ್ನ ಸೆಬೆಟ್ಟು ಪಾಲ್ಗೊ ಅಂಜನೆ ವೇದಿಕೆಡಿ ಉಪಸ್ಥಿತರಾನಂಚತ್ನ ಮಾತ ಅತಿಥಿ ಗಣ್ಯರಿಗೆ ಅಂಜನೆ ನಮಸ್ಕಾರನ ಅಂತಂದು ನಾನು ನೇರವಾದ ವಿಷಯಕ್ಕೆ ಬತ್ತೆ ಅತಿಥಿ ಗಣ್ಯರಿಗೆ ಅಂಜನೆ ಮುಖ್ಯವಾದ ವಂದನೆಯನ್ನು ಸಲ್ಲಿಸೇಜಿ ದಯನಿತ್ತನ ಮುಖ್ಯವಾದ ವೇದಿಕೆಡೆ ಎಂಕಲು ಕುಲ್ಲುದು ಭಾಷಣ ಮಲ್ಪುನ ಮುಖ್ಯ ಆತು ಇತ್ತೆ ಎಂಕಲು ಭಾಷಣ ಮಲ್ಪ ಎಂಕಲು ಪೋವ ಅತನ ಮುಖ್ಯವಾದ ಒಂಜಿ ಬಟನಕಲು ಪೂಜೆ ಮಲ್ಪೇರು ದಕ್ಷಿಣದ ತೊನ್ವೇರು ಪೋವೇರು ಅವೇ ಪ್ರಶ್ನೆ ದಕ್ಕಲಿ ಪ್ರಶ್ನೆ ಮನ್ವೇರು ದುಡ್ಡು ತೊನ್ವೇರು ಪೋವೇರು ಆಂಡಲ ಮೂಲು ಏರು ಅಂಜನೆ ಮುಖ್ಯವಾದ ಶ್ರಮ ವಹಿಸವೇನು ಪಂಡ ಪ್ರಥಮವಾದ ಮೂಲು ಬೀಜ ಮೊಳಕೆ ಒಡೆಯರ ಕಾರಣ ಕುಸುಮ ಪನ್ಪುನಂಚಿತ್ತನಾರು ಗಿರೀಶರ್ನ ಅಮ್ಮ ಆರೆಗ್ ಆರ್ನ ದೇಹಡು ಈ ಚಾಮುಂಡೇಶ್ವರಿ ಪ್ರಕಟ ಆದ ಆ ಮೂಲಕವಾದ 10 ಜನಕ್ಕೆ ಪ್ರಸಾದ ಕೊರ್ನಲ್ಪ ಆ 10 ಜನ ಕೊರ್ನಂಚಿತ ಪ್ರಸಾದ ಫಲಿತದೆ ಅಕಲೆಗೆ ಪಿರ ಈ ಸಾನ್ನಿಧ್ಯಕ್ಕೆ ಬರೋಡು ಬಣ್ಣದ ಆಂಡು ಅಂಚನೆ ಅವು 10 ಜನಕ್ಕೆ 100 ಜನ ಅದು ಅಂಚನೆ ಇನಿತ ದಿನ ತಾನೇ ಕಟ್ಟೆದ ರೂಪಡು ಇತ್ತನಂಚಿತನ ಸಾನ್ನಿಧ್ಯ ಮಲ್ಲ ದೇವಸ್ಥಾನದ ರೀತಿಡಿ ಹೆಮ್ಮರವಾದ ಬೆಳೆಯರ ಸಾಧ್ಯತೆ ಆಂಡು ಅವಾಗ ಅಂಚಿತನ ಚಾಮುಂಡೇಶ್ವರಿನ ಈ ಒಂಜಿ ದಿವ್ಯ ಸಾನ್ನಿಧ್ಯೋಡು ಇನಿ ಧಾರ್ಮಿಕ ಸಭೆಟ್ಟಿತ್ತನಂಚಿತನ ಎಂಗಲು ಅಂಚನೆ ಮುಖ್ಯವಾದ ಈ ಧಾರ್ಮಿಕ ಸಭೆಗೆ ಅಂಚನೆ ಮುಖ್ಯವಾದ ಯಾನು ಧಾರ್ಮಿಕ ಸಭೆಗೆ ಎನ್ನ ಪೂಜಾರಿ ಇಜ್ಜನೆ ನಿಜವಾದ ಯಾನು ಉಗ್ರಾನ ಮುಹೂರ್ತಡು ಅಂಜನೆ ದೀಪ ಬೆಳಗಿ ಸೇರನ್ನು ಎನ್ನ ಪುದರ ಬಾಳ್ದಿತ್ತೇರಿ ಆಂಡಲ ಇತ್ತೆ ಎಂಗ್ಲೆಗೆ ಪೂಜೆದ ಅಂಜನೆ ಮುಖ್ಯವಾದ ಸೀಜನ್ದ ಸಮಯ ಐನೇ ಇದು ಅಂಜನೆ ಮುಖ್ಯವಾದ ಬರಿಯರೆ ಸಾಧ್ಯ ಆಗ್ತಜಿ ಇನಿ ಗುರುವಾರ ಐನದೆ ಅನ್ನ ಮಂದಿರ ಅಡಿ ಯಾನು ಇತ್ತನೇ ಇದು ಈ ಬಯ್ಯದ ಹೊರತು ಬರಿಯರೆ ಸಾಧ್ಯತೆ ಆಂಡು ಮುಖ್ಯವಾದ ಪೂಜೆ ಪನ್ಪುನ ಒಲ್ಲು ಅಲ್ಪ ಪ್ರಾರಂಭ ಆವಡು ಪಂಡ ಅಂಜನೆ ನಮ್ಮ ಇಲ್ಲಲು ಪ್ರಥಮವಾದ ಈ ಪೂಜೆಯನ್ನು ನಮ್ಮ ಪ್ರಾರಂಭ ಮನ್ಪೊಡು ಎಂಚಾನ್ ಪಂಡ ನಮಕು ಗೊತ್ತಾವನ ಲೆಕ್ಕ ಇಲ್ಲಲು ಪಂಚೋಪಚಾರ ಪೂಜೆಯನ್ನು ನಮ್ಮ ಪ್ರತಿ ವರಿಯಲ ಮಲ್ತೊಂದು ಬರೋದಿಲ್ಲ ಅವು ನಮಕ್ ಗೊತ್ತೇ ಇಜ್ಜಿ ನಮ್ಮ ಪಂಚೋಪಚಾರ ಪೂಜೆ ನಮ್ಮ ಪ್ರತಿ ವರಿಯನ್ನ ಇಲ್ಲಲು ನಿಖಲೆ ನಿಖಲೆ ಮಲ್ತೊಂದು ಬರೋದಿಲ್ಲಾರ ಪಂಡದೆ ನಿಖಲೆಗೆ ಅನುಭವವಾಗಿ ಇಜ್ಜಿ ವಾರೀತಿ ಪಂಡ ಲಂ ಪೃಥ್ವ್ಯಾತ್ಮನೇ ನಮಃ ಗಂಧಂ ಸಮರ್ಪಯಾಮಿ ಎಂದು ಅನ್ಕೊಂಡು ಅವಾಗ ಗಂಧ ಪಾಡುವ ನಿಖಲು ಪೊಟ್ಟೊಕ್ಕು ಅಮ್ಮ ಆಕಾಶಾತ್ಮನೇ ನಮಃ ಪುಷ್ಪಂ ಸಮರ್ಪಯಾಮಿ ಅಂತ ಪಂಡಂಡ ನಿಖಲು ಏಪಲ ನಿಖಲ ದೇವರನ್ನ ಪೊಟಕ್ಕು ಪೂ ದೀಪಾರ ಅವು ಪೇಟೆ ದುಕೊನತನ ಪೂವ ಇಜ್ಜಿಂದಿ ತಂಡ ಅವು ದಾಸವಾಳಲ ಅವು ಅಂಜನೆ ಆ ಪೂನ ದೀಪಾರ ಎಂ ಆಯಾತ್ಮನೇ ನಮಃ ಧೂಪಂ ದರ್ಶಯಾಮಿ ಎಂದು ಒಂದು ರಡ್ಡು ಊದುಬತ್ತಿನ ಪೊತ್ತವರು ಆರತಿ ಮಲ್ಪರ ಅಲ್ಪ ಧೂಪ ಸಮರ್ಪಣೆ ಆಂಡು ರಮ್ ಅಗ್ನ್ಯಾತ್ಮನೇ ನಮಃ ದೀಪಂ ದರ್ಶಯಾಮಿ ಎಂದು ಅನ್ಕೊಂಡು ಅವಾಗ ದೀಪ ಒತ್ತವರು ನಿಖಲು ದೇವರಿಗೆ ಅಂ ಅಮೃತಾತ್ಮನೇ ನಮಃ ಜಲಂ ಸಮರ್ಪಯಾಮಿ ಎಂದು ಪನ್ಪುಂಡು. ಒಂಜಿ ಚೊಂಬುಡು ಒಂಜಿ ಗಿಂಡೆಡು ನೀರು ದೀಪರು ಆ ಜಲನ ದೀಪರು. ಅಪಗ ಪಂಚೋಪಚಾರ ಪೂಜೆ ಏಪಲ ನಿಕ್ಲ ಇಲ್ಲಲು ನಿಕ್ಲ ಇಲ್ಲಲ ಆ ಒಂದು ಇಪ್ಪುಂಡು ಅವು ನಿಕ್ಲೆಗೂ ಗೊತ್ತಿಜ್ಜಿ. ಅವು ಪಂಚೋಪಚಾರ ಪೂಜೆನ ಅಷ್ಟು ಒಂದು ಖಂಡಿತವಾದಿಲ್ಲ ಸತ್ಯ. ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಧನ ಸಂಪದ ಶತ್ರುಬುದ್ಧಿರ್ವಿನಾಶಾಯ ದೀಪಂ ಜ್ಯೋತಿ ನಮೋಸ್ತುತೆ ಪನ್ಪುನಲೆಕನೆ ಇತ್ತೆ ಪ್ರಥಮವಾದಿ ದೀಪನೆಂಕಲು ಪ್ರಜ್ವಲನೆ ಮಂತ ಐಟ್ ಮಾತೆರೆಗಲ ಶುಭನ್ ಅಂಚನೆ ಕಲ್ಯಾಣನು ಕೊರ್ಪುನಂಚಿತ್ತನವು. ಆ ಮೂಲಕವಾದ ಶತ್ರು ಬುದ್ಧಿ ವಿನಾಶ ಎರಡ ಷಡ್ಭೈರಿ ಪನ್ಪುನಂಚಿತ್ರ ಗುಣಕುಲು ಉಂಡ ಕಾಮ ಕ್ರೋಧ ಮತ್ಸರ ಮದ ಲೋಭ ಪನ್ಪುನಂಚಿತ್ರವು ಐನು ನಾಶ ಮನುಕುಲೇನ್ ಈ ಸಂವತ್ಸರ ಲಂಚನೆ ಉಂಡು. ದಯಪನ್ನ ಪರಾಭವನವ ಸಂವತ್ಸರ ಪರಾಭವಂಡ ನಮಕ್ ಸೋಲಾಪನು ತಲ್ಪ ದಯಪಣ್ಣಿಂದ ನಮಕ್ ನಿಜವಾದ ಗೆಲುವು ಅಂಚನೆ ಏರು ಶತ್ರುಲು ಉಲ್ಲೇರ ಏರು ನನೊಂಜಿ ಜನಕೊಲೆಗೆ ನನೊಂಜಿ ಕ್ಷೇತ್ರಗೆ ನನೊಂಜಿ ಎಡ್ಡೆ ವ್ಯವಸ್ಥೆಗೆ ಅಂಚನೆ ಹಾಳು ಅನುಪೇರ ಅಂಚಿತ್ರ ಮನೋಬುದ್ಧಿ ಏರಗುಂಡ ಅಕಲೆಗೆ ಅಂಚನೆ ಪರಾಭವ ಅಂತ ಹೊರತು ಅಂಚನೆ ಸದ್ಬುದ್ಧಿ ತನ ಅಕಲೆಗೆ ಪರಾಭವತ್ ಅಕಲೆನಗೆ ಅಕಲೆನ ಶತ್ರುಲು ನಾಶ ಆಪೇರು. ಅಂಚನೆ ಮುಖ್ಯವಾದ ಅಕಲಿ ಎನ್ನಿನಂಚಿತನ ಕಾರ್ಯಲು ಇಷ್ಟಾರ್ಥಲು ಈಡೇರುನಂಚಿತನ ಸಂವತ್ಸರ ಈ ಪರಾಭವ ನಾಮ ಸಂವತ್ಸರ ಅಂಚಿತನ ಪರಾಭವ ನಾಮ ಸಂವತ್ಸರಡು ಶುಭಗಳಿಗೆ ಶುಭ ಮುಹೂರ್ತಡು ಎಲ್ಲ ಈ ಚಾಮುಂಡೇಶ್ವರಿ ದೇವನಲ ಕತ್ತಲೆ ಕಾನದ ಗುಳಿಗನಲ ಅಂಜನೆ ಕೊರಗಧನಿಯನಲ ಪ್ರತಿಷ್ಠಾಪನೆ ಅದು ಕಲಶೋತ್ಸವ ಆಪುಂಡು. ಅಂಚಿತನ ಕಾರ್ಯಕ್ರಮ ಪೊರ್ಲುಡು ಎಡ್ಡೆ ರೀತಿ ಆವಡು ಮಾತಿರಗಿಲ ದೇವರು ಅಂಜನೆ ಸನ್ಮಂಗಳನ ಮಂತು ಕಾಪಾಡಡು ಮಾತಿರಗಿಲ ಸುಖ ಸಂತೋಷ ನೆಮ್ಮದಿ ಕೊರಡು ನಿಕ್ಲ ನಿಕ್ಲ ಇಷ್ಟಾತನಪ್ಪೆ ಈಡೇರ್ಸದು ಕೊರಡು ಆಪುನಂಚಿತನ ಕಾರ್ಯ ಅಂಜನೆ ಕಾರ್ಯಕ್ರಮ ಪೊರ್ಲುಡು ಎಡ್ಡೆ ರೀತಿ ಆದು ನನಾತ್ ಊರ್ದ ಪರವೂರ್ದ ಅಂಜನೆ ಸರ್ವ ಸದ್ಭಕ್ತಿಯರ ಮೂಲ ಬತ್ತದು ಪ್ರಾರ್ಥನೆಯನ್ನು ಮಂತದ್ದು ಅಕ್ಲ ಇಷ್ಟಾರ್ಥ ಮಾತು ಈಡೇರಡು ಅಪ್ಪೆ ಚಾಮುಂಡೇಶ್ವರನ ದಿವ್ಯ ಸಾನ್ನಿಧ್ಯ ಉನ್ನತವಾನಂಚಿತ ರೀತಿಡು ಅಭಿವೃದ್ಧಿ ಆವಡು ಬೆಳಗಡು ಪಂಡಿತು ರಡ್ಡು ಪಾತೆರನ್ನು ಪನೊಂದು ಯಾನು ರಡ್ಡು ಪಾತೆರಗೆ ಚುಕ್ಕಿದಿಪ್ಪೆ. ಧನ್ಯವಾದ. ಚಾಮುಂಡೇಶ್ವರಿ ದೇವಸ್ಥಾನ ಕಾಪಿಕಾಡು ಗಾಂಧಿನಗರದ ಇನ್ನಿತ ಚಾಮುಂಡೇಶ್ವರಿ ಅಮ್ಮನ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಸುರೂತ ದಿನದ ಈ ಧಾರ್ಮಿಕ ಕಜ್ಜದ ಮರಿ ಪುರ್ಲುಡು ದೀಪನು ಅರ್ಲಾದ ಐತ ಮದಿಪನು ಕೊರ್ಲಕನೆ ಧಾರ್ಮಿಕ ಸಂದೇಶನು ಕೊರ್ನಂಚನ ಸಾಯಿ ಮಂದಿರ ಪಿಲಾರ್ದಿತ ಶ್ರೀ ದಿನೇಶ್ ಶರ್ಮಾ ಪಿಲಾರ್ ಮೇರೆಗೆ ಹೃತ್ಪೂರ್ವಕ ಸಮ್ಮೇಳನ ಸಂದೈತ ಮಂತಂದು ಕಾರ್ಯಕ್ರಮವನ್ನು ತುಂಬರಿಸಂದು ಈ ಒಂಜಿ ಕಾರ್ಯಕ್ರಮವು ನಮ್ಮೊಟ್ಟಿಗೆ ಮುಖ್ಯ ಬಿನ್ನೆರಾದ ಹಲವಾರು ಮಹಿಳಾ ಮಂಡಲ ಭಜನಾ ಸಂಘಟನೆಗಳ ಮಾರ್ಗದರ್ಶಕರಾದ ಅದೇ ರೀತಿ ಸೇವಾ ಕಾರ್ಯಗಳು ಶಾಲಾ ಕಾಲೇಜು ಸಂಘ ಸಂಸ್ಥೆಗೆ ವಿವಿಧ ವಿಷಯದ ಬಗ್ಗೆ ಒಂಜಿ ವಿಷಯದ ಬಗ್ಗೆ ಸಂಪನ್ಮೂಲ ವ್ಯಕ್ತಿಯಾದ ವೀರರಾಣಿ ಅಪ್ಪಕ್ಕದ ಉತ್ಸವದ ಪ್ರಧಾನ ಕಾರ್ಯಂತಿರಾಯನಂಚಿನ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರೆ ಇದರ ಕಾರ್ಯಕ್ರಮವು ಶುಭ ಸಂದೇಶದ ಮದಿಪನ ಕೊರಡು ಪಡೆದು ಪ್ರೀತಿಪೂರ್ವಕ ಭಿನ್ನಯನ. ಮುಖ್ಯದ ಬಂಧುಲೆ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವರೆಲ್ಲ ಮನಸಾರೆ ಸ್ಮರಣೆ ಮಲ್ತೊಂದು ನಮ್ಮನ ಮಾತ ಕಾಪುನಂಚಿನ ಅಪ್ಪೆ ಚಾಮುಂಡೇಶ್ವರಿನ ಅಂಚನೆ ಒಟ್ಟುಗು ಓಲಗಾಯಿನಂಚಿನ ಪರಿವಾರ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠೋಪನದ ಬ್ರಹ್ಮಕಲಶದ ಸುರುತ್ತ ಸಬೆತ್ತ ಲೇಸದ ಗದ್ದುಗೆದ ಮಿತ್ತ ಚಾವಡಿಡು ಓಲಗಾಯಿನ ಮಾತ ಮಲ್ಲಬಿನ್ನೆರೆ ವಿಶೇಷವಾದ ಇನ್ನಿತ್ತ ಸಬೆತ್ತ ಗುರ್ಖಾರ್ಮೇನು ವಯಸ್ಸೊನ್ನಂಚಿನ ಎಂಕ್ಲನ ಮಾತೇರ್ನಲ್ಲ ಮಲ್ಲಣ್ಣೆ ಮಾರ್ಗದರ್ಶಕರಾಯಿನಂಚಿನ ಎನ್ನ ಮುಖ್ಯದ ಚಂದ್ರ ಸುಳ್ಳಾಲ್ರೆ ಅಂಚನೆ ಈ ಒಂಜಿ ಸಮಿತಿದ ಜೀರ್ಣೋದ್ಧಾರ ಸಮಿತಿದ ಗುರ್ಖಾರ್ಲಾಯಿನ ಸುರೇಶ್ ಭಟ್ನಗರ್ಲೆ ಕಾರ್ಯಾಧ್ಯಕ್ಷರಾಯಿನಂಚಿನ ಭಾಸ್ಕರಣ್ಣ ಅಂಚನೆ ಮಹಿಳಾ ಸಂಚಾಲಕಿಯಾದ ಆಪ್ತ ಒಂಜಿ ಅಕ್ಕನ ಸ್ಥಾನೊಡಿತ್ತೊಂದು ಬೇತೆ ಬೇತೆ ಸಾಮಾಜಿಕ ಚಟುವಟಿಕೆ ಇಡಿತ್ತಿನಂಚಿನ ಅಂಚನೆ ವಿಶೇಷವಾದ ಒಂಜಿ ಬಾರಿ ಎಡ್ಡೆ ವಿಚಾರಲ ಪಂಡಿರರ್ನ ಸೇವೆಗೆ ತಕ್ಕ ಸೇವೆ ಲಕ್ಕನೆ ಶ್ರೀ ಕ್ಷೇತ್ರ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಟ್ರಸ್ಟಿಲ್ಲಾದ ಇನ್ನಿತ ದಿನ ಅರೆಗ ಒಂಜಿ ಗೌರವ ತಿಕ್ಕದುಂಡು ನನದ ದುಂಬುದ ದಿನೊಟ್ಟು ಆ ಮಾತ ಗೌರವಲು ಎಡ್ಡೆಡು ಉಪ್ಪಡು ಪನೊಂದು ಮಿತ್ತ ಚಾವಡಿಡು ಓಲಗಾಯಿನ ಮಾತ ಬಿನ್ನೆರೆ ಎದುಗುಡು ಕುಲ್ದಿನ ಗಣ್ಯರೆ ಬಹುಶಃ ಧಾರ್ಮಿಕೋಪನ್ಯಾಸಡು ಬಾರಿ ಪೊರ್ಲ ಕಂಟಿಡು ಧರ್ಮದಾದ ಸ್ಥಳತ ಕಾರ್ಮಿಕದಾದ ನಮ್ಮ ಎಂಚೊಪ್ಪಡು ಪನ್ಪನೇನು ಪೊರ್ಲಡು ತೆರಪಾಯಿನಂಚಿನ ನಮ್ಮ ಅರ್ಚಕರಾಯಿನಂಚಿನ ದಿನೇಶಣ್ಣ ನಮ್ಮ ಮಾತೆರ್ಲ ಪನ್ಪ ಬಂದುಳೆ ಹಿಂದೂ ಸಮಾಜ ಸನಾತನ ಹಿಂದೂ ಸಮಾಜಗ ಆದಿಲ ಇಜ್ಜಿ ಅಂತ್ಯಲ ಇಜ್ಜಿನ್ ದಿನ ಬೊಲ್ಪಾಂಡ ಅವಲ ಈ ರಡ್ಡು ಮೂಜಿ ತಿಂಗುಳುಡು ಅವಲವಲು ಪ್ರತಿ ದೇವಸ್ಥಾನಡು ದೈವಸ್ಥಾನಡು ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಕೋಲ ನೇಮ ದಾನೆ ನಮ್ಮ ಸಮಾಜಗೂ ಮಾತ್ರ ನಮ್ಮ ಅನ್ಯ ಸಮಾಜವನ್ನ ಪ್ರೀತಿಸಾವನಕಲು ಅಂಡ ವೈಜ್ಞಾನಿಕವಾದ ಹಿನ್ನೆಲೆಯನ್ನು ನಮ್ಮ ತುಯನ್ನಾಂಡ ಇಂಚಿನ ಬ್ರಹ್ಮಕಲಸ ಆದುಪ್ಪು ಇಂಚಿನ ದೈವದೇವಿಯರ್ನ ಕೋಲ ನೇಮಲು ದುಂಬುದ ಕಾಲಡು ನಮ್ಮನ್ನು ಒಗ್ಗಟ್ಟಾದ ಒಂಜಿ ಕಡೆ ಒಟ್ಟು ಸೇರ್ಸ ಒಂದಿತ್ತಂಡ ಐತ ಒಟ್ಟುಗು ನಮ್ಮ ಮನಸ್ಸಿಡಿತ್ತಿನ ಬೇನೆ ಬೇಜಾರನ ಬಾರಿ ಪೊರ್ಲುಡು ಅರ್ಚಕಿಯರು ಪಂಡಿರು ಏರೇರ್ನ ಏತೇತು ಪಾಲುಂಡ ಆ ಪಾಲನ್ನು ನಮ್ಮ ಮುಗಿತದೆ ಪೋಪುನ ಐಕ್ಯ ಪನ್ಪೇರು ಒಂದು ಕಲಿಯುಗ ದುಂಬುದ ಕಾಲಡು ದಾದಂಡ ಆವಡಂದಾಂಡ ಅವು ಪದ್ರಾಡು ಜನ್ಮಗಿತ್ತ 12 ವರ್ಷಲ ಒಡ್ಚಿ ಒಂತ ದಿನ ಅನಗನೆ ಅವು ರಿಪೀಟ್ ಆಪುಂಡು ಇಂಚಿನ ಮಾತು ಈ ಕ್ಷೇತ್ರೋಡು ಬಹುಶಃ ಈ ಕ್ಷೇತ್ರೋಡು ಬೇತೆ ಬೇತೆ ಅವು ರಾಜಕೀಯ ದುಪ್ಪು ಸಾಮಾಜಿಕ ಕ್ಷೇತ್ರೋಡು ಪುನಗ ಒಂಜಾತ ಸೇವೆ ಮನ್ಪುನಗ ಮುಲ್ಪ ಒಪ್ಪುನಂಚಿನ ಗಿರೀಶಣ್ಣೆ ಒಂಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯ ಅದು ಪುನಗಲ ಎಂಕ್ಲೆನ ಮೀಟಿಂಗ್ ಆದು ಪುನಗ ತನ್ನ ಬ್ಯಾಂಕ್ದ ಮೂಲಕ ಅವು ಮಾತ ಯೋಜನೆಯಲ್ಲಿ ಉಂಡ ಐನ ದುಂಬತ್ತ ಎಂಕ್ ಫೋನ್ ಬಂದದ್ದು ಅಕ್ಕೆ ಇಂಚಿನ ಮಾತ ಒಂಜಾತ ಸಮಸ್ಯೆಲುಂಡು ಆತನ ಬೇತೆ ಬೇತೆ ಯೋಜನೆಲುಂಡು ನೇನು ಸಬ್ಬಿಟ್ ಒಂದು ಹೈಲೈಟ್ ಮನ್ಪುಲೇನ್ ಅಂಡ್ ಐತ ಪಿರೌಡಿ ಈತ ಮಲ್ಲ ಒಂಜಿ ಸಾನ್ನಿಧ್ಯನು ಕಟ್ಟೋಡುಂದಾಂಡ ಐತ ಒಟ್ಟುಗಾರನ ಸೋದರ ಏನಂಚಿನ ಸುದರ್ಶನನೆ ಎಂಕಲ್ ಮಾತ ಒಟ್ಟುಗು ಒಂಜಿ ಪೊರ್ತುಡು ಒಂಜೇ ಒಂಜಿ ಯೋಜನೆಡು ಒಟ್ಟು ಸೇರ್ದು ಬೇಲೆ ಮಂತ ಒಂದಿತ್ತು ಅಪ್ಪಗ ಮುಲ್ಪಾಪುನ ಪರ್ವ ಪೂಜೆಲಿಗೆ ಮಾತ ಎಂಕಲ್ ಬತ್ತದ ಅಪ್ಪೆನ ಪ್ರಸಾದದ ತೊಂದು ಪೋಂದಿತ್ತಿನ ಐಕೋಸ್ಕರನೇ ನಮ್ಮ ಹಿರಿಯಕ್ಕಳು ನಮ್ಮ ಇಲ್ಲಿ ಒಪ್ಪುನಗ ಒಂಜಿ ಬಾರಿ ಪೊರ್ಲದ ಪದ್ಯೋಡೆ ನಮಕ್ ಎಕಡೆ ಬಾರಿ ಶೋಕದ ಒಂಜಿ ಮುಲ್ಪ ನಮ್ಮ ಭಕ್ತಿಗೀತೆಯನ್ನು ತುಯ್ಯ ಅಪ್ಪೆ ಚಾಮುಂಡಿನ ನಮ್ಮ ಎಂಚಲ್ ಎತ್ತುಂಡಲ್ಲ ಅಲ್ಲಿ ನಮ್ಮನ್ನು ಓಕೊಣದು ಬರ್ಪಲ್ಲಿಗೆ ನಮ್ಮ ಬಿರಿಸಗಾಯ ಅದು ಉಪ್ಪೋಲು ಪನ್ಪುನೇಕ್ ನಮಕ ಕಿನ್ಯೊಪ್ಪುನಗ ನಮ್ಮ ಹಿರಿಯಕ್ಕಳು ಕಲ್ಪೈನ ಭಜನೇನು ವರ ನೆನಪು ಕಲ್ಪುಗ ವರವ ಕೊಡೆ ಚಾಮುಂಡಿ ವರವ ಕೊಡೆ ಸೆರಗೊಡ್ಡಿ ಬೇಡುವೆನು ವರವ ಕೊಡೆ ವರವ ಕೊಡೆ ಎಂಕ್ ವರ ಕೊರ್ಜಿನ್ನಾಣೆ ಯಾನ ನಿನ್ನನ್ನು ಬುಡ್ದು ಪೋಪು ಜಪ್ಪೆನ್ ಅಂಚಿನೊಂಜಿ ವಿಶೇಷವಾದ ಅಣ್ಣೆರ ಪಂಡಿಲಕನೆ ಕುಸುಮಾವತಿ ಪನ್ಪಿನ ಅಪ್ಪೆನ ಒಂಜಿ ಹೃದಯಡು ಚಾಮುಂಡೇಶ್ವರಿ ಅಪ್ಪೆ ನೆಲೆಯಾದ ಇನಿ ಆನಿಡ್ದು ಇನಿ ಮುಟ್ಟ 42 ವರ್ಷ ಮುಟ್ಟ ಈ ಪರಿಸರದ ಅತ್ತಣ ಊರದ ಪರ ಊರದ ಬತ್ತಿನ ಭಕ್ತಿರೆಗ್ ನಮ್ಮಿಂಚಿನಕ್ಲೆಗ್ ಅಕ್ಲೆಗ್ ಒಂಜಾತ್ ಅನುಗ್ರಹ ಅಪ್ಪೆನ ರೂಪಡು ಕೊರ್ಪೆರಿಂದಾಂಡ ಬಂದುಳೆ ಯಾನ್ ಎಕಡೆ ಪಂಡೆ ಯಾನುವೇ ಒಂಜಿ ಸಭಾ ಸಮಾರಂಭಕ್ಕೆ ಪೋಪು ನಿಂದಾಂಡ ಸಾಮಾಜಿಕ ಕಾರ್ಯಕರ್ತ ಏನಿಡ್ದಾದ್ರ ಅಣ್ಣೆ ಪಲ್ಲಕನೆ ಭಾಷಣ ಮಂತು ಪೋಂಡ ದಾಲ ಸುಖ ಇಜ್ಜಿ ನಮ್ಮದು ಏತೋ ಪೊರ್ಲು ವಿಷಯಗ್ ನಮ್ಮ ಬರಡಾಪುಣು ನಿಕ್ಲೆ ಗೊತ್ತುಪ್ಪು ಇನಿ ಅಪ್ಪೆಲ್ಲೆಗು ದಾದಣ್ಣ ಇನಿ ಕಾಣಿಡ್ದಿಂಚೆ ಒಂಜಿ ರಡು ಮೂಜಿ ಜನ ಫೋನ್ ಮಂತೇರು ಮೇಡಮ್ ಯಾಪ ಫ್ರೀ ಉಲ್ಲೇರಿಂದ ದಾದ ಒಂಚೂರು ಪಾತೇರು ಎತ್ತಂಡು ಎನ್ನ ಮಿಸ್ಸಸ್ಗೆ ಒಂಚೂರು ಪ್ರಾಬ್ಲಮ್ ಎಂಗ್ನ ಜೋಕುಲು ರಜೆ ಟಿಂಚ ಮಂತೊಂದುಲ್ಲೇರಂದು ನಮ್ಮ ತೂಲೆ ಬಂದುಳೆ ಇನಿತ ಕಾಲುಡು ಅಲ್ಪ ಅಲ್ಪ ಕೌನ್ಸಿಲಿಂಗ್ ಸೆಂಟರ್ಸ್ ಆಪ್ತ ಸಮಾಲೋಚನಾ ಕೇಂದ್ರ ಬಕ್ಕ ಸೈಕ್ಯಾಟ್ರಿ ನಕಲು ಮಾತವ್ಲೇರು ದುಂಬುದ ಕಾಲುಡು ನಮ್ಮ ಹಿರಿಯಕ್ಲೆಗ್ ಸೈಕ್ಯಾಟ್ರಿಲ ಆ ದೇವಿರು ಆ ದೈವಲು ಆ ದೈವನು ನಮ್ಮುನಂಚಿನ ರಾತ್ರಿ ಪಗೆಲು ತನ್ನ ಕುಟುಂಬ ತನ್ನ ವೃತ್ತಿ ಜೀವನ ಐತ ಒಟ್ಟುಗು ತನ್ನ ಸ್ವಂತಿಕೆತ ಒಟ್ಟುಗು ಆ ದೈವ ದೇವಿಯರ ಮಿತ್ತ ಅಚಲವಾದ ನಂಬಿಕೆ ಎತ್ತಿನೇಡ್ ಇನಿ ಮಾತಾ ಊರುಡ್ಲ ಒವ್ವೊವು ಕಷ್ಟ ಕಾರ್ಪಣ್ಯ ಪ್ರಕೃತಿ ವಿಕೋಪ ಮಾತಲ ಆಪುಂಡು ಆಣ ನಮ ಪುಣ್ಯವಂತೆರು ತುಳುನಾಡದ ಈ ಪುಣ್ಯ ಭೂಮಿಡುಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡು ದಾದಾಂಡಲ ಒಂಜಿ ದೇವಿಯರು ಮುನಿಯರು ಪಣ್ಣಂದಾಂಡ ಅವು ಇಡೀ ವಿಶ್ವಗೆ ಮುನಿಲಕ್ಕ ಅಂದು ಪೇರು ದಯಪಂಡ ಬೇತೆ ಕಡೆಟು ಬೇತೆ ಬೇತೆ ಅವಘಡೋಲ ಆಪುಂಡು ಮೂಲ ಆಪುಜಿಂದತ್ ಆಂಡ ದಾಯಿ ಹೆಚ್ಚಿನ ಮಟ್ಟೋಡು ಆಪುಜಿ ಪಣ್ಣಂದಾಂಡ ನಮ್ಮ ಜಿಲ್ಲೆಡಿತ್ತಿನಾತ್ ದೈವ ದೇವಿಯರ್ನ ಆ ಬೇತೆ ಬೇತೆ ಸಾನ್ನಿಧ್ಯಲು ಬೇತೆ ವಾ ಕ್ಷೇತ್ರೋಡ್ಲ ವಾ ರಾಜ್ಯೋಡ್ಲ ನಮಕ್ ಸಾಧ್ಯ ಇಜ್ಜಿ ಸದಾಣ ಡೆಲ್ಲಿ ಮುಟ್ಟ ಬೇತೆ ಬೇತೆ ಕ್ಷೇತ್ರದ ಕಾರ್ಯನಿಮಿತ್ತ ಪೋನಗಲ ನಮಕ್ ಮುಲ್ಪ ಇತ್ತಿನಾತ್ ನಂಬಿಕೆ ಅಂಚೆನೆ ಅನುಗ್ರಹ ಬೇತೆ ಓ ಕ್ಷೇತ್ರಡ್ಲ ತಿಕ್ಕನು ಅಂಡ ಎಕಡು ಪಂಡಿಲಕನೆ ಇಂಚಿನ ಜೀರ್ಣೋದ್ಧಾರ ಬ್ರಹ್ಮ ಕಲಸಡು ಸಭೆತಲೇಸುದಾಯೆ ಎಂಕಲ್ ಬರ್ಪುನಿ ದೇವರಿಗೆ ಪರಕೆ ಪಾಡರೆ ದೇವರಿಗೆ ನಂಬರೆ ಒಂಜಾತ ನಮಡ ಮಲ್ಲ ಲೀಸ್ಟ್ ಉಪ್ಪುಂಡು we want to share that ಪಂಡದು ಪೋಂಡ ಯಾವ ಜನ ನಮ್ಮ ಬಾಸನ ಅಧ್ಯಕ್ಷರು ಉಲ್ಲಿರಿ ಪಂಡಿರು ಮಸ್ತ್ ಬರ್ತು ಪಾತೇರ್ಲೆಂದು ಪಾತೇರ್ನ ಪರ್ತತ್ ಬಟ್ ವಿಚಾರನು ನಮ್ಮ ತೆರಿಗ ನೇತ ಪಿರವುಡು ಎಕಡೆ ಪಲ್ಲಕನೆ ನಮ್ಮ ಆನಂದಣ್ಯಪ್ಪರು ಪ್ರಕಾಶಣ್ಯ ದುಪ್ಪರು ಇಡೀ ಅಕ್ಲೆನ ಕುಟುಂಬ ಏತೋ ವರ್ಷೋಡ್ದಿಂಚ ಬೆನ್ನಿ ಬೆನ್ಪುಂಡು ಐತ ಒಟ್ಟುಗು ಒಂಚಾತ್ ಕಾರ್ಯಕರ್ತರನ ಆತ್ಮೀಯ ಮಿತ್ರರಾಯನಂಚಿನ ಸೋದರೆ ಪ್ರವೀಣ್ ಬಸ್ತಿಲ್ಲ ಈ ಒಂಜಿ ಸಂದರ್ಭಡೊಲ್ಲೆರ್ ಇಂಕ್ಲೆ ಗೊತ್ತುಂಡು ಸಂಘಟನೆಡು ಒಂಜಿ ಸಾಮಾನ್ಯ ಕಾರ್ಯಕರ್ತರಾದ ನಮ್ಮ ರಾತ್ರಿ ಪಗೆಲು ಅಕ್ಲೆನ ನೆತ್ತಿರ್ನ ಬೆಗರಾದಿ ಕ್ಷೇತ್ರಗ್ ಸಾನ್ನಿಧ್ಯಗ್ ಬೆನಿಪಾದುಪ್ಪೇರು. ಇಂಚಿನ ಸಂದರ್ಭಡು ದಾಯಿ ಇಂಚಿನ ಸಭೆತ ಲೇಸಂದು ಮನ್ಪೇರು ಪಣ್ಣಂದಾಂಡ ಅಕ್ಲು ಮಲ್ಲ ಪೋಸ್ಟುಡುಲ್ಲೇರು ಅತನ್ನ ಕೆಲವೇರುಲ್ಲೇರು ಮಲ್ಲ ಮಲ್ಲ ಪಣ ಉದಕ್ಲೇನೆ ನಮ್ಮ ಲೆತ್ತೊಂದು. ಆಂಡ ಈ ಕಾರ್ಯಕ್ರಮ ಯಾನು ಸುರೇಕಕ್ಕಡ ಪನೊಂದಿತ್ತೆ ಬಾರಿ ಅರ್ಥಪೂರ್ಣವಾಯಿನ ಒಂಜಿ ಬ್ರಹ್ಮ ಕಲಶಲ ಜೀರ್ಣೋದ್ಧಾರಲ ನಮ್ಮ ಹಿಂದೂ ಸಮಾಜಗೊಂಜಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಅಗತ್ಯತೆಗೆ ಪೂರಕವಾದ ಅಗತ್ಯವಾದ ಇತ್ತಿನಂಚಿನ ಮಂತಂದಾಂಡ ಬಹುಶಃ ನಮ್ಮ ಸಮಾಜೊಡ್ಲ ಎತೋ ಜನ ಬೇನೆ ಬೇಜಾರುಡುಪ್ಪುನಕ್ಲುಲ್ಲೇರು ಅಕ್ಲೇನು ತುಯಂದಾಂಡ ನಮ್ಮ ಸಮಾಜ ಪರಿಪೂರ್ಣ ಆದುಪ್ಪುಣು. ಸನಾತನ ಹಿಂದೂ ಧರ್ಮ ನಮಕ ಕಲ್ಪಾದಿನಿ ಅವೇನು ಸಂಸ್ಕಾರಲ ನಮ್ಮ ಸಂಸ್ಕೃತಿ ಇಲ್ಲ ಇನಿ ಒರಿಪಾವ್ನಂಚಿನ ಕೆಲಸ ನಮ್ಮವು. ಆರು ಬಾರಿ ಪಂಡೇರು ನಮ್ಮ ಪಂಚೋಪಚಾರನ ನಮ್ಮ ಇಲ್ಲಡು ಗೊತ್ತಿಜ್ಜಂದೇನೆ ಮಂತೊಂದುಲ್ಲ ಅವು ಸತ್ಯದ ಪಾತ್ರ. ಅಣ್ಣ ನಮ್ಮ ಅಪ್ಪೆಲ್ಲು ಇನ್ನಿತ್ತ ಮಾತ ಅಪ್ಪೆಲ್ಲೇನ ಬಾಯಿಡದಾದ ಪಣ್ಣಂದಾಂಡ ಜೋಕುಲು ಕಿನ್ಯೊಪ್ಪುನ ಗೆಡ್ಡೆಪ್ಪೇರು ಪಣ್ಣಿನ ಕೇನ್ವೇರು ಕ್ರಮೇಣವಾದಿ ಎನ್ನ ಜೋಕುಲು ಸಾಧಿತ ತೊಂದುಲ್ಲೇರು ಜೋಕುಲು ಸಾಧಿತ ತೊಂದಿಜ್ಜರು ನಮ್ಮನ ಅನುಕರಣೆ ಮಂತೊಂದು ನಮ್ಮ ಇಲ್ಲಡು ತಿಕ್ಕುನಂಚಿನ ಆ ಸಂಸ್ಕಾರ ಸಂಸ್ಕೃತಿ ಏಪ ಸರಿಯಾದ ಆ ಜೋಕ್ಲೆಗ್ ಕಿನ್ಯ ಪ್ರಾಯಡೆ ತರೆತ್ತೌಲೈಡು ಮರ್ದು ಪಾಡಿಲಕನೆ ಪಾಡ್ದು ನಮ್ಮ ಬುಳೆಪ್ಪಾವನ ಖಂಡಿತ ಸಂಸ್ಕಾರ ಒರಿಯುಂಡು. ದಯಮಂತದ ಅಪ್ಪೆಲ್ಲಡ ಒಂಜಿ ಭಿನ್ನಯ ನಿಕ್ಲನ ಇಲ್ಲಡು ಭಜನೆ ಮಲ್ಪೆರ ಸಾಧ್ಯ ಅಣ್ಣ ನಿಕ್ಲ ಒಟ್ಟು ಕುಲುದು ಒಂಜಿ ಭಜನೆ ಆಂಡಲ್ಲ ಪಲ್ಲೆ ಈಚಿನ ನಮ್ಮ ದೈವ ದೇವರನ ಚರಿತ್ರೆ ಎಂಗಲ್ ಕೋಡೆ ಒಂಜಿ ಆನ ಧರ್ಮ ಶಿಕ್ಷಣದ ಶಿಬಿರಗ ಪೋದಿತ್ತೆ ಭಾರಿ ಪೊರ್ಲ ಕಂಟುಡು ಆ ಜೋಕುಲ್ ಮಾತ ಬಹುಶಃ ಎಂಕ್ಲೆಗ್ಲ ಆಕಲ್ ಪಂಡಿಲಕನೆ ಅರ್ಚಕೆರಪನ ಕೆಲವು ಶ್ಲೋಕಲ್ ಬಾಯಿ ಮಗ ಪೆರ ಬೆರ್ಪುಜಿ ನಮ್ಮ ಧರ್ಮದ ಒಂಜಾತ ಅರ್ಥನ ತೆರಿಪಾಲೆ ಐಕಿಂಚಿನ ಸಬೆತ್ತಲೇಸಲು ಬತ್ತಿಂಚಿನಕ್ಲನ ಬಾಯ್ಡ್ ರಡ್ಡು ಪಣಿಪಾತೆರ ಬತ್ತಂದಾಂಡ ಅವೇನು ಮನಸ್ಸಿಗೆ ದಿಂಜ ಒಂದಾಂಡ ಅಂಡ ಸಬೆಕ್ ಬರ್ಪುನಿ ಏರು ಪಣ್ಣಂದಾಂಡ ಇತ್ತದ ದಿನೊಟ್ಟು ಒಂಜ ಜವಾಬ್ದಾರಿಡುಪ್ಪುನ ಕಮಿಟಿದಕುಲು ಈಜಿನ ಕಾರ್ಯಕ್ರಮ ಆಯ್ಬಕ್ಕ ಡ್ಯಾನ್ಸ ನಾಟಕ ತುಯರ ಬತ್ತಿನ ಆಡಿಯನ್ಸ್ ಈಜಿನ ಮುಲ್ಪಡ್ದೆ ಪೋಪುಂಡು ಸಭೆ ಮುಗಿಂಡ ಡ್ಯಾನ್ಸ್ ಶುರುವಾಂಡ ನಾಟಕ ಶುರುವಾಂಡ I will come later mom ಜೋಕುಲಿಜಿ ಸಭೆತ ಲೇಸು ಬೋಡಾಯಿ ನೀನಿ ನಮ್ಮಂಚಿನ ಅಪ್ಪೆಲ್ಲೆಗ್ ಅತನ ಹಿರಿಯ ಅಣ್ಣನಕ್ಲೆಗತ್ತು ದಯಮಂತದ ನಿಕ್ಲೆಡ ನಟ್ಟೋನು ನೀ ಇಂಚಿನ ಸಭೆತ ಲೇಸುಲೆಗ್ ಮಾತ ನನ್ನ ದುಂಬತ್ತ ಈ ಒಂಜಿ ಪ್ರಪಂಚೋಡು ನಮ್ಮ ದೇಶಗು ಒಂಜಿ ಸಾಧನೆ ಕೊರ್ಪುನಂಚಿನ ಯುವ ಪ್ರತಿಭೆಲು ಬರಡು ದಾದ ಮಾತ ಸ್ಥಳ ಸಾನ್ನಿಧ್ಯದ ಒಂಜಾತ ಐತಿಹ್ಯ ಪನ್ಪೇರು ನೇನು ಒರಿಪಾಂಡ ಮಾತ್ರ ನಮ್ಮ ದುಂಬದ ದಿನೊಟ್ಟು ಒರಿಯರ ಸಾಧ್ಯ ಬಂದುಳೆ ಇಂಚಿನ ನೆಲೆಟ್ಟು ದಯಮಂತದ ದುಂಬುದ ದಿನಕ್ಕುಲೇಡು ಇಂಚಿನ ಧಾರ್ಮಿಕ ಕ್ಷೇತ್ರಲೆಗ್ ಬನ್ನಗ ಅಪ್ಪೆಲ್ಲು ನಮಕ್ ದಾದ ತೆರಿದುಂಡವು ನಮ್ಮ ಒಂಜಿ ಮನಸ್ಸುಡುಂಡು ಅಷ್ಟಮಿ ಚೌತಿ ಬತ್ತ ಕೂಡ್ಲೆ ಕೊಟ್ಟಿಗೆ ಮೂಡೆ ಟ್ರಕ್ ಮೆರವಣಿಗೆ ನಮ್ಮ ಭಾಸ್ಕರಣ್ಣವಲ್ಲೇರು ಹಿರಿಯರು ನಮಕ್ ಗೊತ್ತುಂಡು ಜೋಕುಳಿಗೆ ಅಷ್ಟಮಿ ಎಲ್ಲ ಪಿಲಿ ಮಾರಯ ಊದು ಮಾರಯ ಅಣ್ಣ ನಿಜವಾದ ಅಷ್ಟಮಿದ ಯಾನು ಪಿರೋರ ಪನ್ಪೆ ಯಾನು ಮಾತಾ ಧರ್ಮಲ್ಲ ನಮ್ಮ ಆರಾಧಿಸುನ ಬದಲಿಡ್ದು ಗೌರವಿಸಾವ ಅಣ್ಣ ಧರ್ಮ ಧರ್ಮಡು ಅಷ್ಟಮಿಗೆ ಕೃಷ್ಣೇ ಏರ್ಕೆಂಡ ಕೃಷ್ಣೆ ಕೊಳಲು ಹೊತ್ತಿನಾಯಿ ಪದ್ನಾಜಿ ಸಾರ ಆ ಬೇಸಿಕ್ ನಾಲೆಜ್ ನಾಂಡಲ ನಮ್ಮ ಜೋಕ್ಲೆನ ಮಂಡೇಡು ದಿಂಜಾಗ ಇಜಿನ ಇರು ಎ I ಕೇನ್ಲೆ artificial intelligence ಇರ್ನೆ ಓಲ್ಲ ಇಜ್ಜಂದಾಂಡ ಇರನ ಅಲ್ಪ ಕೈತಲ್ಕೊಂದು ನಮಕ್ ಉಂತಾವು ನಡೆ ಮುಟ್ಟ ನಮ್ಮ ಜೋಕುಲು ನಮ್ಮ ಯುವ ಜನತೆ ದುಂಬು ಪೋತುಂಡು. ಆಂಡ ಸನಾತನ ಹಿಂದೂ ಧರ್ಮದ ಇಂಚಿನ ದೈವದೇವರನ ಬಗ್ಗೆ ತೆರಿಯರೆ ಏತ್ ಅಕ್ಲೆಗ್ ಆದರ್ಶ ಪ್ರಿಯವಾದ ಉಪ್ಪೇರು ಅವೇನು ನಮ್ಮ ತೆರಿಪಾವಡಾತನು. ಮನೆಯೇ ಮೊದಲ ಪಾಠಶಾಲೆ, ತಾಯಿಯೇ ಮೊದಲ ಗುರು ಪನ್ಪ ಅಂದು ಬಂದುಳೆ. ಅಪ್ಪೆಲ್ಲೆಗೆ ಏತು ಸ್ಥಾನಮಾನ ಉಂಡ ಇನಿ ಕ್ಷಮಯ ಧರಿತ್ರಿ ಅತ್ತಂಡ ನಮ್ಮ ಉಂತಿಂಚಿನ ಭೂಮಿಲ್ಲ ಭೂತಾಯಿನ ಪನ್ಪ ನಾರಿ ಶಕ್ತಿ ಪನ್ಪ ಆಯ್ತಾ. ಒಟ್ಟುಗಿಡಿ ಕುಟುಂಬದ ಜವಾಬ್ದಾರಿ ನಿಕ್ಲಡ ಒಂಜೇ ಒಂಜಿ ಭಿನ್ನಯದ ಪಾತೆರ ದುಮ್ಮುದ ದಿನಕ್ಕುಲೆಡು ಓಲಾಂಡಲ ಇಂಚಿನ ಆತನ ಶ್ರೀ ಕ್ಷೇತ್ರೋಡು ನಡಪುನಂಚಿನ ಮಾತಾ ಸೇವೆಗಳ ಪೂಜೆ ಅದು ಅನ್ನದಾನದ ಪ್ರಸಾದ ನಂಗ ಬಲ್ಲ ಬಲ್ಲ ಪೂಜೆ ಅಂಡ್ ಪಂದ್ ಲೆಪ್ಪುನ ಬದಲು ಅರ್ಧ ಗಂಟೆ ಒಂಜಿ ಗಂಟೆ ದಾಲ ಕಲ್ತದಾಕಲು ಗುಡ್ಡ ಕಟ್ಟೆ ರೆಜ್ಜಿ ತೂತ ನಮ್ಮ ಮಸ್ತ್ ಮಸ್ತ್ ಎಂಕಲು ಒಂತೆ ಕಲ್ತುಂಡಲ್ಲ ಮಲವಲ್ಲ PhD ಮಲವಲ್ಲ ranking student ನಕ್ಲಿನ control ಮಂತೊಂದಿತ್ತಿನಂಚಿನ ನಮ್ಮ ಒಂಜಿ ಕೆಲಸ ಐತಂಡು. ಏನ್ ದಾಯ ಪನ್ಪೆ ಪಂಡ ನಾನು ಪೋಯಿನೋಲ್ ಮಾತ ಪನ್ಪೆ ಯಾನ್ ಪ್ರಶ್ನೋಡು ಉಪ್ಪುನಗ ವರ್ಷಗೂ ಎಂಕೊಂಜಿ ರಡ್ಡು ತಿಂಗಳು ವಿದೇಶದ ಜೋಕುಲು ವರ್ಪ ಐಟೆಲ್ಲ ಜರ್ಮನ್ದ ಸ್ಟೂಡೆಂಟ್ಸ್ ಎಂಕ್ಲು ಪೊಬ್ಬ ಮೊಕ್ಲೆಗ್ ನಾನು ಬೀಚ್ ಆತನ ಮಲ ಮಲ್ಲ ರಿಸರ್ಚ್ ಆ ಜೋಕುಲು ಏರ್ಪೋರ್ಟ್ ಹೊಡ್ದು ಎಂಕ್ಲು ಕಾರ್ಡ್ ಎಂಕ್ಲೆನ ಆಫೀಸ್ ಕನಪ್ಪ ಅಕ್ಲೆನ ಗೆಸ್ಟ್ ರೂಮ್ ಕೊನಪ್ಪ ಅಡೆ ಮುಟ್ಟ ಮಾತ್ರ ಅಕ್ಲೆನ jeans pant T shirt ಉಪ್ಪುನ ಆ ಜೋಕುಲು ಜವನೇರು ಬಾರಿ ಪೊರ್ಲ ಕಂಟದ ವೆಲ್ ಕ್ವಾಲಿಫೈಡ್ ಅಕ್ಲು ಮನದಾನಿ ಫ್ರೆಶ್ ಆದ ಅಕ್ಲು ಎಂಕ್ಲಡ ಪಿದ ಎಂಕ್ಲು ಫೀಲ್ಡ್ಗೆ ಪೋಡುಂದಾಂಡ ಕೇನುನಿ ಮೂಲು ಕಾಟನ್ ಮುಲ್ಪ ತಿಕ್ಕುನಂಚಿನ ಸ್ವದೇಶಿ ಕುಂಟು ದುತ್ತೈತ ಓಲು ತಿಕ್ಕೊಂಡು ಆಲ್ರೆಡಿ ಮಾತಾಕ್ಲು ನಮ್ಮ ಜಂಗಮವಾಣಿ ಒಂಜಿ ಉಂಡತೆ ಕೈಟು ಒಚ್ಚಿನ ಮಾತ ತಿಕ್ಕೊಂಡು ಮುಲ್ಪ ಖಾದಿ ವಸ್ತ್ರ ಓಲು ತಿಕ್ಕೊಂಡು ಮೂಲ ಎಡ್ಡೆ ಆಸ್ಟ್ರಾಲಜಿ ಪನ್ಪುನಕಲಿ ಏರುಲ್ಲೇರು ಮೂಲ ಎಡ್ಡೆ Bharatanatyam. We are shocked every year. ಈ ಜೋಕುಲು ದಾದ ಕಲ್ಪೆರೆ ಬತ್ತೀನಿ ಓಡೆ ಮುಟ್ಟ ಪಂಡ ಅಕ್ಲು ಪೋನಗೆ ಎಂಕ್ಲೆಗೆ ಪ್ರೆಸೆಂಟ್ ಎಂಚಿನ ಮಲ್ಪೆರೆ ಪಂಡಂದಾಂಡ ಎಂಕ್ಲೆಗೆ ಗೊತ್ತಿಜ್ಜಂದೆ ಒಂಜಿ ವರ್ಷೋಡು ಎಂಕ್ಲೆನ 16 ಜನ ಅಪ್ಪೆಲ್ಲೆನ ಪುದರ್ ಪಾಡ್ದು ಬಾರಿ ಶೋಕದ ಕ್ಯಾಲೆಂಡರ್ನ ಗಿಫ್ಟ್ ಕೊರ್ಪೇರು ಜರ್ಮನ್ ಭಾಷೆದ ತುಲೆ ಒವ್ವೇ ವಿದೇಶೋಡಿತ್ತಿನಕ್ಲು ಬತ್ತದು ನಮ್ಮ ದೇಶದ ಕಲೆ ಸಂಸ್ಕೃತಿ ದೈವ ದೇವರನ್ನು ಕಲ್ಪೆರೆ ದುಂಬತ್ತವ ಇದ್ದೇರೆ ಅಣ್ಣ ನಮ್ಮ ಏತ್ ಕಲ್ತೊಂದುಲ್ಲ ಏತ್ ತೆರಿಯೊಂದುಲ್ಲ ನೇನು ನಮ್ಮ ಇನಿ ಆತ್ಮವಿಮರ್ಶೆ ಮನ್ಪುನಂಚಿನ ಪೊರ್ತುಡು ಅಪ್ಪೆ ಚಾಮುಂಡೇಶ್ವರಿ ಕುಸುಮಾವತಿ ಅಮ್ಮಗ ಒಲಿದು ಇಡೀ ಒಂಜಿ ಊರಿಗೆ ಏನ ಪಂಡೆ ಆನಿದ ದಿನೊಕ್ಲೆಡ್ ಒವೇ ಒಂಜಿ ಕೌನ್ಸಿಲಿಂಗ್ ಸೆಂಟರ್ಸ್ ನಮಕ್ ಗೊತ್ತಿಜ್ಜಿ ನಮಕ್ ಅಜ್ಜಿನ ಪುಳಿತ್ತಾಡದ ಪೆಟ್ಟಲ ಇಂಚಿನ ದೈವ ದೇವೇರ್ನಲ್ಪ ಓಲಾಂಡಲ ದರ್ಶನನ ಪೂಜನ ಅಯ್ಯಪ್ಪನ ಇತ್ತಂದಾಂಡ ಕೈ ಮುಗಿದು ನಟ್ಟೊಂದು ಅಲ್ಪ ಶ್ಲೋಕ ಭಜನೆ ಪಂದಿನೇಡ್ದಾದ್ರ ಇನಿ ನಮ್ಮ ಈ ಒಂಜಿ ಒರಟುಲ್ಲ ನಮಕ್ ಏರ್ಲ ಗುರುಕುಲ ಇಜ್ಜಾಂಡು ಗುರುಕುಲ ಇಜ್ಜಾಂಡು ಇನಿಕ್ಲಂಚಿನ ವೇ ವ್ಯವಸ್ಥೆಡು ನಮ್ಮ ಇಜ್ಜಂದಾಂಡಲ ನಮ್ಮ ಇಲ್ಲದಕ್ಲು ಸುರುಕ್ಕಾದ ಇಂಚಿನ ಕ್ಷೇತ್ರದ ಬಗ್ಗೆ ನಮ್ಮ ಇಲ್ಲದ ಜೋಕ್ಲೆಗೆ ತೆರಿಪಾಗ ನಮ್ಮ ಏತು ದಿನ ಬದುಕುವ ನಮ್ಮ ಲೈಟ್ ಏಪ ಆಫ್ ಆಪುಂಡು ನಮ್ಮ ಕೇರೆಗ್ಲ ಗೊತ್ತಿಜ್ಜಿ ಐಕೋಸ್ಕರ ಬಂದುಳ ನಿಕಲ್ಡ ಮಾತ ಈ ಒಂಜಿ ಪೊರ್ಲ ಚಾವಡಿಡು ಭಾರಿ ಮನಸ್ಸಿಗೆ ತೃಪ್ತಿ ಕೊರ್ನು ಅಪ್ಪೆ ಚಾಮುಂಡೇಶ್ವರಿ ನಂಬಿನಕ್ಲೆಗೆ ಇಂಬು ಕೊರ್ದು ಐತೊಟ್ಟುಗಿತ್ತಿನ ಪರಿವಾರ ದೈವಲು ಇಡೀ ನಮ್ಮ ಕುಟುಂಬದ ಒಟ್ಟುಗು ಈ ಕ್ಷೇತ್ರನು ಕಾಪಾಡಡು ಈ ಭೂಮಿನ ಕಾಪಾಡಡು ಪನೊಂದು ಬಸವಣ್ಣನ ಒಂಜಿ ವಚನ ಉಂಡು ಉಳ್ಳವರು ಶಿವಾಲಯವ ಕಟ್ಟುವರಯ್ಯ ನಾನೇನು ಮಾಡಲಯ್ಯ ಬಡವನಯ್ಯ ಎನ್ನ ಕಾಲೇ ಕಂಬ ದೇಹವೇ ಆಲಯ ಶಿರವೇ ಹೊನ್ನ ಕಳಸವಯ್ಯ ಸ್ಥಾವರಕ್ಕೆ ಅಳಿವುಂಟು ಜಂಗಮಕ್ಕೆ ಇಲ್ಲವಯ್ಯ. ನಮ್ಮ ಮಲಮಲ್ಲ ಕಟ್ಟೋಣನ ಕಟ್ಟದು ಅವು ಎಲ್ಲೆ ಮಗತದ ಪೂರ್ಣಗ ದುಃಖ ಮಲ್ಪು ನೇಡ್ದಲ್ಲ ಏಪ ನಿಸ್ವಾರ್ಥ ಮನಸ್ಸುಡು ಸಮಾಜಗ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪನ ನೆಲೆಟ್ಟು ನಿಸ್ವಾರ್ಥವಾದ ಸೇವೆ ಕೊರ್ಪನ ಆ ಸೇವೆಗೆ ದೈವ ದೇವೇರ್ನ ಅನುಗ್ರಹ ನಿಖಲ್ನಂಚಿನಕ್ಲ ಮಾತಿರ್ನಲ ಆಶೀರ್ವಾದ ಉಪ್ಪುಂಡು ಪನೊಂದು ಅಪ್ಪೆ ಚಾಮುಂಡೇಶ್ವರಿ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವೇರು ನಿಕ್ಲೆಗೆ ಮಾತೆರಗಳ ಎಡ್ಡೆ ಮಲ್ಪಾಡು ನಿಖಲ ಕುಟುಂಬ ನಿಖಲ ಜೋಕುಲು ನಿಕ್ಲೇನು ಅಂಚನೆ ಈ ಸ್ಥಳ ಸಾನ್ನಿಧ್ಯ ಅಲ್ಲ ನನಾತ್ ಎಡ್ಡೆಪ್ಪದ ಕೊನದು ನನಾತ್ ಭಕ್ತಿರು ಬತ್ತದು ಈ ಸ್ಥಳಕ್ಕೂ ಪೋಣಂದಾಂಡ ಎಂಗ್ಲನ ಕಷ್ಟ ಕಾರ್ಪಣ್ಯ ದೂರ ಆಪುಂಡಿಗೆ ಎಂಗ್ಲೆಗೆ ಮನಃಶಾಂತಿ ತಿಕ್ಕೊಂಡು ಪನ್ಪನ ಒಂಜಿ ಅರ್ಥಗರ್ಭಿತವಾಯಿನ ಬದುಕಕ್ಲೆಗೆ ಆವಡು ಪನಂದು ಮಾತೆರೆಗ್ಲ ಎಡ್ಡೆ ಅವಡು ಸರ್ವೇ ಜನ ಸುಖಿನೋ ಭವಂತು. ಅಪ್ಪ ಭಾಷೆ ತುರುಟು ಬಾರಿ ನಿರಲ್ಗವಾದ ಕೇನ್ನಕ್ಲ ಕೆಬಿಕ್ ಬಾರಿ ತಂಪು ಇಂಪು ಅವೇ ರೀತಿ ಈ ಒಂಜಿ ಸಮಾಜದ ನಡಪುನಂಚಿನ ಆ ಒಂಜಿ ಮಾಹಿತಿನ ಬಾರಿ ಉರ್ಲೋಡು ಪಟ್ಟನಂಚಿನ ಒಂಜಿ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರೆಗೆ ಇಂಥ ಕಾರ್ಯಕ್ರಮಕ್ಕೆ ಸೊಲ್ಮೆಲೆ ಸಂದಾಯಿತ ಮತ್ತೊಂದಲ್ಲ ನನ್ನ ದುಂಬುಗು ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಮೆಸ್ಕಾಂ ಉಳ್ಳಾಲ ಸಹಾಯಕ ಇಂಜಿನಿಯರ್ ಅಂಚಿನ ಶ್ರೀ ನಿತೇಶ್ ಹೊಸಗದ್ದೆ ನಮ್ಮೊಟ್ಟಿಗೆ ಎಲ್ಲರೂ ಶುಭ ಸಂದೇಶದ ಪಾತ್ರಗಾದ ಅನ್ನೋ ಕೊರಲ್ಲ ಶ್ರೀ ನಿತೇಶ್ ಹೊಸಗದ್ದೆ ಮೇರೆಗೆ. ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ ನೆತ್ತ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನ ಮಾತೆ ಗಣ್ಯರೇ ಸೇರಿನ ಜನಕ್ಲೆ ಮಾತ್ರೆಗಳ ನಮಸ್ಕಾರ ಮಲ್ತೊಂದು ಧನಲಕ್ಷಕ್ಕ ಪಂಡೇರು ಮಸ್ತ್ ಪಾತಿರ್ಲಿ ಪಾತೆರ ದಾಲ ಒರಿಪದ್ಜರು ಪೂರ ಆರ್ಲ ಬೊಕ್ಕ ಶಾಂತಿಲ ಬಂತೇರು ಅಂಚ ಅದು ಸುರುಕಾದ ನಮ್ಮ ಈ ಚಾಮುಂಡೇಶ್ವರಿ ದೇವ ದೇವ್ ಚಾಮುಂಡೇಶ್ವರಿ ದೇವಸ್ಥಾನ ಉಪ್ಪುನ ಮಾತಾ ಪರಿವಾರ ದೈವಗಳ ನಮಸ್ಕಾರ ಮಲ್ತೊಂದು ದೈವಲ್ನ ಆಶೀರ್ವಾದ ಮಾತಾಗಲಿ ಉಪ್ಪಡ ಬಂಡದಕ್ಕೆ ಏನೊಂದು ಎರಡು ಪಾತ್ರ ಮುಗಿಪಾದಲ್ಲಿ ಬಾರಿ ಪುರ್ಲುದ ಪಾತ್ರ ಈ ಒಂಜಿ ವೇದಿಕೆ ಶುಭ ಸಂದೇಶದ ಪಾತ್ರನ ಪಾತ್ರ ನಂಚಿನ ನಿತೇಶ್ ಹೊಸಗದ್ದೆ ಮೇರೆಗೆ ಸೊಲ್ಮೆನೆ ಸಂದಾಯತ ಬಂದದ್ದು ಈ ಚಾಪಟ ನಮ್ಮೊಟ್ಟಿಗೆ ಎಸ್ಬಿಐ ಬ್ಯಾಂಕ್ ಮಾಡೂರು ಒಂದಿತ ಮ್ಯಾನೇಜರ್ ನಂಚಿನ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು ನಮ್ಮೊಟ್ಟಿಗೆ ಎಲ್ಲರೂ ಶುಭ ಸಂದೇಶದ ಪಾತ್ರಗಾದ ಈ ಚಾವಡಿ. ತುಳುನಾಡದ ಮಾತಾ ದೈವ ದೇವರಿಲ್ಗು ಸೊಲ್ಮೆನ ಸಂದ ಒಂದು ಎನ್ನ ಒಂಜಿ ರೆಡ್ ಪಾತೆರನೆ ಶುರು ಮಲ್ಪೆ ವೇದಿಕೆ ಇಪ್ಪುನ ಬಿನ್ನೆರೆ ಮಾತೆರೇಗ್ಲ ನಮಸ್ಕಾರ ಅಂಚನೆ ವೇದಿಕೆದ ತೀರ್ಥುಪ್ಪುನ ಮಾತಾ ಬಿನ್ನೆರೇಗ್ಲ ನಮಸ್ಕಾರ ಸಂದ ಒಂದುಲ್ಲೆ ಯಾರು ಪನ್ನಗನೆ ಪಂತೆ ಸತೀಶ್ ಅನ್ನಡ ಎಂಕ್ ಭಾಷಣ ಒಂಜಿ ಮಲ್ಪರೆ ಬರ್ಪುಜಿಂದು ಎಂಕ್ಲು ಬ್ಯಾಂಕ್ದ ಕ್ಲೇಂಚ ಪಂಡ ಬ್ಯಾಂಕ್ದ ಬಗ್ಗೆ ಎತ್ತು ಬೋಡಾಂಡಲ ಪಾತೇರು ಆಂಡ ಒಂಜಿ ಧರ್ಮ ಸಭೆಗೆ ಬತ್ತದು ಈತ ಮಲ್ಲ ಗಣ್ಯರ್ನ ಎದುರು ಪಾತೇರು ಬಂಡ ನಮಕ್ ಏತು ವಿಚಾರ ಗೊತ್ತು ಆತೇನು ಮಾತ್ರ ಪನ್ನುಲಿ ಇತ್ತ ಬ್ಯಾಂಕ್ದ ಪ್ರಕಾರ ಪನ್ಪುನ ಇತ್ತ ಅಸೆಟ್ ಲಯಬಿಲಿಟಿ ಇಂದು ಪನ್ಪ ಪಂಡ ಇತ್ತ ಧರ್ಮಡ್ ಅವೇನು ಕನೆಕ್ಟ್ ಮಲ್ತುನ ಧರ್ಮಡ್ ಈರೆಗೆ ಅಸೆಟ್ ಪಂಡ ಆಸ್ತಿ ದಾದ ಪಂಡ ಈರು ಮಲ್ಪುನ ಸೇವೆ ದಾನ ಧರ್ಮ ಒಂದು ಮಾತ ನಮ್ಮ ಮಲ್ಪೊಡಾಯಿನ ಇಂದು ನಮಕ್ ನಮ್ಮ ನೆಕ್ಸ್ಟ್ the ಜನ್ಮಗಳ ಒಂದು ಬೋಡ ನಮ್ಮ ಪತ್ತೊಂದು ಪೋಪಿನ ಖಾಲಿ ಒಂದೇನು ಮಾತ್ರ ಕೈಟಿಪ್ಪುನ ಕಾಸು ಅವು ಏಪಗ್ಲ ಮುಲ್ತು ಬುಡ್ದು ಪೋಯಾರೆ ಮಾತ್ರ ನಮ್ಮ ಮಲ್ತಿನ ಎಡ್ಡೆಪ್ಪು ಮಾತ್ರ ನಮ್ಮೊಟ್ಟಿಗೆ ಕಡೆ ಮುಟ್ಟಲ ಬರ್ಪುನ ಅಂಚಾದು ನಮ್ಮ ನಮ್ಮ ಜೋಕ್ಲಿಗೆ ದಾದ ಕಲ್ಪವಡು ಪಂಡ ಧರ್ಮದ ಬಗ್ಗೆ ಫಸ್ಟ್ ಆಕ್ಲೆ ತಿಳುವಳಿಕೆ ಕೋರುಡು. ನಮ್ಮ ಧರ್ಮ ಪಂಡ ದಾದ ನಮ್ಮ ದಾಯ ದೇವರೇ ಕೈ ಮುಗಿಯೋಡು, ದಾ ಎಂಚ ಭಜನೆ ಮಲ್ಪೋಡು ಒಂದು ಮಾತ ನಮ್ಮ ಇತ್ತೆ ಎಂಗ್ಲ ಕಿನ್ನಿ ಬಾಲೆ ಕಲ್ಪ ಒಂದುಲ್ಲ ಭಜನೆ ಆಂಡ ಅಕ್ಲು ಹೊರ ಹಠ ಕಟ್ಟುವೆರ್. ಆಂಡ ನಮ್ಮ ಅವೇನು ಬುಡರೆ ಬಲ್ಲಿ ಅಕ್ಕ ಪನ್ಲಕನೆ ನಮ್ಮ ಮೊಬೈಲ್ ಕೊರೋಣ ಅಕ್ಲು ಮೊಬೈಲೇ ತೂವೊಂದುಪ್ಪೆರ್. ರೈತ ಬದಲು ನಮ್ಮ ಧರ್ಮದ ಬಗ್ಗೆ ಅಕ್ಲೆಗ್ ಪನೋಡು. ಬೊಕ ಅಕ್ಕ ಪಂಡಿಲಕನೆ ನಮ್ಮ ಫೋನ್ ಮಲ್ತದೆ ಅಲ್ಲಿ ಇತ್ತೆ ಪೊರ್ತಾಂಡು ಡ್ಯಾನ್ಸ್ ಗಾಂಡು ಅವು ಮಾತತ್ತು ನಮ್ಮಲ ನಮ್ಮ ಬನ್ನಗನ ಅಕ್ಲೆಲ್ಲ ತೊಂಬತ್ತದೆ. ನಮ್ಮ ಧರ್ಮದ ಬಗ್ಗೆ ಅಕ್ಲೆಗ್ ತಿಳುವಳಿಕೆ ತಿಕ್ಕುಲಕ ನಮ್ಮ ಒಂತ ನಮ್ಮ ಐಕು ಉತ್ಸಾಹ ಕೊರಡು, ಅಕ್ಲೆಗ್ ಪ್ರೋತ್ಸಾಹ ಕೊರಡು, ಉಂದೆನ್ ತೆರಿಯೋ ನೋಡು. ಬೊಕ ನಮ್ಮ ಎಲ್ಲೆಲ್ಲ ಎಲ್ಲೆಲ್ಲ ಆಂಡಲ ಅವು ಜೋಕ್ಲೆಗ್ ಒಂಜಿ ಒಂದು ನಮ್ಮ ಸ್ತೋತ್ರ ಮಾತ ಕಲ್ಪೋಡು ದಿನಲ ಒಂಜಿ ಕಾಂಡೆ ಪನ್ಪುಲಕ ಆಕ್ಲು. ಅಂಚನೆ ಋಣ ಇದು ಲಯಬಿಲಿಟಿ ಪಂಡ್ಯಾನ್ ಋಣದಾದ ಪಂಡ ನಮ್ಮ ಇತ್ತೆ ಹೂವಾಣ ಲೆಡ್ಡೆ ಕೆಲಸ ಅನಗ ಐಕ ಅಡ್ಡ ಕಾರು ಪಾಡ್ನ ಅತ್ತು ನಾವು ಏರೆಗಾಣ ಲೆಡ್ಡೆ ಆಪುಂಡು ಪನಗ ನಮ್ಮ ಖಾಲಿ ಒಂಜಿ ಆಗ ಎಡ್ಡಾರ ಬಲ್ಲಿಂದು ಬಯಸುಂಡಲ ಅವು ದೇವೇರು ತೂಪೇರಿಗೆ ನಮ್ಮನೆ ಆ ಮೊಕ್ಕಲು ಇಂಚ ಮಲ್ಪೆರ್ದ ಮೊಕ್ಲಿಗೆ ಏನ್ ಐಕ್ ಪಿರ ಕೊರ್ಪ್ಯಾನ್ ಅಂಚ ಅದಿಪ್ಪುನ ನಮ್ಮ ಎಂಚಪ್ಪುಡು ಪಂಡ ನಮ್ಮ ಸಾತ್ವಿಕ ಅದು ಬುದ್ಧಲಕ ಮಾತೆಕ್ಲ ಆ ಎಡ್ಡೆ ಎಡ್ಡೆ ಆಪುಂಡು ಅಂದಾಂಡ ಆ ಐಕೆ ನಮ್ಮ ಎಡ್ಡೆ ಮಲ್ಪೆರೆ ಪೋಡು. ಸಪೋಸ್ ನಮ್ಮರ್ದು ಎಡ್ಡೆ ಮಲ್ಪೆರೆ ಆಯ್ಜಿಂದಾಂಡ ಮನಿಪಂದೆ ಕುಲ್ಲೋಡು. ಅಂಚನೆ ಧರ್ಮದ ಬಗ್ಗೆ ಅಕ್ಕ ಮಸ್ತ್ ಪಾತಿರಿ ಎಂಕ್ಲೆಗ್ ಪಾತಿರಂಚಿಂದ ದಾಲ ಇಜ್ಜಿ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಡು. ಇನ್ನಿ ತಾತ ಇಂದು ಪೋಯಿನ ಗುರುವಾರ ದಾನಿ ಸೇಮ್ ಎಂಕ್ಲ ಚಾಮುಂಡೇಶ್ವರನ ಎಂಕ್ಲಿಲ್ಲ ಕೋಲ ನಡತದೆ ಒಂದು ದೈವ ಎಂಕ್ ಪಣೆಯಾನ ಬರ್ಪಂದು ಎಂದಿತ್ತಿಜ್ಜಿಡೆ ಒಂದು ಒಂಜಿ ದೈವ ಚಿತ್ತ. ಪೋಯಿನ ಗುರುವಾರ ಅವಳು ಚಾಮುಂಡಿ ಅಮ್ಮನ ಕ್ಷೇತ್ರಡಿತ್ತ, ಈ ಗುರುವಾರ ಈ ಚಾಮುಂಡಿ ಅಮ್ಮನ ಕ್ಷೇತ್ರಡುಲ್ಲ. ಅಪ್ಪೆ ಮಾತ ಒಂಜೆ ಮಾತೆರೆಗ್ಲ ಅಪ್ಪೆ ಎಡ್ಡೆ ಮಲ್ಪಡು. ಧರ್ಮೋ ರಕ್ಷತಿ ರಕ್ಷಿತ ಪಂಡ ಧರ್ಮನೇರು ಕಾಪಾಡುವೇರು ಅಕ್ಲೇನ ದೇವೇರು ಕಾಪಾಡುವೇರು ಧರ್ಮನೇ ಕಾಪಾಡು ಅಕ್ಲೇನ ಅಂಚ ನಮ್ಮ ಮಾತ ಧರ್ಮ ಸಾದಿರ ನಡಪುಗ ಮಾತೆರೆಗ್ಲ ಎಡ್ಡೆ ಅವಡು ಸೊಲ್ಮೆಲು. ಬರಿ ಪುರ್ಲುದ ಪಾತ್ರ ಇದತ್ತ ಚಾವಡಿಡ್ ಒಂಜಿ ಬ್ಯಾಂಕ್ ದ ಮ್ಯಾನೇಜರ್ ಆದಿತ್ತನಲ್ಲ ಧಾರ್ಮಿಕದ ಬಗ್ಗೆ ಒಂಜಿ ಶ್ರದ್ಧೆದ ಬಗ್ಗೆ ಬಾರಿ ಪೊರ್ಲುಡು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮಾಹಿತಿ ಕೊರ್ನಂಚಿನ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೋರು ಮೇರೆಗೆ ಸೊಲ್ಮೆಲನೆ ಸಂದೇತ ಮಂತದ್ದು. ಕಾರ್ಯಕ್ರಮದ ದುಮ್ಮುಗು ಅಧ್ಯಕ್ಷರನ್ನ ಮದಿಪುಗಾದ ನಮ್ಮ ಅನುಮಂತ ಕೊರೊಂದಲ್ಲ ಚಿರುಂಬ ಭಗವತಿ ಕ್ಷೇತ್ರದ ನಿಕಟಪೂರ್ವ ಅಧ್ಯಕ್ಷರಾದ ಭಗವತಿ ಎಜುಕೇಶನ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅಂತ ಕಾರ್ಯ ದಯಪನ್ನಗ ಭಗವತಿ ಶಾಲೆ ದಯಪನ್ನಗ ಈ ವರ್ಷ ಭಗವತಿ ಶಾಲೆ 100% ರಿಸಲ್ಟ್ ಬರ್ತನ ಬಾರಿ ಒಂಜಿ ಉತ್ತಮವಾದ ಆಡಳಿತ ಮಂಡಳಿದ ಕಾರ್ಯಂತಿರಾದ ಚಂದ್ರಸಣ್ಣೆ ಉಲ್ಲೇರು ಇಂಥ ಧಾರ್ಮಿಕ ಕಜ್ಜೋಡು ಅಧ್ಯಕ್ಷರನ್ನ ಉಪಸ್ಥಿತಿ ಬಂತೊಂದು ಅಧ್ಯಕ್ಷರನ್ನ ಮದಿಪುಗಾದ ಇರಗೆ ಚಾವಡಿನ ಅನುಮಂತ ಕೊರೊಂದಲ್ಲ ಶ್ರೀ ಚಂದ್ರಾಸ್ ಉಳ್ಳಾಲ್ ಮೇರೆಗೆ. ಮಾಗಣದ ಶಕ್ತಿಯ ರಂಚನ ಸೋಮನಾಥಗೆ ತಲೆ ತಗ್ಗಾದ ಬೆರಿ ಬಗ್ಗಾದ ನಮಸ್ಕಾರ ಅಂತ ಒಂದು ಅಂಚನೆ ಅಪ್ಪೆ ಭಗವತಿನ ಆಡಿದವರಿಗೆ ಪ್ರಣಾಮನ ಅರ್ಪಿಸುವಂದು. ಈ ಮಂಡದ ಶಕ್ತಿಯ ನಂಚನ ಅಪ್ಪೆ ಚಾಮುಂಡೇಶ್ವರಿಗೆ ನಮನ ಅಂತ ಒಂದು ವೇದಿಕೆಡು ಸುಮಾರು ಜನ ಬಿನ್ನೇರುಳ್ಳೇರು ಪೂರೇರ್ನ ಪುದರ್ ಪಪ್ಪುನಾಡ ನನಾತ್ ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಅವು ಐಕ್ ಒಂಜೇ ಪಾತೆರಡು ದಾನಿ ನಕಲು ಉಳ್ಳೇರು ಧ್ಯಾನಿ ನಕಲು ಉಳ್ಳೇರು ಜ್ಞಾನಿ ನಕಲು ಉಳ್ಳೇರು ಅಂಚನೆ ಸೇರ್ದಿನ ಅಂಚಿನ ಪೂರಾ ಭಕ್ತಾಭಿಮಾನಿ ಇನಿ ತಂತ್ರಿ ವರಿಯರೆಲ್ಲ ಅಂಚನೆ ನಮ್ಮ ಧನಲಕ್ಷ್ಮಿ ಅಕ್ಕೆಲ್ಲ ಬಾಕಿದ ನಕ್ಕಲೆ ಭಾಷಣ ಮನ್ಪುನಕ್ಕಲೆ ಅಡ ಎಡ್ಡೆ ಜನಕ್ಲಿಗೆ ತೆರಿಯುಲ ಕಂಚಿನಂಚ ಕೆಲವು ವಿಷಯಲೇನು ಪಂಡೀರು ಓವಾಂಡ ಕಾರ್ಯಕ್ರಮ ಉಪ್ಪುನಾಗ ಸಂಘಟಕರು ಧಾರ್ಮಿಕ ಸಭೆನ ದಾಯ ಮನ್ಪೇರದ್ ಪಣ್ಣಾಂಡ ತೆರಿನಕ್ಕಲೆಡ ಕೆಲವು ವಿಷಯ ಈತದ ಜನಾಂಗಕ್ಕೆ ತೆರಿಪಾದ ಒಂಜೆಲ್ಲಿಯ ಬದಲಾವಣೆ ಮನ್ಪುಗ ಅಂದ್ ಒಂಜೆಲ್ಲಿಯ ಪ್ರಯತ್ನ ಸಂಘಟಕರ್ನ ಅಂಚನೆ ಒಂಜಿ ತಿಕ್ಕಡು ಮಲ್ಲ ಒಂಜಿ ಧಾರ್ಮಿಕ ಸಭೆ ನಡತಂದಿತ್ತು. ಆ ಸಭೆಗೆ ಮಸ್ತ್ ಗಣ್ಯ ಬಿನ್ನೆರೆಲ್ಲ ಲೈದೇರು ಎಡೆಡ್ಡ ಧಾರ್ಮಿಕ ಪ್ರವಚನ ಮನ್ಪುನಕ್ಲೆಲ್ಲ ಲೆತೀತೇರು. ಐಟೊಂಜಿ ಮಲ್ಲ ಒಂಜಿ ಉದ್ಯಮಿ ಸಭೆ ನಡತೊಂದಿತ್ತಂಡು ಉದ್ಯಮಿ ಬನ್ನಗ ಒಂಚೂರು ಲೇಟ್ ಆಂಡ್ ಬತ್ತೇರು ಸಭೆಗೆ ಕುಲ್ಲೇರು ಅರ್ನ ಮೋನೇಡು ಒಂಚೂರು ದನ ಬೇಜಾರಿತ್ತಂಡು ಧಾರ್ಮಿಕ ಚಿಂತನೆದ ಭಾಷಣಲ್ ಪೂರ ಆವೊಂದಿತ್ತಂಡು ಆ ಉದ್ಯಮಿ ಸಂಘಟಕರನ್ಲೆತ್ತದು ಪಂಡೆ ಮೆಲ್ಲ ಸ್ವಾಮಿ ಯಾನ್ ಬನ್ನಗ ಎನ್ನ ಬಾರಿ ಬೆಲೆ ಬಾಳನ ಒಂಜಿ ಉಗ್ಗುರ ಬನ್ನಗ ಅಂಗನಡು ಬೂರುಂಡು ಶಬ್ದಕ್ಕೆ ಎಂಡು ಜನಕಲ್ಲ ನಟ್ಟುಟವು ಎಂಕ್ ತಿಕ್ಕಿಜಿ ಆಂಡ ಎನ್ನ ಪುದರಲೆತ್ತೊಂದುಲ್ಲೇರು ವೇದ್ಯ ಕಡೆ ಯಾನ್ ಬತ್ತದು ಕುಲ್ಲೆ ದಯಮಂತದು ಪೂರ ಭಾಷಣ ಆಯ್ನಡ್ದ ಬಕ್ಕ ನಿಗಲೊಂಜಿ ಅನೌನ್ಸ್ ಪನ್ಪ್ಲೆ ಆ ಉಂಗುರ ಕನತ್ ಕೊರ್ನಕ್ಲೆಗ್ ಒಂಜಿ ಎಡ್ಡೆ ಬಹುಮಾನ ಕೊರ್ಕ ಎಡ್ಡೆ ಧಾರ್ಮಿಕ ಚಿಂತನೆಲೆಲ್ಲ ಜನಕ್ಲೆಗ್ ಕೊರ್ನ ಉಪನ್ಯಾಸಕರು ಪಾತಿರಿಯರು ಪಾತೆದ್ದು ಪೂರ ಆಯ್ನಡ್ದ ಬಕ್ಕ ಸಂಘಟಕರು ಅನೌನ್ಸ್ ಮಂತೀರು ಎಂಕೆಲ್ಲ ಸಾಹುಕಾರನ ಒಂಜಿ ಉಂಗುರ ಬಾರಿ ಬೆಲೆತ ಉಂಗುರ ಬನ್ನಗ ಅಂಗನಡು ಅರ್ನ ಕೈ ಜಾರ್ದು ಬೂರ್ದುಂಡು ಎರಾಡ ದಯಮಂತದು ಚಿಕ್ಕನಕಲ್ ಐನ ವೇದಿಕೆಡು ಕೊರಡು ಎಂಕಲೊಂಜಿ ಮೂಲೊಂಜಿ ಹರಿವಣ ದೀಪ ನಿಕಲ ಬತ್ತದ ದೇಲಪ್ಪ ನೋಡ್ಚೆ ಹರಿವಣಡು ಪಾಡ್ದು ಪೋಲಿ ಅಂದು ಅಂಚ ಹರಿವಣ ನಾಡ್ಯರು ಅವಳು ಅಂಚೆ ತೂನಾಗ ಒಂಜಿ ಸ್ವಾಮಿಲೆಗ್ ಬೊಳ್ಳಿದ ಹಣಿ ಹರಿವಾಣಡ್ ಅರೆಗ್ ಒಂಜಿ ಇದು ಕೊರ್ದಿತ್ತಾರೆ ಆ ಹರಿವಾಣನೇ ದೆತ್ತದು ಏರು ದೀದ್ ರಡ್ಡು ಮೂಜಿ ನಿಮಿಷ ಆಡಲ ಉಂಗುರ ಬರ್ಪುನ ತೋಜಿ ಸಂಘಟಕರಿಗೆ ಅಂದಾಜಾಂಡ್ ಉಂಗುರ ತಿಕ್ಕದು ಸುಮಾರು ಪೊರ್ತಾಂಡ ನನಗೆ ಕೊರ್ನಾಂಡಲ ಅಕಲ್ಲ ನೆನಪು ಇತ್ತೆ ಇತ್ತನೇಟ ದೀವೊಂದಿತ್ತೆ ಇತ್ತೆ ಪಂಡಿನಕ್ಕೆ ಬತ್ತು ಕೂರಿ ಎಂದು ಅಪ್ಪ ದಾದ ಪನ್ಪುನಿ ಒಂಜಿ ಕೆಲಸ ಅನ್ಪುಲಿ ಇಡೀ ಲೈಟ್ ವರ ಆಫ್ ಅನ್ಪುಲಿ ಲೈಟ್ ಆಫ್ ಮಂತದ ಅನಗಲ ಏರಾಂಡ ಇತ್ತನಾಂಡ ಮೆಲ್ಲಕಂತದ್ದು ದೀದು ಪೋಲಿ ಎಂದು ಅಂಚ ಲೈಟ್ ಆಫ್ ಮಂತೇರು ಲೈಟ್ ಆಫ್ ಮಂತದ ರೆಡ್ ನಿಮಿಷ ತನಕ ಕೂಡ ಲೈಟ್ ಪಾಡ್ಯರು ತೋಣಾಗ ಆ ಟೇಬಲ್ ಬೊಳ್ಳಿದ ಅರಿವಣನೆ ತೋಜಿ ಏನ್ ದಾಯಿ ಕತೆ ಬಂದೆ ಅಂತ ಪಣ್ಣಾಂಡ ನಮ್ಮ ಏತು ತೆರಿನಕಲು ಏತೇ ಪಣ್ಣನಲ್ಲ ಜನಕಲು ಅಕಲ ಮನಸ್ಸಾರೆ ಐನು ಕಾರ್ಯಕರ್ತ ಮನ್ಪೋಡು ಮನಸ್ಸಾರೆ ತೆರಿಯೋನೋಡು ಯಾನ ದೇವರನ್ನ ಸೇವೆ ದಾಯ ಮನ್ಪುನಿ ಎಂಕ್ ದಾದ ಉಂಡು ಇತ ಅಕ್ಕೆ ಪಂಡೇರು ಜೋಕ್ಲೆಗೆ ಎಲ್ಲೊಪ್ಪನಗನೆ ದೇವರನ್ನ ಚಿಂತನೆ ಕಲ್ಪವುಡು ದಾಯಗೆ ಒಂಜಿ ಇಲ್ಲಲ್ಲ ಪೊಣ್ಣು ಮಗಲಾವಡ ಆಣ್ ಮಗೆ ಆವಡ ಸರಿ ಸಾಧಿಗೆ ಬರೋಡುತ್ತನಾಡ ದೇವರನ್ನ ಭಯಭಕ್ತಿ ಬೋಡುಗೆ ದೇವರನ್ನ ಭಯಭಕ್ತಿದ ಐಡ್ದಲ ದುಂಬು ಅಮ್ಮ ಅಪ್ಪರ್ನ ಆಶೀರ್ವಾದ ಬೋಡು ಅಂತ ಪೋಡಿಗೆಲ್ಲ ಬೋಡು ಇನಿ ದೇವರದ ಜೋಕ್ಲೆಗೆ ಪೋಡಿಗೆಲ ಇಜ್ಜಿ ಭಯಭಕ್ತಲ ಇಜ್ಜಿ ದೇವರು ಏರು ಬಂಡದಲ ಗೊತ್ತಿಜ್ಜಿ ಇನಿ ರಾಮೇ ಕೃಷ್ಣೇ ಅದು ಬೇತೆ ಬೇತೆ ನಮ್ಮ ದೇವರುಳ್ಳರು ಏರಂದ್ಕೆಂದಾಗ ಕೆಲವು ಜೋಕ್ಲೆ ಗೊತ್ತಿಜ್ಜಿ ಆಂಡ ಕೆಲವು ಜೋಕ್ಲೆ ಮಾತ್ರ ಗೊತ್ತುಂಡು ಇನಿ ಐಕ ಬೋಡಾದೆ ನಮ್ಮ ಎಲ್ಲೆಲ್ಲೇ ಜೋಕ್ಲೆಗೆ ಧಾರ್ಮಿಕ ಪ್ರಜ್ಞೆಯನ್ನು ಕೊರೊಂದುಲ್ಲೇರು ಅವು ಆ ಜೋಕ್ಲೆನ ಐಕಾಂಡಲ ಕಡ್ಬಿಡ್ದಿತ್ತಲ್ಲ ನಿನ್ ನಿಕ್ಕಲ್ನ ಜೋಕುಲು ದುಂಬಗ ಎಡ್ಡೆ ಒಂಜಿ ಸಮಾಜಡ್ ಎಡ್ಡೆ ರೀತಿಡ್ ಬುಳೆಯಡ್ ಪನ್ಪುನಂಚ ಒಂಜಿ ಚಿಂತನೆದ ಒಂಜಿ ಭಾಗವು ನಮ್ಮ ಈ ಧಾರ್ಮಿಕ ಸಭೆಗೆ ಬತ್ತನಾಡ ಎಂಚೋ ಪೋಡಂತ ಪನ್ನಾಡ ಏನ್ ಐಕೆಲ ಒಂಜಿ ಎಲ್ಲ ಕತೆ ಬಂಡದೆನ್ನ ಭಾಷಣ ಮುಗಿತೊಂದುಲ್ಲೆ ಒಂಜಿ ರಾಜನ ಆಸ್ಥಾನಗೆ ಒಂಜಿ ಬೊಂಬೆ ಮಾರನೆ ಬರ್ಪೆ ಬೊಂಬೆ ಮಾರನೆ ಒಂಜಿ ರಾಜನ ಆಸ್ಥಾನಕ್ಕೆ ಬರ್ತದೆ ರಾಜನ ಎದುರು ಮೂಜಿ ಬೊಂಬೆನ ದಿಪ್ಪೆ ಆ ಬೊಂಬೆ ಒಂಜೇ ಲೆಕ್ಕ ಎತ್ತರದ ಒಂಜೇ ಲೆಕ್ಕ ಬಣ್ಣದ ಒಂಜೇ ಲೆಕ್ಕ ಆಯ್ತಾ ವಸ್ತ್ರಾಲಂಕಾರ ಅಲ್ಲ ರಾಜಕ್ಕೇನ್ವೆ ಬೆಲಕ್ಕೇನ್ವೆ ಐಕೇತು ಹಿಂದಕ್ಕೆ ಏತು ಹಿಂದಕ್ಕೆ ಏತು ಒಂಜೈಕ್ ಪನ್ಪೆ 10 ರೂಪಾಯಿ ಬೊಕ್ಕೊಂಜಿಗೆ ಪನ್ಪೆ 20 ರೂಪಾಯಿ, ಮೂಜನೇ ಬೊಂಬೆಗೆ ಪನ್ಪೆ 100 ರೂಪಾಯಿ. ರಾಜ್ಯಕ್ಕೆ ತೂಯರೆ ಒಂಜಲೆಕ್ಕ ಉಂಡತ್ತ ಮಾರೆ ದಾನೆ ರೇಟ್ ಇರ್ತಾನೆ, ಡಿಫರೆನ್ಸ್ ತಾನೆ, ವ್ಯತ್ಯಾಸ ತಾನೆ ಅಂದು. ಅಪ್ಪ ರಾಜ್ಯ ಕೇಳಿ ಒಂಜೆಲ್ಲ ಕಡ್ಡಿ ತನ್ನಡ ಕೊರ್ಲಿ ಅಂದು. 10 ರೂಪಾಯಿದ ಬೊಂಬೆದ ಒಂಜಿ ಕೆಬಿಗೆ ಪಾಡುವೆ, ಆ ಕಡ್ಡಿ ಬೊಕ್ಕೊಂಜಿ ಕೆಬಿಟ್ಟು ಪಿತಾಯಿ ಬರ್ಕೊಂಡು ಐನು ದೆತ್ತದ ರಡ್ಡನೇ 20 ರೂಪಾಯಿದ ಗೊಂಬೆದ ಕೆಬಿಗೆ ಪಾಡುವೆ, ಅವಂಜಿತ್ತು ಬಾಯಿಡು ಪಿತಾಯಿ ಬರ್ಕೊಂಡು ಐನು ದತ್ತೆ ಮೂಜನೇ 100 ರೂಪಾಯಿದ ಬೊಂಬೆದ ಕೆಬಿಗೆ ಪಾಡುವೆ, ಆ ಕಡ್ಡಿ ಓಡಿಪೋಂಡು ಗೊತ್ತಾಪುಜಿ. ಇನ್ನತ ಅರ್ಥದಾದ ಅನ್ಪನ್ನಾಡ ನಮ್ಮ ಇಂಚಿನ ಧಾರ್ಮಿಕ ಸಭೆಗೆ ಕೆಲವರು ಮತ್ತು ಕೇನ್ವೇರು ಈಕೆ ಬಿಟ್ಟು ಕೇನ್ವೇರು ಈಕೆ ಬಿಟ್ಟು ಬಿಡ್ಪೇರು. ಕೆಲವು ಜನಕ್ಕೆ ಕೇನ್ವೇರು ಒಂದು ಈತ್ ಜನಟ ಆ ವಿಷಯನ ಬಾಯಿಡ್ ಬೊಕ್ಕೊರಿಯಕ್ಕೆ ಪನ್ಪೇರು. ಮೂಜನೇ 100 ರೂಪಾಯಿದ ಬೊಂಬೆ ದಾದ ಅಂದು ಬಂಡಾಂಡ ಯಾನ ಕೆಬಿಟ್ಟು ಕೇನ್ನೇನು ಎನ್ನ ಜೀವನಡು ಅಳವಡಿಸುವೇರು. ಅವು 100 ರೂಪಾಯಿದ ಬೊಂಬೆ. ನಮ್ಮ ಯಾಪಲ ಇಂಚಿನ ಕಾರ್ಯಕ್ರಮ ಪೋಡಿತನಾಡ 100 ರೂಪಾಯಿದ ಬೊಂಬೆ ಅವಳು. ಆ 100 ರೂಪಾಯಿ ಬೊಂಬೆ ಆಡಾಡ ಮಾತ್ರ ನಮ್ಮ ಇಂಚಿನ ಕಾರ್ಯಕ್ರಮಕ್ಕೂ ಪೋವಿನೇಕ್ಲ ಸಾರ್ಥಕ, ಸಂಘಟಕರು ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಂತನೇಕ್ಲ ಸಾರ್ಥಕ. ನಮ್ಮ ತಂತ್ರಿ ಒರಿಯರ್ ಪಂಡಿರು ನಮ್ಮ ತೆರೆಯುವುದಿಲ್ಲ ತೆರೆಯಂದಲ್ಲ, ನಮ್ಮ ಇಲ್ಲಲ್ಲಿ ಪಂಚೋಪಚಾರ ಪಂಚೋಪಚಾರನು ಮಂಪ. ಆ್ಯಕ್ಚುಲಿ ಅವು ಎಂಕಲ ಗೊತ್ತಿಜ್ಜ ಅಂಡ ಯಾನ್ ದಿನಲ ಮಂಪುವೆ ಅವಿನ ನಮ್ಮ ತೆರಿನಾಡ ಇತ್ತ ಎಂಕ್ಲಿಗೆ ಎಷ್ಟು ಸಂತೋಷ ಹಾಕೊಂಡು ಓ ಯಾನ್ ಗೊತ್ತಿಜ್ಜನಾನಲ್ಲ ಆ ವ್ಯವಸ್ಥೆ ಏನಾಡ್ದ ಆ ಒಂದು ಉಂಡತ್ತ ಅಂದ್ ಪನ್ಪುನ ನಂಗೆ ಆತ ಒಂಜಿ ಖುಷಿ. ಆ ಖುಷಿನ ಅಂಚಿನ ಕೆಲವು ವ್ಯವಸ್ಥೆನ ಅಂಚಿನ ಕೆಲವು ವಿಷಯನ ತಿರುವನ್ಯರ ಇತ್ತನೇ ತಿರುವನ್ಯರ ಬೋರ್ಡ್ ಮಾತ್ರ ಸಂಘಟಕರು ಇಂಚಿನ ಕಾರ್ಯಕ್ರಮ ಮನ್ಪೇರು. ಈ ಕಾರ್ಯಕ್ರಮ ಇನಿ ಅಪ್ಪ ಚಾಮುಂಡೇಶ್ವರಿನ ಈ ಮಣ್ಣು ಇತ್ತ ಪಂಡೇರು ಸುಮಾರು 44 ವರ್ಷದ ಇತಿಹಾಸ ಉಂಟು. ಯಾನು ಒಂಜಿ ಇರುವ ವರ್ಷದ ದುಂಬು ಈ ಪ್ರದೇಶದ ಕೌನ್ಸಿಲರ್ ಆದಿತ್ತೆ. ನಮ್ಮ ಹರಿಯಣ್ಣಗ್ಲೂ ಗೊತ್ತುಂಟು, ಹರಿಯಣ್ಣೆ ಗಿರೀಶಣ್ಣೆ ಅಪ್ಪ ಪೂರಾ ಎಂಕಲ್ ಪೂರಾ ಒಟ್ಟಿಗೆ ಇರ್ತದೆ. ಅಪ್ಪನ ಈ ಅಪ್ಪನ ಚಾಮುಂಡೇಶ್ವರಿ ಅಪ್ಪನ ಪ್ರಾರ್ಥನೆ ಮಂತದೆ ಪಿದಾಡ್ದು ಎಂಕ್ ಯಶಸ್ವಿ ತಿಕ್ಕದು. ನಮ್ಮ ಯಶಸ್ವಿ ಖಾಲಿ ಪ್ರಾರ್ಥನೆ ಮಂತನ ಯಶಸ್ವಿ ಅತ್ತು. ನಮ್ಮ ಪ್ರಾರ್ಥನೆ ಮನ್ಪುನಾಗ ನಮ್ಮ ಹೃದಯ ಮುಖಾಂತರ ಪ್ರಾರ್ಥನೆ ಮಂತನ ಮಾತ್ರ ಆ ಪ್ರಾರ್ಥನೆ ನಮ್ಮ ಪ್ರಾರ್ಥನೆ ಮನ್ಪುನಂತಿನ ಶಕ್ತಿ ಕೇಳುಂಡು. ಆ ಪ್ರಾರ್ಥನೆ ಕೇನಾಡ ಮಾತ್ರ ನಂಕೈತ ಫಲ ತಿಕ್ಕೊಂಡು ಒಂದು ಪಂಡೊಂದು ಇನ್ನಿತ ಕಾರ್ಯಕ್ರಮ ಎಡ್ಡ ಪೊರ್ಲ ರೀತಿಡು ಆವಡು ನನ್ನ ಎಲ್ಲದ ಬ್ರಹ್ಮಕಲಶ, ಆ ಬ್ರಹ್ಮಕಲಶಲ ಅದು ಈ ಊರಿಗೂ ಮಾತ್ರ ನಮ್ಮ ಪೂರ ಈ ಪ್ರದೇಶ ಪೂರ ಅಪ್ಪ ಚಾಮುಂಡೇಶ್ವರಿನ ಆಶೀರ್ವಾದ ತಿಕ್ಕಡಂದು ಪಂಡೊಂದು ಈ ವೇದಿಕೆಡು ಪಾತ್ರ ಅವಕಾಶ ಅಂತ ಕೊರ್ನ ಈ ಸಂಘಟಕರಿಗೆ ಎನ್ನ ಹೃದಯಪೂರ್ವಕ ವಂದನೆಯನ್ನು ಕೋರೋದು ನನ್ನ ಪಾತ್ರ ಮುಗಿತಾ ಮುಲ್ಲೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಇನ್ನಿತ ಸಭಾಧ್ಯಕ್ಷತೆ ಬಾರಿ ಬುರ್ಲುಡು ಪಾತೇರು ನಮ್ಮ ಮಾತಿರ್ಲ 10 ರೂಪಾಯಿ 20 ರೂಪಾಯಿ the ಬೊಂಬೆ ದೇತನಂದೆ 100 ರೂಪಾಯಿದ ಬೊಂಬೆ ದೇತನಂದು ಇನ್ನಿತ ಈ ಒಂಜಿ ವೇದಿಕೆಯಲ್ಲಿ ಏರುಪುರ ಧಾರ್ಮಿಕ ಸಂದೇಶವನ್ನು ಕೊಡ್ತಾರ. ಅಯ್ನ ನಮ್ಮ ಜೀವನೊಡ್ಲ ಆ ಒಂಜಿ ಧಾರ್ಮಿಕ ಸಂದೇಶದ ಉಪದೇಶನ ನಮ್ಮಲ್ಲ ಆ ಒಂಜಿ ಜೀವನೊಡ್ಡ ಅಳವಡಿಸಿದ ಪಣಂದು ಬಾರಿ ಪೊರ್ಲುದ ಅಧ್ಯಕ್ಷರನ್ನ ಮದಿಪನು ಕೊರ್ನ ಚಂದ್ರ ಸಣ್ಣ ಇರಿಗೆ ಸೊಲ್ಬೆಲಿನ ಸಂದಾಯ್ತ ಮಂತೊಂದು ಕಾರ್ಯಕ್ರಮದ ಕಡೆತ ಅಂಗ ಧನ್ಯವಾದ ಸಮರ್ಪಣೆ. ಇನ್ನಿತ ಇನ್ನಿತ ಈ ಚಾವಡಿಡು ಸುರುತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ದೀಪ ಅರ್ಲಾದು ಧಾರ್ಮಿಕ ಸಂದೇಶನ ಕೊರ್ನಂಚಿನ ಈ Sai ಮಂದಿರ ಪಿಲರ್ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀ ದಿನೇಶ್ ಶರ್ಮಾ ಪಿಲರ್ ಮೇರೆಗೆ ಇನ್ನಿತ ಕಾರ್ಯಕ್ರಮಗೂ ಹೃತ್ಪೂರ್ವಕ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಂಚನ ಭಗವತಿ education trust registered ಇನ್ನಿತ ಕಾರ್ಯಂತರ ಶ್ರೀ ಚಂದ್ರಹಾಸ್ ಉಳ್ಳಾಲ್ ಇರಿಗೆ ಇನ್ನಿತ ಕಾರ್ಯಕ್ರಮಗೂ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಬಾರಿ ಪೊಲ್ಲುದ ನಿರರ್ಗವಾದ ಒಂಜಿ ಧಾರ್ಮಿಕ ಉಪದೇಶನ ಕುರ್ನಂಚನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಂಗಳೂರು ನೇತ ಮಾಜಿ ಸದಸ್ಯರಂಚನ ಶ್ರೀ ಧನಲಕ್ಷ್ಮಿ ಗಟ್ಟಿ ಇರಗಿ ಇನ್ನಿತ ಕಾರ್ಯಕ್ರಮಗೂ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಮೆಸ್ಕಾಂ ಉಳ್ಳಾಲ್ ಸಹಾಯಕ ಇಂಜಿನಿಯರ್ ಅಂಚನ ಶ್ರೀ ನಿತೇಶ್ ಹೊಸಗದ್ದೆ ಇರಗಿ ಇನ್ನಿತ ಕಾರ್ಯಕ್ರಮಗೂ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಎಸ್ಬಿಐ ಬ್ಯಾಂಕ್ ಮಾಡೂರು ನಿಧಿ ಮ್ಯಾನೇಜರ್ ಅಂಚನ ಶ್ರೀಮತಿ ಅಶ್ವಿನಿ ಪ್ರಶಾಂತ್ ಮಾಡೂರು ನಮ್ಮೊಟ್ಟಿಗೆ ಇರಗಿಂತ ಕಾರ್ಯಕ್ರಮಕ್ಕೆ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಇನ್ನಿತ ನಮ್ಮ ಈ ಒಂದು ಕಾರ್ಯಕ್ರಮಡು ಸದಾಶಿವ ಉರೋಷ್ಟವರು ಒಳ್ಳೆಯರು ಇರಣೆ ಇಂಥ ಕಾರ್ಯಕ್ರಮಗೂ ಹೃತ್ಪೂರ್ವಕ ಸೊಲ್ಮೆಲನ ಸಂದೇತ ಅಂತಲ್ಲ. ಅದೇ ರೀತಿ ವೇದಿಕೆದ ಮಿತ್ತ ಚಾವಡ್ಡು ರಾಜು ಗುರಿಕಾರ್ ಈ ಒಂದು ಕಾರ್ಯ ಒಳ್ಳೆಯರು ಇರಗ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೂ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಹರಿಶ್ಚಂದ್ರ ಚೆಂಬುಗುಡ್ಡೆ ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಇರಗಿ ಇನ್ನಿತ ಕಾರ್ಯಕ್ರಮಕ್ಕೂ ಸೊಲ್ಮೆಲನ ಸಂದೇತ ಮಂತಂದಲ್ಲ. ಅದೇ ರೀತಿ ಇನ್ನಿತ ಚಾವಡ್ಡು ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದ ಭಗವತಿ ಕ್ಷೇತ್ರ ಉಳ್ಳಾಲಂಬಿತ ಆಡಳಿತ ಮುಕ್ತಿ ಸಾಂಸ ಶ್ರೀ ಸುರೇಶ್ ಭಟ್ನಗರ್ ಲೇರಿನಿತ ಕಾರ್ಯಕ್ರಮಕ್ಕೂ ಸೊಲ್ಮೆಲನ ಸಂದಾಯಿತ ಮಂಥದಲ್ಲ. ಅದೇ ರೀತಿ ಕಾರ್ಯಾಧ್ಯಕ್ಷರ ನಂಚಿನ ಭಾಸ್ಕರ್ ತಕ್ಕೋಟು ಇರಿಗ್ಲ ಇಂಥ ಕಾರ್ಯಕ್ರಮಕ್ಕೆ ಸೊಲ್ಮೆಲನ ಸಂದಾಯಿತ ಮಂಥದಲ್ಲ. ಅದೇ ರೀತಿ ಮಹಿಳಾ ಸಮಿತಿ ಬ್ರಹ್ಮಕಲಶೋತ್ಸವದ ಪ್ರಧಾನ ಸಂಚಾಲಕರ ಅಂಚನ ಶ್ರೀಮತಿ ಸುರೇಖಾ ಚಂದ್ರ ಸಲ್ಲೇರಿ ಇಂಥ ಕಾರ್ಯಕ್ರಮಕ್ಕೂ ಸೊಲ್ಮೆಲನ ಸಂದಾಯಿತ ಮಂಥದ್ದು. ಮಾಧ್ಯಮ ಮಿತ್ರರಿಗ್ಲ ಸೊಲ್ಮೆಲನ ಸಂದಾಯಿತ ಮಂಥದ್ದು. ಈ ವೇದಿಕೆದ ಎದುರು ಮರ್ಗಿಳಿತ್ತ ಮಾತ ಭಗವತ್ ಭಕ್ತ ಬಾಂಧವರಿಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆಲನ ಸಂದಾಯಿತ ಮಂಥದ್ದು. ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಕಜ್ಜೆನ ಇಡಗೆ ಮುಗಿತದಲ್ಲ ಮುಗಿತಿಲ್ಲ ಚುಕ್ಕಿದೆ ಒಂದಲ್ಲ. ಸರ್ವೇ ಜನ ಸುಖಿನೋ ಭವಂತು, ಲೋಕ ಸಮಸ್ತ ಸುಖಿನೋ ಭವಂತು ಪನ್ನೊಂದು ನನ್ನ ದುಂಬುಗು ಈ ಒಂಜಿ ಕಾರ್ಯಕ್ಷೇತ್ರಡು ಖುಷಿ ಮೆಲೋಡೀಸ್ ತಂಡದ ಭಕ್ತಿರಸ ಮಂಜರಿ ಕಾರ್ಯಕ್ರಮ ನನ್ನ ದುಂಬರಿಯೊಂದು ನಿಕ್ ಮಾತ್ರೆಗಳ ಪ್ರೀತಿಯ ಸ್ವಾಗತ ಮಲ್ತದ್ದು. ಆ ಒಂಜಿ ಖುಷಿ ಮೆಲೋಡೀಸ್ ತಂಡದ ಭಕ್ತಿರಸ ಮಂಜರಿ ಕಾರ್ಯಕ್ರಮ ಕಡೆಮುಟ್ಟಲ ಇತ್ತದೆ. ಕಾರ್ಯಕ್ರಮವನ್ನು ಯಶಸ್ಸು ಮಲ್ತು ಕೊರಡು ಬಣ್ಣದ ನಿಕಲ ಮಾತಾಡಲ್ಲ ಭಿನ್ನಾಯನ ಮಂತಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದೆ ಒಂದಲ್ಲ ಸೋಲ್ಮೆಲ್ಲು. ಇನ್ನಿತ ಕಾರ್ಯಕ್ರಮದ ನಿರೂಪಕರೇ ನಮ್ಮ ವೇದಿಕೆ ಸಮಿತಿದ ಪ್ರಧಾನ ಸಂಚಾಲಕರ ಶ್ರೀ ಪ್ರವೀಣ್ ಬಸ್ತಿ ಬೇರೆಗೆಲ್ಲ ಹೋಟೆಲ್ ತಿಂಜಿನ ಸೊಲ್ಮೇಲಿನ ಸಂದಾಯ ತಮಲ್ ತೊಂದುಲ್ಲ. ಆತ್ಮೀಯ ಬಂಧುಲೆ, ಅನ್ನಪ್ರಸಾದ ವ್ಯವಸ್ಥೆ ಉಂಟು, ಇತ್ತನೆ ತಯಾರಾತಂಡು. ಆಂಡ ಖುಷಿ ಮೆಲೋಡಿಸಿದ ಕಾರ್ಯಕ್ರಮವನ್ನು ತೂದು ನಿಖಲೆ ಅನ್ನಪ್ರಸಾದ ಸ್ವೀಕಾರ ಮಲ್ಪಡು. ಅನಿವಾರ್ಯ ಆಯ್ನಕಲೆ ಅನ್ನಪ್ರಸಾದ ರೆಡಿ ಉಂಡು, ಮಾತೆಲ್ಲ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತೋನು. ಸಭಾ ಕಾರ್ಯಕ್ರಮದ ನಂತರ ಖುಷಿ ಮೆಲೋಡಿ ಅರ್ಪಿಸಿರುವಂತಹ ಭಕ್ತಿ ಸಂಗೀತ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಮುದಾಕರತ್ತ ಮೋದಕಂ ಸದಾ ವಿಮುಕ್ತಿ ಸಾಧಕಂ ಕಲಾಧಾರಾವತಂ ಸಖಂ ವಿಲಾಸಿ ಲೋಕ ರಕ್ಷಕಂ ಅನಾಯಕೈಕ ನಾಯಕಂ ವಿನಾಶಿ ದೇಪದೈತ್ಯಕಂ ನತಾಶು ಭಾಷು ನಾಶಕಂ ನಮಾಮಿ ತಂ ವಿನಾಯಕಂ ಎನ್ನುವಂತಹ ವಿಘ್ನೇಶ್ವರ ದೇವರ ಆಶೀರ್ವಾದವನ್ನು ಕೇಳಿಕೊಳ್ತಾ ನಮ್ಮ ಖುಷಿ ಮೆಲೋಡಿ ಭಕ್ತಿ ಸಂಗೀತ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಮನೆಯಲ್ಲಿ ಎಷ್ಟೇ ದೀಪವಿದ್ರೂ ಕೂಡ ದೇವರ ದೀಪಕ್ಕೆ ಬೆಲೆ ಜಾಸ್ತಿ. ಮನೆಯಲ್ಲಿ ಎಷ್ಟೇ ಜ್ಯೋತಿ ಇದ್ರೂ ಕೂಡ ವರ್ಷಕ್ಕೊಮ್ಮೆ ಕಾಣುವಂತ ಮಕರ ಸಂಕ್ರಾಂತಿಯ ಮಕರ ಜ್ಯೋತಿಯ ವರ್ಣನೆಯನ್ನ ನಾವು ಪದಗಳಲ್ಲಿ ವರ್ಣಿಸಲಿಕ್ಕೆ ಸಾಧ್ಯ ಇಲ್ಲ. ಹಾಗಾಗಿ ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪನನ್ನು ಸ್ತುತಿಸುವಂತಹ ಭಕ್ತಿಪೂರ್ವಕ ಭಕ್ತಿಗೀತೆಯೊಂದಿಗೆ ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಅಯ್ಯಪ್ಪ ವ್ರತಾಧಾರಿಗಳು ಮುಂಜಾನೆ ಬ್ರಾಹ್ಮಿ ಮುಹೂರ್ತದಲ್ಲಿ ಎದ್ದು ತಣ್ಣೀರ ಸ್ನಾನವನ್ನ ಮಾಡಿ ದೀಕ್ಷೆ ಪರ್ಯಂತ ನೆಲದ ಮೇಲೆ ಮಲಗುತ್ತಾ ಮಾಂಸ ಮದ್ಯವನ್ನು ವರ್ಜಿಸಿ ಶ್ರೀ ಸಹವಾಸದಿಂದ ದೂರವಿದ್ದು ಕಾಯೇನ ವಾಚ ಮನಸ ತ್ರೀಕರಣ ಪೂರ್ವಕವಾಗಿ ಅಯ್ಯಪ್ಪನ ಗುಣ ನಾಮ ಸಂಕೀರ್ತನೆಯನ್ನ ಪಾಡುವಂತಹ ಅಯ್ಯಪ್ಪ ವ್ರತಧಾರಿಗಳಿಗೋಸ್ಕರ ಹಾಗೂ ಅಯ್ಯಪ್ಪನನ್ನು ಸ್ಮರಿಸುವಂತಹ ಭಕ್ತಿಪೂರ್ವಕ ಭಕ್ತಿಗೀತೆಯೊಂದಿಗೆ ನಮ್ಮ ಇಂದಿನ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇರುವೆ. ವೇದಿಕೆಗೆ ಸ್ವಾಗತಿಸುವಂತಹ ನಮ್ಮ ತಂಡದ ನಾಯಕರು ಗಾಯಕರು ಖುಷಿ ಮೆಲೋಡಿಸಿದ ಗಣೇಶ್ ಪೂಜಾರಿ ಅವರ ಧ್ವನಿಯಲ್ಲಿ ಕೇಳೋಣ ಶಬರಿ ಮಲೆ ಸ್ವಾಮಿ ಅಯ್ಯಪ್ಪನನ್ನ ಸ್ತುತಿಸುವಂತಹ ಭಕ್ತಿಗೀತೆ. Shri Keshav. ಧನ್ಯವಾದಗಳು. ಒಂಜಿ ಸರ್ತಿ ಕುಲ್ದಿನಕ್ಲೆನ ಕೈ ಮಿನಿ ಖಾಲಿ ಇತ್ತದ ತಾಟಿ ಬೊಟ್ಟೋಲಿಯ ಚಪ್ಪಾಳೆ ಕೊಡ್ಬೋದಾ? ಎಸ್. ಈತ ಬರ್ತುಂಟ ನಮ್ಮ ಕನ್ನಡ ಭಕ್ತಿಗೀತೆಯನ್ನು ಕೊರಿಯ ಇತ್ತೆ ಒಂಜಿ ಬಾರಿ ಶೋಕುದ ತುಳುತ್ತ ಭಕ್ತಿಗೀತೆ. ತುಳುಟು ಒಂಜಿ ಪಾತೆರ ಉಂಡು ದಾದ ಪಂಡ ಪುಷ್ಪದಾಂತಿ ಪೂಜೆ, ದೀಪದಾಂತಿ ಎಣ್ಣೆ, ನೀರುದಾಂತಿ ಗುಬೆಲು, ಅಪ್ಪೆದಾಂತಿ ಇಲ್ಲು, ನುಪ್ಪುದಾಂತಿ ಅಟಿಲು ಎಂಚ ಪರಿಪೂರ್ಣ ಆಯರ ಸಾಧ್ಯ ಅಂಚನೆ ಒಂಜಿ ತುಳುತ್ತ ಭಕ್ತಿಗೀತೆ ಇಜ್ಜಿ ಬಂದಾಂಡ ಉಲ ಸ್ವಾಮಿ ಕೊರಗಜ್ಜನ ಪದ ಇಜ್ಜಿ ಬಂದಾಂಡ ಆ ಕಾರ್ಯಕ್ರಮ ಪರಿಪೂರ್ಣ ಆಯರ ಸಾಧ್ಯ ಇಜ್ಜಿ ಅಂಚಾದ ಇಂಗ್ಲಿನ ಪೆರ್ಮೆದ ಗಾಯಕಿ ಶರಣ್ಯ ಕಾರಂತ ಅರ್ನ ಸ್ವರಟ್ಟು ಕೇನ್ಗ ಬಾರಿ ಪೊರ್ಲುದ ಭಕ್ತಿಗೀತೆ. ಪಂಚವರ್ಣದ ಹಲ್ ಸೊಲ್ಮೇಲು ಕಾರ್ಯಕ್ರಮದ ದುಂಬುದ ಹಂತಕ್ಕೆ ಬರೋದಿಲ್ಲ. ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಮುಂದೆ ಮತ್ತೊಂದು ಭರತನಾಟ್ಯದ ಮುಖೇನ ತಮ್ಮನ್ನು ಮನರಂಜಿಸುವಂತಹ ಪ್ರಯತ್ನವನ್ನ ಪುಟ್ಟ ಮಗು ಮಾಡಲಿಕ್ಕಿದೆ. ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಮ ಧರ್ಮಸ್ಯ ತದಾತ್ಮಾನಾಂ ಸಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಯಾವ ಯಾವ ಕಾಲಗಳಲ್ಲಿ ಧರ್ಮಕ್ಕೆ ಹಾನಿ ಮತ್ತು ಅಧರ್ಮದ ರಕ್ಷಣೆಯಾಗುತ್ತದೆಯೋ ಅಂತಹ ಕಾಲಗಳಲ್ಲಿ ಯುಗ ಯುಗಗಳಲ್ಲಿ ಮತ್ತೆ ಮತ್ತೆ ಪ್ರಕಟವಾಗುತ್ತೇನೆ ಎನ್ನುವಂತಹ ಅರ್ಥಗರ್ಭಿತ ಮಹಾಭಾರತದ ಶ್ಲೋಕದಂತೆ ಶ್ರೀಕೃಷ್ಣ ಪರಮಾತ್ಮನನ್ನು ಸ್ಮರಿಸುವಂತಹ, ಭಜಿಸುವಂತಹ, ನೆನೆಸುವಂತಹ ಒಂದು ಭಕ್ತಿಪೂರ್ವಕ ಹಾಡಿಗೆ ಭರತನಾಟ್ಯವನ್ನು ಮಾಡುವಂತಹ ಪ್ರಯತ್ನವನ್ನ ಪುಟ್ಟ ಮಗು ಮಾಡಲಿಕ್ಕಿದ್ದಾರೆ. ಈಗ ಇದೀಗ ಅದಿತಿ ಭಟ್ ಇವರಿಂದ ಒಂದು ಕಾಳಿಂಗ ಮರ್ದನ ಎನ್ನುವಂತಹ ಭರತನಾಟ್ಯ. तां धीं तरनता तां धीं तरनता तां धीं तरनता धिनतकिटतां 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 धीं तरनता तां धीं तरनता आ तां धीं तरनता आ तां धीं तरनता आ तां धीं तरनता धित्तकिट धृकुतकिट धृकुतकिट तदिगिणत तां धीं तरनता धित्तकिट धृकुतकिट धृकुतकिट तदिगिणत तां धीं तरनता यमुना तटाक पङ्केरुहपद तां धीं तरनता यमुना तटाक पङ्केरुहपद ताकिट ताकिट सारसदल नयनायत साहस मोदित जगदिह तां धीं तरनता तां धीं तरनता यमुना तटाक पङ्केरुहपद ताकिट ताकिट सारसदल नयनायत साहस मोदित जगदिह तां धीं तरनता धिनतकिट तां धीं तरनता तामित तज्जुं तकतज्जुं तकधिकतज्जुं तां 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 मदभुजङ्ग शिरपादयुगपाणिधृतमधुनिनाद वेणुरव तामित तज्जुं तकतज्जुं तकधिकतज्जुं तां मदभुजङ्ग शिरपादयुगपाणिधृतमधुनिनाद वेणुरव तामित तज्जुं तकतज्जुं तकधिकतज्जुं तां गोपाङ्गना कुलवृत माधव मधुसूदन हरि सम्मदन पद नटन तगत गणन गजन परिवृत सदय मुद हृदय तामित तज्जुं तकतज्जुं तकधिकतज्जुं तां गोपाङ्गना कुलवृत माधव मधुसूदन हरि सम्मदन पद नटन ತಗನ ತಗ ತಗನ ಜನ ಪರಿವೃತ ಸದಯ ಮುದ ಹೃದಯ ತಾಮಿತ ತಜ್ಜಂ ತಗ ತಜ್ಜಂ ತಗ ದಿಗ ತಜ್ಜಂ ತಾ ನಿರಂತರಾನಂದ ಮುಖ ಕಮಲ ಅನಂತ ನಟನಾಂಗ ಪದಯುಗಲ ನಿರಂತರಾನಂದ ಮುಖ ಕಮಲ ಅನಂತ ನಟನಾಂಗ ಪದಯುಗಲ ಮಧುಮುರಳೀಧರ ಹರಿನ ಹರಿ ಮರೀಚಿ ಸಂಗೀತ ಮನೋರಮಣ ಮಧುಮುರಳೀಧರ ಹರಿ ಲಹರಿ ಮರೀಚಿ ಸಂಗೀತ ಮನೋರಮಣ ಮಧುಮುರಳೀಧರ ಹರಿ ಹರಿ ಮರೀಚಿ ಸಂಗೀತ ಮನೋರಮಣ ಗಜ ದುರಂಧರ ಜಲದ ಶೋಭಮಾನ ಧರ ಸಿಗುರ ಮುಕುಲ ಮಕುಟ ನೀಲ ಶಿಖಂಡ ಕಮೋಹನ ಕಳಿಂಗ ನಟನ ಕಾಮಿತ ತಜ್ಜಂ ತಕ ತಜ್ಜಂ ತಕ ದಿಗ ತಜ್ಜಂ ನಿರಂತರಾನಂದ ಮುಖ ಕಮಲ ಅನಂತ ನಟನಾಂಗ ಪದಯುಗಲ ಮಧುಮುರಳೀಧರ ಹರಿ ಹರಿ ಮರೀಚಿ ಸಂಗೀತ ಮನೋರಮಣ ಮೃದ ದುರಂಧರ ಜಲದ ಶೋಭಮಾನ ಧರ ಚಿಗುರ ಮುಕುಲ ಮಕುಟ ನೀಲ ಶಿಖಂಡ ಕಮೋಹನ ಕಳಿಂಗ ನಟನ ತಾಮಿತ ತಜ್ಜಂ ತಕ ತಜ್ಜಂ ತಕ ದಿಗ ತಜ್ಜಂ ತಾಮಿತ ತಜ್ಜಂ ತಕ ತಜ್ಜಂ ತಕ ದಿಗ ತಜ್ಜಂ ನೀಲ ಮನೋಹರ ಜಾಲ ವಿಭೂಷಣ ನಿರತ ಚಲಂಚಲ ಭುಜಂಗ ನರ್ತನ ನೀಲ ಮನೋಹರ ಜಾಲ ವಿಭೂಷಣ ನಿರತ ಚಲಂಚಲ ಭುಜಂಗ ನರ್ತನ ನೀರಜದಲಾತ್ ಅಧಿಕ ಮೃದುಲ ಪದ ನಿಕಟ ತರಂಗೋ ತುಂಗ ತಾಡಂಗ ನೃತ್ತಕ ನೃತ್ತಕ ತಾಂ ತಕತೈ ತಕತ ದಿನಿದಿತಯ ತಕ ನೀರಜದಲಾತ್ ಅಧಿಕ ಮೃದುಲ ಪದ ನಿಕಟ ತರಂಗೋ ತುಂಗ ತಾಡಂಗ ನೃತ್ತಕ ನೃತ್ತಕ ತಾಂ ತಕತೈ ತಕತ ದಿನಿದಿತಯ ತಕ ತಾಕಿಟ ನಕ ಜಗ ದೃಗು ಜಗಲಂ ತಂ ತಕ ನಕ ನಕ ಜಗ ದೃಗು ಜಗಲಂ ತಂ ತಾಕಿಟ ನಕ ಜಗ ದೃಗು ಜಗಲಂ ತಂ ತಕ ನಕ ನಕ ಜಗ ದೃಗು ಜಗಲಂ ತಂ ಯಮುನಾ ತಟಾಕ ತುಂಗ ತರಂಗಂ ಹಿಮಕರಸ್ತಿಮಿತರಮಿತ ಶುಭಾಂಗಂ ತಸ್ತತಶ್ಚರ ಕರುಣಾಪಾಂಗಂ ಯತಿವರ ಹೃದಯ ಸರೋರುಹ ಭೃಂಗಂ ದಿನತ ತಿಲ್ಲಾನ ದಿನತ ತಿಲ್ಲಾನ ದಿನತ ತಿಲ್ಲಾನ ತ್ರಿಪುತ ಕಿಟ ತಿಲ್ಲಾನ ತಿಲಕ ಸಿಂಧೂರ ಅಲಕ ಶೃಂಗಾರ ವದನ ಗಂಭೀರ ಉರಗ ಫಣ ಸಂಚಾರ ನಂದ ಸುಕುಮಾರ ನವನೀತ ದಧಿಚೋರ ಚಂದಮಣಿಹಾರ ಜಲಜ ಭವನುತ ಧೀರ ನನ್ನಂದ ಸುಕುಮಾರ ನವನೀತ ದಧಿಚೋರ ಚಂದಮಣಿಹಾರ ಜಲಜ ಭವನುತ ಧೀರ ಜಯ ವಿಜಯೀ ಭವನಂದ ಕುಮಾರ ವ್ರಜ ಜನ ಪರಮಾನಂದ ಕಿಶೋರ ಕಾಲೀಯ ನಟನಾನಂದ ಗಂಭೀರ ಕರುಣಾರಸಯುತ ಭಾವ ಶರೀರ ಧೀಂ ತತಾಂ ತಧೀಂ ತತಾಂ ತಥೈ ಧೀಂ ತದಾಂ ತಧೀಂ ತತಾಂ ತಥೈ ಹರಿಜಯ ವಿಜಯೀ ಭವನಂದ ಕುಮಾರ ವ್ರಜಜನ ಪರಮಾನಂದ ಕಿಶೋರ ಕಾಲೀಯ ನಟನಾನಂದ ಗಂಭೀರ ಕರುಣಾರಸಯುತ ಭಾವ ಶರೀರ ಮದ ಮಧುಕರ ಮಧುಪ ತರಲ ಸಮನಯನ ಕಮಲದಲ ಚಲನ ಮುನಿ ಹೃದಯ ಮಪಿಚೋರ ಚಾತುರಾದಯ ಕರ ಮುರಾದುರೇ ಕರ ಮದ ಮಧುಕರ ಮಧುಪ ತರಲ ಸಮನಯನ ಕಮಲದಲ ಚಲನ ಮುನಿ ಹೃದಯ ಮಪಿಚೋರ ಚಾತುರಾದಯ ಕರ ಮುರಾದುರೇ ಕರ ಮದ ಮಧುಕರ ಮಧುಪ ತರಲ ಸಮನಯನ ಕಮಲದಲ ಚಲನ ಮುನಿ ಹೃದಯ ಮಪಿಚೋರ ಚಾತುರಾದಯ ಕರ ಮುರಾದುರೇ ಕರ. ಧನ್ಯವಾದಗಳು ಅದಿತಿ ಭಟ್ಟಿಯವರಿಗೆ. ಸುಮಾರು 4 ವರ್ಷಗಳಿಂದ ನಮ್ಮ ಭರತನಾಟ್ಯ ಶಿಕ್ಷಕಿಯಾಗಿರುವಂತಹ ಡಾಕ್ಟರ್ ಶ್ರೀವಿದ್ಯಾ ಮುರಳೀಧರ್ ಅವರಿಂದ ಭರತನಾಟ್ಯವನ್ನು ಅಭ್ಯಾಸ ಮಾಡ್ತಾ ಇದ್ದಾಳೆ. ನಿಮ್ಮೆಲ್ಲರ ಆಶೀರ್ವಾದ ಆ ಮಗುವಿನ ಮೇಲೆ ಇರಲಿ ಎನ್ನುವಂಥ ಸದಾಶಯದೊಂದಿಗೆ ನಮ್ಮ ಇಂದಿನ ಈ ದಿನದ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಮುಂದಿನ ಗೀತೆಗಳ ಸಾಲುಗಳ ಕಡೆಗೆ ಬರ್ತಾ ಇದ್ದಾವೆ. ನನೊಂಜಿ ಒಂಜಿ ತುಳುತ ಬಾರಿ ಪೊರ್ಲುದ ಜಾನಪದ ಶೈಲಿದ ಗೀತೆದ ಒಟ್ಟುಗು ಕಾರ್ಯಕ್ರಮ ದುಂಬುಕುನ ಒಂದುಲ್ಲ. ಭರತ ಖಂಡದ ತೊಟ್ಟಿಲ್ಡು ಭಾರತಾಂಬೆನ ಮಟ್ಟಿಲ್ಡು ಪಚ್ಚೆ ಪಜ್ಜರ ಸಿರಿ ನಡುಟು ನೀಲ ಕಡಲ ಕರೆ ಬರಿತ ನಮ್ಮ ತುಳುವ ಜಾನಪದ ಸಂಸ್ಕೃತಿನ ತೋಚ್ಪವನಂಚಿನ ಬಾರಿ ಪೊರ್ಲುದ ಗೀತೆ ದೊಟ್ಟುಗು ನಮ್ಮ ಕಾರ್ಯಕ್ರಮ ದುಂಬುಕುನ ಒಂದುಲ್ಲ. ಡಾಕ್ಟರ್ SPB Balasubrahmanyam ಆರ್ನ ಸೊರಟು ಬತ್ತಿ ನಂಚಿನ ಇತ್ತೆ ನಮ್ಮ ತಂಡದ ನಾಯಕರಂಜಿನ ಗಾಯಕರಾಯನಂಚಿನ ಗಣೇಶ್ ಪೂಜಾರಿ ಆರ್ನ ಸೊರಟು ಕೇನಂಚಿನ ಬಾರಿ ಪೊರ್ಲುದ ಪದ ತುಳು ಜಾನಪದ ಶೈಲಿದ ಗೀತೆ. ಕಾತೊಂದುಲ್ಲದೆ ಯಾರು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾರು ಕಾತೊಂದುಲ್ಲದೆ ಕಣ್ಣದ ಕೊಡುಟು ಕುಸಲಿಡು ಗೊಬ್ಬುನ ಕುಪ್ಪುಲುದ ನಡುಟು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಣ್ಣದ ಕೊಡುಟು ಕುಸಲಿಡು ಗೊಬ್ಬುನ ಕುಪ್ಪುಲುದ ನಡುಟು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ. ನೀರುಡು ಮೊರಟೆಲು ಅರಟುನ ಅಮಸರ ತೂದು ಯಾನು ಕಾತೊಂದುಲ್ಲದೆ ತೂಡುದ ನೀರುಡು ಮೊರಟೆಲು ಅರಟುನ ಅಮಸರ ತೂದು ಯಾನು ಕಾತೊಂದುಲ್ಲದೆ ಕುಬಲಿಡು ಕುಲ್ಲದು ತುರೆಗೂರುಡು ನಲಿಪುನ ಕುಬಲಿಡು ಕುಲ್ಲದು ತುರೆಗೂರುಡು ನಲಿಪುನ ಇರಗಿಳಿ ನಡುಟು ಯಾನು ಕಾತೊಂದುಲ್ಲದೆ ಇರಗಿಳಿ ನಡುಟು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ. ಬಜಿಯುಡು ಕುದಲಿದ ಪುಜಟು ಪುದಕುಲೆ ನಡುಟು ಯಾನು ಕಾತೊಂದುಲ್ಲದೆ ಸಿಗಲಿನ ಪಜೀರುಡು ಕುದಲಿದ ಪುಜಟು ಪುದಕುಲೆ ನಡುಟು ಯಾನು ಕಾತೊಂದುಲ್ಲದೆ ಕುಂಟಲ ಪಾಡಿಡು ಕುತ್ತನು ಗಿಡತ್ತದು ಕುಂಟಲ ಪಾಡಿಡು ಕುದ್ಕನ್ ಗಿಡತ್ತದು ಕುರ್ಕಿಲ್ ಜಾರು ಯಾನು ಕಾತೊಂದುಲ್ಲದೆ ಕುರ್ಕಿಲ್ ಜಾರು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ. ಕಣ್ಣದ ಪುಡುಟು ಕುಸಲಿಡು ಗೊಬ್ಬುನ ಕುಪ್ಪುಲುದ ನಡುಟು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ. ಕಣ್ಣದ ಪುಡುಟು ಕುಸಲಿಡು ಗೊಬ್ಬುನ ಕುಪ್ಪುಲುದ ನಡುಟು ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ ಯಾನು ಕಾತೊಂದುಲ್ಲದೆ. Thank you. Thank you. ಅನ್ನಪ್ರಸಾದ ಬಾಕಿ ತನಗಲ್ದ ಎಮಲ್ದ ಪೋಲೆ ಅಪಕ ಅನ್ನಪ್ರಸಾದ ಸ್ವೀಕಾರ ಮಂತ್ರಗಳು ಮುಲ್ಪ ವೇದಿಕೆದ ಎದುರುಗು ಬಲೆ ನನಾತ್ ಪುರ್ಲದ ಖುಷಿ ಮೇಲೆಡಿಸಿದಕ್ಲ ಸಂಗೀತ ಕಾರ್ಯಕ್ರಮ ನಡಪೆರುಂಡು. ಸೊಲ್ಮೆಲು ಒಂಜಿ ಅಪೇಕ್ಷಿತ ಕೋರಿಕೆದ ಬೇಡಿಕೆದ ಪದನ ಕೇಂದ್ರ ಅಂಚಾದ ಆ ಪದನ ಕೊರ್ಪುನಂಚಿನ ಪ್ರಯತ್ನ ನಮ್ಮ ತಂಡದ ಪ್ರಪಂಚ ಆಶಯದ ಒಟ್ಟುಗು ಕಾರ್ಯಕ್ರಮದ ದುಂಬುದ ಪದ ಮಣ್ಣದ ಅದನ್ನ ಕುಂದಂದಿ ಲೆಕ್ಕ ನೀರದ ವರ್ಣ ಪಗರಂದಿ ಲೆಕ್ಕ ತೊಟ್ಟಿಲ್ದ ಸಂಕಲೆ ಕಡನಿಂದ ಲೆಕ್ಕ ನಮ್ಮ ಕುಡ್ಲ ತುಳುನಾಡನ್ನು ಕಾತೊಂದು ಬತ್ತಿನಂಚಿನ ಬಾರಿ ಪೊರ್ಲುದ ಶಕ್ತಿ ಆ ಒಂಜಿ ಪದನು ಈ ಒಂಜಿ ವೇದಿಕೆ ನಮ್ಮ ಗಣೇಶ್ ಪೂಜಾರಿ ಅನ್ನ ಸುರಟ್ಕೇನ್ಗ ಕೆಮ್ಮಲ್ಲಿತ ಬ್ರಹ್ಮ. ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವ ಬ್ರಹ್ಮ ತಪ್ಪು ಕಳೆದು ಕೊಲ್ಪು ಕೊರುಲ ಕುಲದೈವ ಬ್ರಹ್ಮ ಎಂಕ್ಲೆ ಕುಲದೈವ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವ ಬ್ರಹ್ಮ. ಎಂಕ್ಲು ಕತ್ತಲ ಕೋಡೆಡು ಉಲ್ಲ ಹೊರಸಾದಿ ತೋಜಾವು ಮೋಲ ಎಂಕ್ಲು ಕತ್ತಲ ಕೋಡೆಡು ಉಲ್ಲ ಹೊರಸಾದಿ ತೋಜಾವು ಮೋಲ ಕೊಲ್ಲು ಪಾತೆರ ಪಂಡಿದು ಬೆಂಡು ಮೂಲೆರು ಪಾಡ್ಯರು ದರ್ಶನ ಕೊರ್ಲಾಹೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡು ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡು ಸಂದಾದ ತಪ್ಪು ಮಲ್ತಿನ ಬಾಲೆನು ಮಾಪು ಮಲ್ಪೊಡು ಕುಲದೈವ ದರ್ಶನ ಕೊರ್ಲಾಹೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ಈ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತತ್ತದು ಬೈದ ಈ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತತ್ತದು ಬೈದ ಕೋಪಿ ಚೆನ್ನಯೇ ಸತ್ಯುಡು ನಡತಿ ಬಾಲೆಲು ಪಂದಾಂಡ ದರ್ಶನ ಕೊರ್ಲಾಹೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ತಪ್ಪು ಕಳೆದು ಕೊಲ್ಪು ಕೊರುಲ ಕುಲದೈವೋ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. Thank you, ಧನ್ಯವಾದ. ಸೊಲ್ಮೆಲು ಸಂಗೀತಕ್ಕೆ ಅದ್ಭುತವಾದ ಶಕ್ತಿ ಇದೆ ಇರುವಂತ ಮಾತಿದೆ. ಸಂಗೀತ ಅನ್ನುವಂಥದ್ದು ಸಕಲರನ್ನ ಒಲಿಸುತ್ತೆ, ಸಕಲರನ್ನ ತಣಿಸುತ್ತೆ, ಮನಸ್ಸಿನ ಹುಣ್ಣುಗಳನ್ನ ದೇಹದ ರುಜಿನಗಳನ್ನ ಮಾಯಿಸುವಂತ ಮಾಯದ ಗುಣ ಸಂಗೀತಕ್ಕೆ ಇದೆ ಎನ್ನುವಂತ ಮಾತಿದೆ. ಮೇಘಮಲಾರ ರಾಗವನ್ನು ಹೊಡೆದ್ರ ಮುಖಾಂತರ ತನ್ನಿಂತಾನಾಗೆ ಮಳೆಯನ್ನ ತರಿಸ್ತಾ ಇದ್ರು. ದೀಪಕ ರಾಗ ರಾಗವನ್ನು ಹೊಡೆದ್ರ ಮುಖೇನ ತನ್ನಿಂತಾನಾಗೆ ದೀಪವನ್ನ ಬೆಳಗಿಸ್ತಾ ಇದ್ರು. ಅಂತಹ ಶಕ್ತಿ ಸಂಗೀತಕ್ಕೆ ಇದೆ ಅಂತಾದಾಗ ಸರ್ವರ ಬಾಳಿನಲ್ಲಿ ಒಂದಿಷ್ಟು ಖುಷಿ, ಸಂತೋಷ, ಆನಂದ, ಸಂತಸವನ್ನು ಕೊಡುವಂತಹ ಪ್ರಯತ್ನವನ್ನ ಸಂಗೀತಗಳು ಮಾಡ್ತದೆ ಅನ್ನುವಂತಹ ಮಾತುಗಳನ್ನು ಹೇಳ್ತಾ ಸಂಗೀತದ ಆಳ, ಸಂಗೀತದ ಎತ್ತರ, ಸಂಗೀತದ ಬೋರ್ಗರಿತರ, ಸಂಗೀತದಲ್ಲಿರ್ತಕ್ಕಂಥ ಸಾಲುಗಳು, ಸಂಗೀತದಿಂದ ಸಂದೇಶ ಹಾಗೂ ಸಂಗೀತದ ಸಾಹಿತ್ಯಗಳು ಹಲವಾರು ಜನರನ್ನ ಹಲವಾರು ವಿಧದಲ್ಲಿ ಹಲವಾರು ರೀತಿಯಲ್ಲಿ ಆಕರ್ಷಿಸಿದೆ ಅನ್ನುವಂಥ ಮಾತಿದೆ. ಹೀಗೆ ಅಂತಹ ಒಂದು ಒಳ್ಳೆಯ ಗೀತೆಯನ್ನ ಗಣೇಶ್ ಅವರು ಕೊಟ್ಟಿದ್ದಾರೆ. ಕಾರ್ಯಕ್ರಮದ ಮುಂದಿನ ಗೀತೆಗಳ ಸಾಲು ಬಾರಿ ಸುಂದರವಾಗಿರುವಂತಹ ಮತ್ತೊಂದು ಗೀತೆ. ಅದಕ್ಕೂ ಮೊದಲು ಒಮ್ಮೆ ಗುರುಗಳು ತಮ್ಮ ಶಿಷ್ಯಂದರಿಗೆ ಕೇಳ್ತಾರಂತೆ, ಇಡೀ ಲೋಕದಲ್ಲಿ ತುಂಬಾ ಪವಿತ್ರವಾಗಿರುವಂಥ ಪುಣ್ಯಕ್ಷೇತ್ರ ಯಾವುದು ಅಂತೇಳಿ. ಒಬ್ಬೊಬ್ಬರು ಶಿಷ್ಯರು ಒಂದೊಂದು ಉತ್ತರವನ್ನು ಕೊಡ್ತಾರೆ. ಒಬ್ಬರು ಕಾಶಿ ಅಂತಾರೆ, ವಾರಣಾಸಿ ಅಂತಾರೆ, ಮಥುರಾ ಅಂತಾರೆ, ಹರಿದ್ವಾರ ಅಂತಾರೆ, ಧರ್ಮಸ್ಥಳ ಅಂತಾರೆ, ಕದಿರೆ ಅಂತಾರೆ, ಕುದ್ರೋಳಿ ಅಂತಾರೆ. ಹೀಗೆ ಒಬ್ಬೊಬ್ಬ ಶಿಷ್ಯರು ಒಂದೊಂದು ಉತ್ತರವನ್ನು ಕೊಟ್ಟಾಗ ಆ ಎಲ್ಲ ಉತ್ತರಗಳಿಗೆ ಪೂರಕವಾಗಿ ಗುರುಗಳು ಹೇಳ್ತಾರಂತೆ, ಇವೆಲ್ಲವುಗಳು ಕೂಡ ಪವಿತ್ರವಾದ ತೀರ್ಥಕ್ಷೇತ್ರಗಳು ಹೌದು, ಆದರೆ ಇವೆಲ್ಲವುಗಳಿಗಿಂತ ಮಿಗಿಲಾದಂತಹ ತೀರ್ಥಕ್ಷೇತ್ರ ಒಂದಿದೆ. ಅದು ಯಾವುದು ಅಂತ ಹೇಳಿದ್ರೆ ಅದು ಅಮ್ಮನ ಮಡಿಲು. ಪ್ರಭು ಶ್ರೀರಾಮಚಂದ್ರನ ತತ್ವ ಆದರ್ಶಗಳನ್ನು ನಾವು ಪಾಲಿಸ್ತೇವೆ, ಪ್ರಭು ಶ್ರೀರಾಮಚಂದ್ರನ ಪಾದ ಕಮಲಗಳಿಗೆ ನಾವು ನಮಸ್ಕರಿಸ್ತೇವೆ ಅಂತ. ಆದರೆ ಪ್ರಭು ಶ್ರೀರಾಮಚಂದ್ರ ಮಾತ್ರ ನಮಸ್ಕರಿಸುವಂಥದ್ದು ಅವನ ತಾಯಿಯಾಗಿರುವಂತಹ ಕೌಸಲ್ಯಗೆ. ಪ್ರಭು ಶ್ರೀರಾಮ, ಪ್ರಭು ಶ್ರೀಕೃಷ್ಣ ಪರಮಾತ್ಮನ ಗಾನವನ್ನು ನಾವು ಮಾಡ್ತೇವೆ, ಭಜಿಸ್ತೇವೆ, ಜಪಿಸ್ತೇವೆ, ನೆನೆಸ್ತೇವೆ ಅಂತ. ಆದರೆ ಪ್ರಭು ಶ್ರೀರಾಮ ಕೃಷ್ಣ ಪ್ರಭು ಶ್ರೀಕೃಷ್ಣ ಪರಮಾತ್ಮನ ಪಾದಗಳಿಗೆ ನಾವು ನಮಸ್ಕರಿಸ್ತೇವೆ ಅಂತ. ಆದರೆ ಪ್ರಭು ಶ್ರೀಕೃಷ್ಣ ಪರಮಾತ್ಮ ಮಾತ್ರ ನಮಸ್ಕರಿಸುವಂಥದ್ದು ಅವನ ತಾಯಿಯಾಗಿರುವಂಥ ಯಶೋದೆ ದೇವಕಿಯರಿಗೆ. ಹಾಗಾಗಿ ದೇವಾನು ದೇವತೆಗಳು ಕೂಡ ಅವನ ತಾಯಂದರಿಗೆ ನಮಸ್ಕರಿಸ್ತಾರ ಅಂತ. ಆದರೆ ಇಡೀ ಜಗತ್ತಿನಲ್ಲಿ ಆ ತಾಯಿಗಿಂತ ಶ್ರೇಷ್ಠವಾದಂಥ ಶಕ್ತಿ ಒಂದಿಲ್ಲ, ಆ ತಾಯಿಗಿಂತ ಪುಣ್ಯಕರವಾಗಿರುವಂಥ ಪವಿತ್ರ ಕ್ಷೇತ್ರ ಒಂದಿಲ್ಲ ಎನ್ನುವಂಥ ಮಾತುಗಳನ್ನು ನೆನಪು ಮಾಡಿಕೊಳ್ಳುತ್ತಾ, ನವಮಾಸ ಗರ್ಭದಲ್ಲಿ ಇರಿಸಿಕೊಂಡು ಭಾರವನ್ನು ಸಹಿಸಿ ರಕ್ತ ಮಾಂಸಾದಿಗಳನ್ನು ತುಂಬಿ ಜೀವ ಜಗತ್ತಿಗೆ ಒಂದು ಅದ್ಭುತವಾದ ಸೃಷ್ಟಿಯನ್ನು ಕೊಟ್ಟಿರುವಂಥ ಸೃಷ್ಟಿ ದೇವತೆ ಅಂತ ಹೇಳಿದರೆ ನಾವು ತಾಯಿ ಅಂತ ಕರಿತೇವೆ. ತಾಯಿಯನ್ನು ಕೂಡ ಕರೆಯುವಾಗ ನಾವು ಅಮ್ಮ ಅನ್ನುವಂಥ ಪದಗಳ ಮುಖಾಂತರ ಕರಿತೀವಿ. ಹಾಗಾಗಿ ಇಡೀ ಜಗತ್ತಿನಲ್ಲಿ ಆ ತಾಯಿಗಿಂತ ಪವಿತ್ರವಾಗಿರುವಂಥ ತೀರ್ಥಕ್ಷೇತ್ರ ಮತ್ತೊಂದಿಲ್ಲ ಎನ್ನುವಂತಹ ಆಶಯದೊಂದಿಗೆ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ, ಕಾಪಿಕಾಡು, ಗಾಂಧಿನಗರ, ಉಳ್ಳಾಲ ಇಲ್ಲಿ ನಡೆಯುವಂತಹ ಈ ಒಂದು ಭಕ್ತಿ ಸಂಗೀತ ಕಾರ್ಯಕ್ರಮವನ್ನು ಮುಂದುವರಿಸುತ್ತಾ ಇದೀಗ ಮುಂದಕ್ಕೆ ತಾಯಿ ಕಲಾಮಾತೆ ಸರಸ್ವತಿಯನ್ನ, ಶಾರದಾ ಮಾತೆಯನ್ನ ಸ್ತುತಿಸುವಂತಹ ಭಕ್ತಿಪೂರ್ವಕ ಭಕ್ತಿಗೀತೆಯೊಂದಿಗೆ ನಮ್ಮ ಗಣೇಶ್ ಪೂಜಾರಿ ಅರ್ಪಿಸಿರುವಂತಹ ಖುಷಿ ಮೆಲೋಡಿ ಸಂಗೀತ ಕಾರ್ಯಕ್ರಮ ಮುಂದುವರಿಸ್ತಾ ಇದ್ದಾರೆ. ವೇದಿಕೆಯಲ್ಲಿ ನಮ್ಮ ತಂಡದ ಖ್ಯಾತ ಗಾಯಕಿ ಶರಣ್ಯ ಕಾರಂತ್ ಅವರ ಧ್ವನಿಗೆ ಕೇಳೋಣ ಮುಂದಕ್ಕೆ ಶಾರದಾ ಮಾತೆಯನ್ನ ಸ್ತುತಿಸುವಂತಹ ಭಕ್ತಿಗೀತೆ. ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ. ಮನುಷ್ಯನ ಜೀವನ ಬೆಟ್ಟದ ಅಡಿಯಲ್ಲಿರ್ತಕ್ಕಂಥ ಹುಲ್ಲಾಗಬೇಕಂತೆ, ಕಷ್ಟ ಅಂತ ಬಂದಾಗ ಕಲ್ಲಾಗಿ ಇರಬೇಕಂತೆ, ದೀನ ದಲಿತರ ಪಾಲಿಗೆ ಬೆಲ್ಲ ಸಕ್ಕರೆಯಾಗಿರ್ಬೇಕಂತೆ, ಒಟ್ಟಾರೆಯಾಗಿ ಎಲ್ಲರೊಳು ಒಂದಾಗಿ ಇರಬೇಕಂತೆ. ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು, ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿ ಸುರಿಯೇ, ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಎಲ್ಲರೊಳು ಒಂದಾಗು ಮಂಕುತಿಮ್ಮ ಎನ್ನುವಂಥ ಮಂಕುತಿಮ್ಮನ ಕಗ್ಗವನ್ನ ನೆನಪು ಮಾಡಿಕೊಳ್ಳುತ್ತಾ ನಮ್ಮ ಮನುಷ್ಯ ಜನ್ಮ ಅನ್ನುವಂಥದ್ದು ತುಂಬಾ ಶ್ರೇಷ್ಠ ಅನ್ನುವಂಥ ಮಾತಿದೆ. ಹಾಗಾಗಿ ಒಂದು ದಾಸರು ಹೇಳಿರುವಂತಹ ಮಾತು, ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಎನ್ನುವಂಥ ಮಾತಿದೆ. ಅಂದ್ರೆ ಈ ಮನುಷ್ಯ ಎನ್ನುವಂಥ ಜನ್ಮ ಬರಬೇಕು ಅಂತ ಹೇಳಿದ್ರೆ 84 ಲಕ್ಷ ಜೀವರಾಶಿಯನ್ನ ದಾಟಿ ಮನುಷ್ಯ ಎನ್ನುವಂಥ ಜನ್ಮ ಬಂದಿದೆ ಅಂತೆ. ಇದು ವೈಜ್ಞಾನಿಕವಾಗಿ ಕೂಡ ದೃಢೀಕರಣ ಆಗಿರುವಂಥ ಸಂಖ್ಯೆ ಎನ್ನುವಂಥ ಮಾತಿದೆ. ಅಂದ್ರೆ ಜಲಜ ನವಲಕ್ಷಾಣಿ ಜಲಜ ನವಲಕ್ಷಾಣಿ ಸ್ಥಾವರ ಲಕ್ಷ ವಿಂಶತಿ ಕೂರ್ಮಯೋ ರುದ್ರ ಸಂಖ್ಯಾ ಯಹ ಪಕ್ಷಿನಾಮ ದಶಲಕ್ಷಾನಾಮ ಪಕ್ಷಿನಾಮ ದಶಲಕ್ಷನಾಮ ಎನ್ನುವಂಥ ಸಂಖ್ಯೆ ಹೇಗೆ ಅಂತ ಹೇಳಿದ್ರೆ, ನೀರಿನಲ್ಲಿ ವಾಸಿಸುವಂತ 9 ಲಕ್ಷ ಜೀವಿಗಳಿದೆ ಅಂತೆ, ಗಿಡ ಮರಗಳ ರೂಪದಲ್ಲಿ 20 ಲಕ್ಷ ಜೀವಿಗಳಿದೆ ಅಂತೆ, ಅದೇ ರೀತಿಯಲ್ಲಿ 30 ಲಕ್ಷ ಜೀವಿಗಳು ಪ್ರಾಣಿಗಳ ರೂಪದಲ್ಲಿದೆ ಅಂತೆ, 10 ಲಕ್ಷ ಜೀವಿಗಳು ಪಕ್ಷಿಗಳ ರೂಪದಲ್ಲಿದೆ ಅಂತೆ, ಮತ್ತೆ ಕೊನೆಯ ಚತುರ ಲಕ್ಷಾಣಿ ಮಾನವ ಅಂತ ಹೇಳಿದ್ರೆ 4 ಲಕ್ಷ ಜೀವಿಗಳು ಮಾನವ ಸಜೀವ ಜಾತಿಯ ಯೋನಿಗಳಲ್ಲಿ ಎನ್ನುವಂಥ ಅಂಕೆ ಸಂಖ್ಯೆ ಇದೆ. ಅಂದ್ರೆ 4 ಲಕ್ಷಗಳಲ್ಲೂ ಕೂಡ ಮೊದಲಿಗೆ ದೇವತೆಯರು, ನಂತರ ರಾಕ್ಷಸ, ಮೂರನೇದಾಗಿ ದೈತ್ಯ, ನಾಲ್ಕನೆಯದಾಗಿ ಗಂಧರ್ವ, ಐದನೆಯದಾಗಿ ಕಿಂಕರ, ಆರನೇದಾಗಿ ಚಿತ್ತ, ಏಳನೇದಾಗಿ ಚರಣ, ಎಂಟನೆಯದಾಗಿ ಯಕ್ಷ, ಕೊನೆಯದಾಗಿ ಸಾಧಾರಣ ಮಾನವ ರೂಪದ ನಾವು ಅಂತೆ. ಹಾಗಾಗಿ 84 ಲಕ್ಷ ಜೀವರಾಶಿಯನ್ನ ದಾಟಿ ಈ ಮನುಷ್ಯ ಎನ್ನುವಂಥ ಜೀವ ಮನುಷ್ಯನಿಗೆ ಬಂದಿದೆ ಎನ್ನುವಂಥ ಮಾತಿದೆ. ಅಂತಹ ಮನುಷ್ಯ ಜನ್ಮವನ್ನು ಪಡೆದಿರತಕ್ಕಂಥ ನಾವೆಲ್ಲರೂ ಕೂಡ ಶ್ರೇಷ್ಠರು ಎನ್ನುವಂಥ ಮಾತುಗಳನ್ನು ನೆನಪು ಮಾಡಿಕೊಂಡು ಮುಂದಿನ ಹಾಡು ವಿದ್ಯಾಭೂಷಣ್ ಅವರು ಹಾಡಿರುವಂತಹ ಶ್ರೀಕೃಷ್ಣ ಪರಮಾತ್ಮನನ್ನು ಸ್ತುತಿಸುವಂತಹ ಕಳ್ಳಕೃಷ್ಣ ಗೋಪಿಕೃಷ್ಣ ಮುದ್ದು ಕೃಷ್ಣನನ್ನ ಸ್ತುತಿಸುವಂತಹ ಒಂದು ಅತ್ಯದ್ಭುತ ಹಾಡಿನೊಂದಿಗೆ ಖುಷಿ ಮೆಲೋಡಿ ಸಂಗೀತ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದಾವೆ. ವೇದಿಕೆಯಲ್ಲಿ ನಮ್ಮ ತಂಡದ ನಾಯಕರು ಗಾಯಕರು ಶ್ರೀಯುತ ಗಣೇಶ್ ಪೂಜಾರಿ ಅವರ ಧ್ವನಿಯಲ್ಲಿ ಕೇಳೋಣ ವಿದ್ಯಾಭೂಷಣ್ ಅವರಿಂದ ಅವರ ಒಂದು ವಿಶೇಷವಾಗಿರುವಂತಹ ಹಾಡು ಗಣೇಶ್ ಪೂಜಾರಿ ಅವರ ಧ್ವನಿಯಲ್ಲಿ. ರಂಗನು ತುಯನದೇ ಕೋಲಾಂಡಲ ಕೃಷ್ಣನು ತುಯನದೇ ರಂಗನು ತೂಯನದೇ ಕೋಲಾಂಡಲ ಕೃಷ್ಣನು ತುಯನದೇ ರಂಗನು ತೂಯನದೇ ಕೋಲಾಂಡಲ ಕೃಷ್ಣನು ತುಯನದೇ. ಯಮುನೆದ ಕರೆ ಬರಿ ಮೇಪದೆ ರುಟ್ಟುಗು ಆಟೋ ಕೂಟೋಡುಳ್ಳೇನೋ ಓ ಯಮುನೆದ ಕರೆ ಬರಿ ಮೇಪದೆ ರುಟ್ಟುಗು ಆಟೋ ಕೂಟೋಡುಳ್ಳೇನೋ ಓ ಮರೋ ಬರ್ತು ಕುಲ್ಲೊಂದು ಪುರಲನು ಉರಿತೊಂದು ಮರೋ ಬರ್ತು ಕುಲ್ಲೊಂದು ಪುರಲನು ಉರಿತೊಂದು ಮರ್ಲು ಮಂತೊಂದುಳ್ಳೇನೋ ಓಲಾಂಡಲ ರಂಗನು ತುಯನದೇ ಓಲಾಂಡಲ ಕೃಷ್ಣನು ತುಯನದೇ. ಪೇರುಕೋ ಜಪ್ಪು ಪೊಳ್ಳೈ ಮಾರುನ ಪುಳ್ಳೆಡ ಸುಂಕೋ ಸುಲಿಗೆ ಮಲ್ತೇನೋ ಓ ಪೇರುಕೋ ಜಪ್ಪು ಪೊಳ್ಳೈ ಮಾರುನ ಪೊಳ್ಳೆಡ ಸುಂಕೋ ಸುಲಿಗೆ ಮಲ್ತೇನೋ ಓ ಮಾಯದರ ರಕ್ಕಸೆರೆ ಗೊಬ್ಬುಗು ಸಂಚಕಾರೋ ಕೊರ್ಪುನೆ ಟುಳ್ಳೇರೋ ಕೋಲಾಡಲ ರಂಗನ ತುಯನದೇ ಕೋಲಾಡಲ ಕೃಷ್ಣನ ತುಯನದೇ. ವರಪನಯನ ನಮ್ಮ ನಂದ ಗೋಕುಲ ನಿಧಿ ಓಲುಲ್ಲೆ ಬೇಗಪ್ಪನ ಆ ಒರುಪನಯನ ನಮ್ಮ ನಂದ ಗೋಕುಲ ನಿಧಿ ಓಲುಲ್ಲೆ ಬೇಗಪ್ಪನ ಆ ಅಂಚಿಂಚಿ ನಾಡುದು ಕಾದು ಪೆಚಾಡುದು ಅಂಚಿಂಚಿ ನಾಡುದು ಕಾದು ಪೆಚಾಡುದು ಬೇಜಾಡು ಆಯೇಯಾನ ಓಲಾಡಲ ರಂಗನ ತುಯನದೇ ಓಲಾಡಲ ಕೃಷ್ಣನ ತುಯನದೇ. ಗಮ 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 ಸುನ ಹೂಮಾಲೆ ನಾಚಿದು ಕಂಟೆಳ್ಳು ಸಿಂಗರಿದು ಆ ಗಮ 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 ಸುನ ಹೂಮಾಲೆ ನಾಚಿದು ಕಂಟೆಳ್ಳು ಸಿಂಗರಿದು ಆ ಆ ಪುಣ್ಯ ಮೋಗೆದ ಕಮ್ಮೆ ನೋಡೋ. ಮುಂಡೇಶ್ವರಿ ಕ್ಷೇತ್ರದ ಅಧ್ಯಕ್ಷರುಗಳಿಗೆ, ಎಲ್ಲ ಪದಾಧಿಕಾರಿಗಳಿಗೆ ಹಾಗೂ ಸಮಿತಿಯ ಸರ್ವ ಸದಸ್ಯರಿಗೂ ಕೂಡ ಅನಂತ ಅನಂತ ವಂದನೆಗಳನ್ನ ಸಲ್ಲಿಸಿಕೊಳ್ಳುತ್ತಾ, ಸಾಧ್ಯ ಆದರೆ ಯಾರ್ದಾದ್ರೂ ಕೈಯೆಲ್ಲ ಫ್ರೀ ಇದೆ ಒಮ್ಮೆ ಜೋರಾಗಿ ಚಪ್ಪಾಳೆಯನ್ನ ಇಲ್ಲಿಯವರೆಗೆ ಕೊಡಬೇಕೆನ್ನುವಂಥ ಆಶಯದೊಂದಿಗೆ ಒಂದು ಕಾರ್ಯಕ್ರಮ ಸಾಂಗವಾಗಿ, ಸರಾಗವಾಗಿ, ಯಶಸ್ವಿಯಾಗಿ, ಸರಿಯಾಗಿ ನೆರವೇರಬೇಕು ಅಂತ ಹೇಳಿದ್ರೆ ಖಂಡಿತವಾಗಲೂ ಕೂಡ ನಮಗೆ ಒಂದು ಒಳ್ಳೆಯ ಧ್ವನಿವರ್ಧಕದ ವ್ಯವಸ್ಥೆ ಬೇಕು. ನಾನು ಮಾತಾಡುವಂಥ ಮಾತು ಅದರಲ್ಲಿ ಇರತಕ್ಕಂಥ ಎಲ್ಲ ಕೊಳಕನ್ನು ತೆಗೆದು ಒಂದಿಷ್ಟು ಹೊಳಪನ್ನು ಕೊಡುವಂಥ ಪ್ರಯತ್ನವನ್ನು ಮಾಡಿರುವವರ ಜೊತೆಗೆ ನಮ್ಮ ಗಾಯಕರು ಹಾಗೂ ಗಾಯಕರು ಹಾಡುವಂಥ ಹಾಡು ತಮ್ಮ ಮನಸ್ಸಿಗೆ ಇನ್ನಷ್ಟು ಇಂಪಾಗಿ, ತಂಪಾಗಿ, ಸರಿಯಾಗಿ ಕೇಳಬೇಕು ಅಂತ ಹೇಳಿದ್ರೆ ಅದರ ಹಿಂದೆ ಇರುವಂಥ ಶ್ರೀ ಕಟಿಲೇಶ್ವರಿ ಸೌಂಡ್ಸ್, ಕುಂಜತ್ ಬೈಲ್, ಕಾವೂರು, ಸರಿಯಾ? ಎಸ್, ಅವರಿಗೆ ಧನ್ಯವಾದಗಳನ್ನು ಅರ್ಪಿಸಿಕೊಳ್ತಾ ಇದ್ದೇನೆ. ಅವರಿಗೆ ಕೂಡ ಸಾಧ್ಯ ಇದ್ರೆ ಒಮ್ಮೆ ಜೋರಾಗಿ ಚಪ್ಪಾಳೆ ಕೊಡಬಹುದಾ? ಇವತ್ತು ನಾವು ಇಂದು ಈ ಒಂದು ಕ್ಷೇತ್ರದಲ್ಲಿ ನಾವು ಕಾರ್ಯಕ್ರಮವನ್ನು ಕೊಡ್ತಾ ಇದ್ದೀವಿ, ತಾವು ಕಾರ್ಯಕ್ರಮವನ್ನು ನೋಡ್ತಾ ಇದ್ದೀರಿ ಅಂತ ಹೇಳಿದರೆ ನಾವು ಎರಡು ಕಣ್ಣಿನಿಂದ ಕಾರ್ಯಕ್ರಮವನ್ನು ನೋಡ್ತಾ ಇದ್ವಿ. ಆ ಎರಡು ಕಣ್ಣುಗಳು ಲಕ್ಷಾಂತರ ಕೋಟಿ ಕೋಟಿ ಕಣ್ಣುಗಳನ್ನು ನೋಡಬೇಕು ಅಂತ ಹೇಳಿದರೆ ಅದಕ್ಕೆ ಇರುವಂಥ ಒಂದೇ ಒಂದು ಸಾಕ್ಷಿ ಅದು ಮಾಧ್ಯಮದ ಮುಖಾಂತರ ಈ ಕಾರ್ಯಕ್ರಮದ ನೇರ ಪ್ರಸಾರವನ್ನು ಮಾಡುತ್ತಿರುವಂಥ ಹೊಸ ಕುರಲ್ ಮಾಧ್ಯಮದ ಸಿಬ್ಬಂದಿಗಳಿಗೆ ಕೂಡ ನಾನು ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಸಾಧ್ಯ ಆದರೆ ಎಸ್ ಅವರಿಗೆ ಕೂಡ ಚಪ್ಪಾಳೆಯ ಆಶೀರ್ವಾದದ ಜೊತೆಗೆ ಕಲಾಭಿಮಾನಿಗಳು ಪ್ರತಿಯೊಂದು ಚಪ್ಪಾಳೆ ಕೊಟ್ಟಾಗಲೂ ಕೂಡ ಕಲಾವಿದ ಮತ್ತೆ ಮತ್ತೆ ಹುಡ್ತಾನೆನ್ನುವಂಥ ಮಾತಿದೆ, ಪುನರ್ಜನ್ಮ ಅಂತ ಅದು ಅವನಿಗೆ. ಹಾಗಾಗಿ ನೀವು ಯಾವಾಗ ಚಪ್ಪಾಳೆ ಕೊಡ್ತೀರಿ ಆ ಚಪ್ಪಾಳೆ ಸದ್ದು ಇದೆಯಲ್ಲ ನಮ್ಮ ಕಿವಿಗಳನ್ನು ತಲುಪಿ ನಮ್ಮ ನರನಾಡಿಗಳಲ್ಲಿ ಹರಿದು ರಕ್ತದ ಕಣ ಕಣಗಳನ್ನು ಸೇರಿದಾಗ ಮತ್ತೆ ನಾವು ಮನೆಗೆ ಹೋಗೋ ನಮಗೆ ತುಂಬ ಸಂತೋಷ ಆಗ್ತದೆ. ಶೇ ನಮ್ಮ ಉಳ್ಳಲದಾಗ್ಲು ಭಯಂಕರ ಸ್ಟ್ರಾಂಗ್ ಇತ್ತೀರ ಮನೆ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ, ಎಂಗ್ಲಿ ಆಶೀರ್ವಾದ ಮಾಡ್ತೀರ ನಂಚಿನ ಒಂಜಿ ಆಶೆದ ಭಾವನೆ ಎಂಕ್ಲಿಗೆ ಒಪ್ಪುಡು ಅಂಚಿತ್ತಿನ ಸಾಕ ನಿಕ್ಲು ಕೊರಿಯರ್ ಐಕ ಬೋಡಾದ ಸೊಲ್ಮೆನು ಸಂದ ಒಂದು ಕಾರ್ಯಕ್ರಮದ ತುಂಬುದ ಪದ. ಓಕೆ, ನಿಕ್ಲಿ ಮಾತಿರ್ಲ ಪರಿಚಯ ಇತ್ತಿನಾರು ಅಂದಪ್ಪ ಸತ್ಯ ಗಿರೀಶ್ ಕುಮಾರ್ ಆರ್ ನಮ್ಮ ಮುಲ್ಪದ ಆಯ್ತಾ ಮುಕ್ತೇಶ್ವರರು ಮುಖ್ಯಸ್ಥರು. ಸೊ ಅಂಚಾದ ಅಕ್ಲೆನ ವೇದಿಕೆಟ್ ಎಂಕ್ಲೆಗ್ಲ ಒಂಜಿ ಕಾರ್ಯಕ್ರಮ ಕೊರ್ರೆ ಅವಕಾಶ ಇತ್ತೆ ಆರ್ನ ಪದನಕ್ಕೆ ಎನ್ನೊಂಜಿನ ಅವಕಾಶ ಎಂಕ್ಲೆಗೆ ಅಂಚಾದ ಆರೇನು ಎದುಕೊನೊಂದಿಲ್ಲ ಸರ್. Thank you. ಮೂಡೊಂದುಂಡೆ ಏಳೂರ್ದ ಗ್ರಾಮಡು ಬುಳ್ಳಿ ಬೊಲ್ಪು ಮೂಡೊಂದುಂಡೆ ಏಳೂರ್ದ ಗ್ರಾಮಡು ಬಂಗಾದ ಸಿಂಗಾದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗಡುಯೇ ಬುಳ್ಳಿ ಬೊಲ್ಪು ಮೂಡೊಂದುಂಡೆ ಏಳೂರ್ದ ಗ್ರಾಮಡುಯೇ ಬಂಗಾರದ ಸಿಂಗಾದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗಡುಯೇ ಬೊಳ್ಳಿ ಬೊಲ್ಪು ಮೂಡೊಂದುಂಡೆ. निरकरता भूमिर तारे बारे बुलेद महादेविना बुलपुये कनसड़ मनसड़ महादेविना बुलपुये निरकरता भूमिर तारे बारे बुलेद महादेविना बुलपुये ದಿನಸ ತೆನಸ ದಲ್ಪ ಕನಸುಡು ಮನಸ್ಸು ಮಾದೇವಿನ ಬುಲ್ಬುಯೇ ಮಾರ್ಯಮ್ಮನ ಬುಲ್ಬುಯೇ ಮಹಾಲಕ್ಷ್ಮಿನ ಬುಲ್ಬುಯೇ ಮಾರ್ಯಮ್ಮನ ಬುಲ್ಬುಯೇ ಮಹಾಲಕ್ಷ್ಮಿನ ಬುಲ್ಬುಯೇ ಬುಳ್ಳಿ ಬುಲ್ಬು ಮೂಡುಂಡುಂಡೆ ಏಳೂತ ಗ್ರಾಮೊಡುಯೇ ಬಂಗಾದ ಸಿಂಗಾದ ಸರಪಾಡಿ ಮಾದೇ ನೆಲೆಯಾದಿ ಜಾಗಿಡುಯೇ ಬುಳ್ಳಿ ಬುಲ್ಬು ಮೂಡುಂಡುಂಡೆ. ಬರವು ಸರವು ದಲ್ಪ ಧ್ಯಾನೋಡು ಜ್ಞಾನೋಡು ಮಹಾದೇವಿನ ಬುಲ್ಬುಯೇ ನಿಲದಾಂತಿ ಕಡಲಿಡು ಓಡೋಟ ಓಡಿಡು ಮಹಾದೇವಿನ ಬುಲ್ಬುಯೇ ಜ್ಞಾನೋಡು ಜ್ಞಾನೋಡು ಮಹಾದೇವಿನ ಬುಲ್ಬುಯೇ ನಿಲದಾಂತಿ ಕಡಲಿಡು ಓಡೋಟ ವೈಲಿಡು ಮಾದೇವಿನ ಬುಲ್ಬುಯೇ ಮಾರ್ಯಮ್ಮನ ಬುಲ್ಬುಯೇ ಮಹಾಲಕ್ಷ್ಮಿನ ಬುಲ್ಬುಯೇ ಮಾರ್ಯಮ್ಮನ ಬುಲ್ಬುಯೇ ಮಹಾಲಕ್ಷ್ಮಿನ ಬುಲ್ಬುಯೇ ಬುಳ್ಳಿ ಬುಲ್ಬು ಮೂಡೊಂದುಂಡೆ ಏಳೂತ ಗ್ರಾಮೊಡುಯೇ ಬಂಗಾತ ಸಿಂಗಾತ ಸರಪಾಡಿ ಮಾದೇ ನೆಲೆಯಾದಿ ಕಾಗಿಡುಯೇ ಬುಳ್ಳಿ ಬುಲ್ಬು ಮೂಡೊಂದುಂಡೆ ಏಳೂತ ಗ್ರಾಮೊಡುಯೇ ಬಂಗಾತ ಸಿಂಗಾತ ಸರಪಾಡಿ ಮಾದೇ ನೆಲೆಯಾದಿ ಜಾಗಿಡುಯೇ ಬುಳ್ಳಿ ಬುಲ್ಬು ಮೂಡೊಂದುಂಡೆ. Thank you. Hello. ಅಜ್ಞಾನ ಪನ್ಪುನಂಚಿನ ಅಂಧಕಾರದ ಕತ್ತಲು ಕರಗದು ಬೊಳ್ಪು ಒಳಗಡು ಪನ್ಪುನಂಚಿನ ಆಶಯವನ್ನು ಎಂದು ಬಾರಿ ಶೋಕದ ಪದನ ಕೊರನಂಚಿನ ಹಿರಿಯರು ಐನಂಚಿನ ಶ್ರೀಯುತ ಗಿರೀಶ್ ಕುಮಾರ್ ಅರೆಗೆ ಸೊಲ್ಮೆನ ಸಂದ ಒಂದಲ್ಲ sir. Thank you so much. ಚಾಮುಂಡೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಉಚ್ಚಯದ ರಡ್ಡನ ದಿನತ ಇನ್ನಿತ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಇದು ಪೊರ್ಲುಡು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗಾದ ಖುಷಿ ಮೆಲೋಡಿಸಿದಕ್ಲ ನಮ್ಮ ಆತ್ಮೀಯರ ಗಣೇಶ್ ಪೂಜಾರಿ ಮೇರಿನ ನಾಯಕತ್ವಡು ಬಾರಿ ಪೊರ್ಲುದ ಸಂಗೀತ ರಸಮಂಜರಿ ಭಕ್ತಿಗೀತೆ ಸಂಗೀತ ರಸಮಂಜರಿ ಬಾರ್ಲಿ ಪೊರ್ಲುಡು ನಡತದ್ರು ಖಂಡಿತವಾದ ನಿಕ್ಲಿಗೆ ಸೋಲೈತದ ಸೊಲ್ಮೇಲಿನ ಸಂದೈತ ಬಂದದ್ದು ಅಗ್ಲಿಗೆ ಗೌರವದ ಶಾಲು ಸ್ಮರಣಿಕೆ ಕೊರ್ಪುನಂಚಿನ ಮಾನಾದಿಗೆ ಮಲ್ಪನಂಚಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಪ್ರಕಾಶ್ ಸಿಂಪೋನಿ ದಯಮಲ್ತದ ಚಾವಡಿಗೆ ಬರಡು ಪಂಡದಕ್ಕೆ ಏನಲ್ಲ ಅದೇ ರೀತಿ ಭಾಸ್ಕರ್ ತೊಕ್ಕೋಟು ದಯಮಲ್ತದವರ ಇರು ಮಿತ್ತೋರ್ಮೆದ ಚಾವಡಿಗೆ ಬರಡು ಅದೇ ರೀತಿ ಶ್ರೀಮತಿ ಸೌಮ್ಯ ದಿನೇಶ್ ಭಟ್ ಇರು ಚಾವಡಿಗೆ ಬರಡು ಬಂಡದ ಪ್ರೀತಿಪೂರ್ವಕದ ಭಿನ್ನ ಅದೇ ರೀತಿ ಸತೀಶ್ ದೀಪಂ ನಮ್ಮಲ್ತದ ಮಿತ್ತೋರ್ಮದ ಚಾವಡಿಗೆ ಬರಡು ಬಂಡದ ಪ್ರೀತಿಪೂರ್ವಕದ ಭಿನ್ನ ಅನ್ನುವಂಥದ್ದಲ್ಲ ಮೊದಲೇ ಏನಿತ ಈ ಕಾರ್ಯಕ್ರಮಡು ಈತನೇಟ ಬಾರಿ ಪುರ್ಲುದ ಖುಷಿ ಮೇಲೆಡಿಸಿದಕ್ಲ ಭಕ್ತಿ ಭಾವ ಸಂಗೀತ ರಸಮಂಜರಿ ನಡೆದದ್ದು. ಈ ಸಂಗೀತ ರಸಮಂಜರಿದ ನಡುಟು ಬಾರಿ ಪುರ್ಲುದ ಒಂಜಿ ರಡ್ಡು ನೃತ್ಯ ಕಾರ್ಯಕ್ರಮ ನಮಕ್ ಬಾರಿ ಪುರ್ಲುಗು ಒವೆ ವೇಷಭೂಷಣ ಹೆಜ್ಜೆಂದೆ ತನ್ನ ನೈಜ ರೂಪಡು ಬಾರಿ ಪುರ್ಲುದ ಒಂಜಿ ನೃತ್ಯ ರೂಪನು ಮಲ್ತು ತೊಯ್ಪನಂಚಿನ ಅದಿತಿ ಭಟ್ಟದ ಮಲ್ತದ ಚಾವಡಿಗೆ ಬರಡು ಬಂಡದ ಪ್ರೀತಿಪೂರ್ವಕ ಭಿನ್ನ ಅಂತಂದ್ರೆ ಗೌರವದ ಶಾಲು ಸ್ಮರಣಿಕೆ ದಮಾನಾದಿಗಿನ ಗಿರೀಶಣ್ಣನ ಕೈಡ್ದು ಆ ಒಂಜಿ ಬಾಲೆಗೆ ಕೊರಡು ಬಂಡದ ಭಿನ್ನ ಅಂತಂದ್ರೆ ವರ ಇತ್ತಿನಕ್ಲು ಜೋರಾಯಿನ ಕೈ ತಾಟಿದ ಹೊರಟು ಆ ಬಾಲೆಗೆ ಪ್ರೋತ್ಸಾಹದ ಕೈ ಚಪ್ಪಾಳದ ಪ್ರೋತ್ಸಾಹ ಕೊರಡು ಬಂಡದ ಪ್ರೀತಿ ಪ್ರೋಕಾದ ಭಿನ್ನ ಮಂತದ್ದು ಸೊಲ್ಮೇಲು ಅದಿತಿ ಭಟ್ ಮೇರೆಗೆ ಸೊಲ್ಮೇಲೆ ಸಂದೈತ ಮಂತದಲ್ಲ. ಅದೇ ರೀತಿ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಸಂಪೂರ್ಣ ನಿರೂಪಣೆ ಮಲ್ತನಂಚಿನ ಶಿವಪ್ರಸಾದ್ ಭಟ್ ಮಲ್ತದ ಬತ್ತದ ಶಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡು ಪಂಡದ ಪ್ರೀತಿ ಪೂರ್ವಕದ ಭಿನ್ನ ಅಂತಂದಲ್ಲ. ಶಿವಪ್ರಸಾದ್ ಭಟ್ ಬಾರಿ ಪೊರ್ಲುದ ತುಳು ಭಾಷೆಡು ಬಾರಿ ಪೊರ್ಲುಡು ನಿರಲ್ಗಲವಾದ ಒಂಜಿ ನಿರೂಪಣೆ ಮಂತನಂಚಿನ ಬಾಲ ಶಿವಪ್ರಸಾದ್ ಭಟ್ ಬೇರೆಗೆ ರುತ್ಪುರ ಶಾಲದ ಮಾನಾದಿಗೆ. ಅದೇ ರೀತಿ ಇವಂಜಿ ವೇದಿಕೆಡು ಬಾರಿ ಪುರ್ಲುದ ಸೊರಟು ಅವೇತೋ ಪದ್ಯನು ಬಣ್ಣಂಚಿನ ಶ್ರೀಮತಿ ಶರಣ್ಯ ಕಾರಂತ್ ನಮ್ಮೊಟ್ಟಿಗೆಲ್ಲರು ಸೌಮ್ಯಕ್ಕ ಅರೆಗೆ ಗೌರವದ ಶಾಲುದ ಮಾನಾದಿಗೆನೆ ಮಲ್ತದೆ ಅರೆನೆ ಪ್ರೀತಿಪೂರ್ವಕ ಈ ವೇದಿಕೆಡೆ ಗೌರವ ಸೊಡು ಬಣ್ಣದಕ್ಕೆ ಏನೊಂದಲ್ಲ. ಅದೇ ರೀತಿ ಈ ಚಾವಡಿಡು ಈ ಒಂಜಿ ಖುಷಿ ಮೆಲೋಡಿಸಿದ ಗಾಯಕಿಯನ್ನು ಮನಳಿ ಈ ತಂಡನು ಮುನ್ನಡೆಸನಂಚಿನ ಗಣೇಶ್ ಪೂಜಾರಿ ಮಲ್ತದ ವೇದಿಕೆದ ದುಂಬರಿಗೆ ಬರಡು ಬರಿ ಪುರ್ಲುದ ಪದ್ಯದ ಮುಖಾಂತರ ಅವೇತೋ ಪ್ರೇಕ್ಷಕರ ಒಂಜಿ ಅಭಿಲಾಷದ ಪದ್ಯನ ಪಂಡದ ಬಾರಿ ಖುಷಿ ಪಡೆದಂಚಿನ ಗಣೇಶ್ ಪೂಜಾರಿ ಬೇರೆ ಈ ಕಾರ್ಯಕ್ರಮದ ಗೌರವದ ಸ್ವೀಕಾರ ಏನಿತ ಈ ಒಂಜಿ ಚಾವಡಿ ಮಲ್ತದಲ್ಲಿ ಸೊಲ್ಮೇಲು ಮಾತಿರಗ್ಲ ಹೊರ ಕೈತರ ಬಲೆ ಮಾತಲ್ಲ ನಿಕುಲ ಬಲೆ ಒಟ್ಟಿಗೆ. ಸುಲ್ಮೇಲು ಗಣೇಶನ ಕಡೇತ ಒಂಜಿ ಪದ್ಯ ಈ ಒಂಜಿ ಕಾರ್ಯಕ್ರಮ ಕಡೇತ ಪದ್ಯ ಒಂಜುಂಡು ಐದು ಬೊಕ್ಕ ಖುಷಿ ನಡೆಸಿದಂಡದ ಇರು ಎರಡನೇ ದಿನದ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ಮುಗಿಯ ಪರಲ್ಲ ಕಡೇತ ಪದ್ಯ ಇತ್ತೆ ಖುಷಿ ಮೇಲೆಡಿಸಿದಂಡಾಗ. ನಮ್ಮ ಜೀವನದ ಪ್ರತಿ ಹೆಜ್ಜೆಡ್ಲ ಒಂಜಿ ಯೋಗ ಬೋರ್ಡು ಬೊಕ ಭಾಗ್ಯ ಬೋರ್ಡು ಪನ್ಪುನಂಚಿನ ಪಾತೆರ ಉಂಡು ಅಂಚಿತ್ತಿನ ಯೋಗ ಬೊಕ ಭಾಗ್ಯ ಕೊರ್ನಂಚಿನ ಈ ಕ್ಷೇತ್ರಡ್ ಕಾರ್ಯಕ್ರಮದ ನಿರೂಪಣೆದ ಒಂಜಿ ಭಾಗ್ಯ ಕೊರ್ನಂಚಿನ ನಮ್ಮ ಮುಲ್ಪದ ಅಧ್ಯಕ್ಷರಿದ್ದಕ್ಲಿಗೆ ಅಂಚಿನ ಆಡಳಿತ ಮಂಡಳಿದಕ್ಲಿಗೆ ಮಾತ ಸರ್ವ ಸದಸ್ಯರಿಗೂ ಸೊಲ್ಮೆನು ಸಂದ ಒಂದುಲ್ಲೆ ಐತ ಒಟ್ಟುಗು ಎಂಕ್ಲೆಗ್ ಅವಕಾಶ ಕೊರ್ನಂಚಿನ ನಮ್ಮ ತಂಡದ ನಾಯಕರು ಗಾಯಕರಾಯಿನಂಚಿನ ಗಣೇಶ್ ಪೂಜಾರಿ ಅರೆಗ್ಲ ಸೊಲ್ಮೆನು ಸಂದ ಒಂದು ನಮ್ಮ ಖುಷಿ ಮೆಲೋಡೀಸ್ ವತಿಡಿದ ನಪಂಚಿನ ಒಂಜಿ ಅಕೇರಿದ ಪದ ಕೊರೊಂದುಲ್ಲ ಐಡು ತುಂಬು ಮರೆವಿನೆಂದರೂ ಮರೆಯಲಾಗದು ಈ ದಿನಗಳ ಹಳತಾದರೂ ಮುರಿಯಲಾಗದು ಸಂಬಂಧಗಳ ಬಹುದೂರವೇ ಇರಲಿ ಮೌನವೇ ಮನ ತುಂಬಿ ಬರಲಿ ನಿಮ್ಮೆಲ್ಲರ ಪ್ರೀತಿಯ ಆಶೀರ್ವಾದ ನಮ್ಮ ಖುಷಿ ಮೆಲೋಡೀಸ್ ತಂಡಕ್ಕೆ ಇರಲಿ ಎನ್ನುವಂಥ ಆಶಯದೊಂದಿಗೆ ಕೊನೆಯ ಒಂದು ಗೀತೆ, ಇದು ಚಿತ್ರಗೀತೆಗಳಿಂದ ಆಯ್ದಂಥ ಗೀತೆ ಆದರೂ ಕೂಡ ಇದರಲ್ಲಿ ಭಕ್ತಿಗೀತೆಗಳ ಸಾಲುಗಳಿದೆ. ಅಂತಹ ಒಂದು ವಿಶೇಷವಾದಂಥ ಗೀತೆಯನ್ನು ಈ ಒಂದು ವೇದಿಕೆಯಲ್ಲಿ ಕೊಡ್ತಾ ಇದ್ವಿ. ಶಿವ ಶಂಕರನ್ನು ಸ್ತುತಿಸುವಂಥ ಭಕ್ತಿಗೀತೆ. ತ್ರಿದಲಂ ತ್ರಿಗುಣಾಕಾರಂ ತ್ರಿನೇತ್ರಂ ಚ ತ್ರಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕಬಿಲ್ವಂ ಶಿವಾರ್ಪಣಂ. ಮೂರು ದಲಗಳನ್ನು ಹೊಂದಿರತಕ್ಕಂಥ, ಮೂರು ಆಯುಧಗಳನ್ನು ಧರಿಸಿರತಕ್ಕಂಥ, ಮೂರು ಕಣ್ಣುಗಳನ್ನು ಹೊಂದಿರತಕ್ಕಂಥ ಸಾಕ್ಷಾತ್ ಈಶ್ವರನನ್ನ ಬಿಲ್ವಪತ್ರೆಯಿಂದ ಪೂಜಿಸಿದರೆ ಸಕಲ ಕಷ್ಟಗಳು ಪರಿಹಾರವಾಗಿ ಇಷ್ಟಾರ್ಥಗಳು ಸಿದ್ಧಿಯಾಗ್ತದೆ ಎನ್ನುವಂಥ ಮಾತಿದೆ. ಅಂತಹ ಒಂದು ವಿಶೇಷವಾದಂಥ ಗೀತೆಯನ್ನು ಹಾಡುವಂತಹ ಪ್ರಯತ್ನದಲ್ಲಿ ನಮ್ಮ ತಂಡದ ಗಾಯಕರು ಹಾಗೂ ಗಾಯಕರು ಗಣೇಶ್ ಪೂಜಾರಿ ಹಾಗೂ ಶರಣ್ಯ ಕಾರಂತ್ ಇವರ ಧ್ವನಿಯಲ್ಲಿ ಕೇಳೋಣ ಗೀತೆ ಶ್ರೀ ಮಂಜುನಾಥ. ಪರಮಾನಂದ ಪರಮಾನಂದ ಆನಂದ ಪರಮಾನಂದ ಪರಮಾನಂದ ತಾಯಿ ತಂದ ಜನ್ಮದಿಂದ ಜನ್ಮಾನಂದ ಗುರು ತಂದ ಪುಣ್ಯದಿಂದ ಜಗದಾನಂದ ನಿಸರಿ ಸರಿಗ ಮಮರಿ ಸರಿ ಸರಿ ಸದನಿ ಮಮ ಗಮರಿ ಆನಂದ ಪರಮಾನಂದ ಪರಮಾನಂದ. ಬಾಳಿನ ಜೊತೆ ಬಂದ ಸಕಲಕ್ಕೂ ಸಮನಾದ ಮಡದಿಯ ನೆರಳಿಂದ ಧರ್ಮಾನಂದ ಹೃದಯದ ನೋವನ್ನು ಪ್ರೀತಿಯ ಸುದೆ ಮಾಡಿ ನಾಲ್ವರನ್ನಾಗಿಸುವುದೇ ಭವ್ಯಾನಂದ. ಬೆಲ್ಲದ ಕಣದೊಳಗೆ ಬೇವಿನ ಎಲೆಯಿರುವ ದಾನ ಧರ್ಮಗಳ ಬಲದಲ್ಲೇ ಆ ಮಗನು ನೂರು ಕಾಲ ಬಾಳಿದಾಗ ಪುಣ್ಯಾನಂದ. ನಾವು ತಂದ ಪುಣ್ಯದಲ್ಲೇ ನಮಗಾನಂದ. ನಿಸರಿ ಸರಿಗ ಮಮರಿ ಸರಿ ಸರಿ ಸದನಿ ಮಮಗಾರಿ ಆನಂದ ಪರಮಾನಂದ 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 ಪರಮಾನಂದ. Thank you. ಹರಮುನಿದರೆ ಹರಿಕಾವ, ಹರಿಮುನಿದರೆ ವಿಧಿಕಾವ, ವಿಧಿಯು ಮುನಿದರೆ ಗುರುಕಾವ ಅನ್ನುವಂಥ ಮಾತಿದೆ. ಗುರು ಬ್ರಹ್ಮ ಗುರುರ್ ವಿಷ್ಣು ಗುರುರ್ದೇವು ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಎನ್ನುವಂಥ ಗುರುಗಳ ನಾಣ್ಣುಡಿಯಂತೆ ಎಲ್ಲರ ಆಶೀರ್ವಾದ ಎಲ್ಲರ ಮೇಲೆ ಇರಲಿ ಎನ್ನುವಂಥ ಆಶಯದೊಂದಿಗೆ ಶ್ರೀ ಗುರುಗಳ ಆಶೀರ್ವಾದ, ಕಲಾಮಾತೆ ಸರಸ್ವತಿ ಆಶೀರ್ವಾದ ನಮ್ಮ ನಿಮ್ಮಗಳ ಮೇಲೆ ಸದಾ ಇರಲಿ ಎನ್ನುವಂಥ ಆಶಯದೊಂದಿಗೆ ನಮ್ಮೆಲ್ಲರ ಜೀವನ ಖುಷಿ, ಆನಂದ, ಸಂತಸ, ಸಂತೋಷದಿಂದ ಸಾಗಲಿ, ನಗುವಿನಿಂದ ಕೂಡಿರಲಿ ಎನ್ನುವಂಥ ಆಶಯದೊಂದಿಗೆ ನಗುವು ಸಹಜದ ಧರ್ಮ, ನಗಿಸುವುದು ಪರಧರ್ಮ, ನಗುವ ನಗಿಸುತ್ತ ನಲಿಯುವುದು ಅತಿಶಯದ ಧರ್ಮ ಎನ್ನುವ ಮಾತುಗಳನ್ನು ಹೇಳುವುದರ ಮುಖೇನ ನಮ್ಮ ಇಂದಿನ ಈ ದಿನದ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಕ್ತಾಯ ಮಾಡ್ತಾ ಇದೆ. ಮತ್ತೊಮ್ಮೆ ಸಹಕರಿಸುವಂತ ಎಲ್ಲರಿಗೂ ಕೂಡ ಅನಂತ ಅನಂತ ಧನ್ಯವಾದಗಳನ್ನು, ಅಭಿನಂದನೆಗಳನ್ನು, ಅಭಿವಂದನೆಗಳನ್ನು ಸಲ್ಲಿಸಿಕೊಳ್ಳುತ್ತಾ, ಜನ ಕಡಿಮೆ ಇದ್ರೂ ಕೂಡ ಶಕ್ತಿ ಜಾಸ್ತಿ ಎನ್ನುವಂಥ ಮಾತಿದೆ. ಹಾಗೆ ಒಮ್ಮೆ ಜೋರಾದ ಜಯಕಾರವನ್ನು ಹೇಳ್ತೇವೆ. ನಾವೆಲ್ಲರೂ ಕೂಡ ಸೇರಿ ನಮ್ಮ ಎರಡು ಕೈಯನ್ನು ಮೇಲೆತ್ತೋಣ. ಮೇಲೆ ಬರಬೇಕು ನಮ್ಮೆಲ್ಲರ ಎರಡು ಕೈ, ಜೋರಾಗಿ ಕೇಳಿ ಬರಬೇಕು ಜೈಕಾರ. ಜೈ ಬೋಲೋ ಭಾರತ್ ಮಾತಾ ಕೇ. ಧನ್ಯವಾದಗಳು, ನಮಸ್ಕಾರ. ಸರ್ವೇ ಜನ ಸುಖಿನೋ ಭವಂತು. ಸೊಲ್ಮೆಲು ಖುಷಿ ಮೆಲೋಡಿಸ್ ತಂಡದ ಮಾತಾ ಸಂಗೀತರ ಸಮಾಜ ಭಾಗವಹಿಸಿದ ಮಾತಾ ಕಲಾಭಿಮಾನಿ ಬಂಧುಗಳಿಗೆ ಸೊಲ್ಮೆಲಿನ ಸಂದೇಶ ಬಂದದ್ದು ಬಂದಲೆ ಎಲ್ಲ ತಾರೀಕು ಶುಕ್ರವಾರ 1 ತಾರೀಕಿಗೆ ಬೆಳಿಗ್ಗೆ ಗಂಟೆ 4:30ಕ್ಕೆ ಮಹಾ ಗಣಪತಿ ಯಾಗ, ಪ್ರತಿಷ್ಠಾ ಕಲಶ ಸ್ಥಾಪನೆ, ಅದೇ ರೀತಿ ಪ್ರತಿಷ್ಠಾ ಹೋಮ. ಬೆಳಿಗ್ಗೆ ಗಂಟೆ 7:12ಕ್ಕೆ ಒದಗುವ ವೃಷಭ ಲಗ್ನ ಮುಹೂರ್ತದಲ್ಲಿ ತರವಾಡು ಚಾವಡಿಯ ಗೃಹ ಪ್ರವೇಶ. ಅದೇ ರೀತಿ ಬೆಳಿಗ್ಗೆ ಗಂಟೆ 10:49ಕ್ಕೆ ಒದಗುವ ಮಿಥುನ ಲಗ್ನ ಮುಹೂರ್ತದಲ್ಲಿ ಶ್ರೀ ಚಾಮುಂಡೇಶ್ವರಿ ಕತ್ತಲೆಕಾಣ ಗುಳಿಗ ಕೊರಗತನಿಯ ಗುಡಿಗಳ ಶಿಖರ ಪ್ರತಿಷ್ಠಾಪನೆ, ಕಲಶಾಭಿಷೇಕ, ಪ್ರಸನ್ನ ಪೂಜೆ ನಡೆಯಲಿದೆ. 11ಕ್ಕೆ ಪ್ರತಿಷ್ಠಾ ಪ್ರಧಾನ ಕಲಶ ಪೂಜೆ, ಪ್ರಧಾನ ಹೋಮ, ಪ್ರಧಾನ ಕಲಶಾಭಿಷೇಕ, ಸರ್ವಾಲಂಕಾರ ಪೂಜೆ, ಮಹಾಪೂಜೆ ಮತ್ತು ಮಹಾ ಅನ್ನ ಸಂತರ್ಪಣೆ ನಡೆಯಲಿಕ್ಕಿದೆ. ಈ ಎಲ್ಲ ಕಾರ್ಯಕ್ರಮಕ್ಕೂ ಭಗವದ್ಭಕ್ತ ಬಾಂಧವರು ಪ್ರತಿಷ್ಠಾ ಪ್ರಧಾನ ಕಲಶ ಪೂಜೆ, ಪ್ರಧಾನ ಹೋಮ, ಪ್ರಧಾನ ಕಲಶಾಭಿಷೇಕ, ಸರ್ವಾಲಂಕಾರ ಪೂಜೆ, ಮಹಾಪೂಜೆ ಮತ್ತು ಮಹಾ ಅನ್ನ ಸಂತರ್ಪಣೆ ನಾಳಿನ ದಿನದ ಕಾರ್ಯಕ್ರಮದಲ್ಲಿದೆ. ಅದೇ ರೀತಿ ಸಂಜೆ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ, ಅದ ನಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಾಳಿನ 3ನೇ ದಿನದ ಕಾರ್ಯಕ್ರಮದಲ್ಲಿ ತಾವೆಲ್ಲರೂ ಇದ್ದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿ ಚಾಮುಂಡೇಶ್ವರಿ ದೇವಸ್ಥಾನ, ಚಾಮುಂಡೇಶ್ವರಿ ಅಮ್ಮನವರ ಮತ್ತು ಪರಿವಾರ ಸಾನ್ನಿಧ್ಯಗಳ ಪುನರ್ ಪ್ರತಿಷ್ಠಾನ ಕಲಶೋತ್ಸವಕ್ಕೆ ತಮ್ಗೆಲ್ಲರಿಗೂ ಆತ್ಮೀಯ ಸ್ವಾಗತವನ್ನು ನೀಡುತ್ತಾ 2 ದಿನದ ಎಲ್ಲಾ ಕಾರ್ಯಕ್ರಮಗಳಿಗೂ ಇವತ್ತು ಮುಗಿಸ್ತಾ ಇದ್ದೇವೆ. ಧನ್ಯವಾದಗಳು. ಶುಭ ರಾತ್ರಿ.